ಒಲ್ಪ ತೂಂಡಲ ಶಂಕರೆ ಒಲ್ಪ ಪೋಂಡಲ ಶಂಕರೆ ಅರೆ ए शंकरे कौन रे तू यस जबरदस्त शंकरे फाइनली वेट इज ओवर बनपा जबरदस्त शंकरे ಎಲ್ಲೇ ಥಿಯೇಟರ್ ಗೆ ಬರೋದುಂಡು ನಮ್ಮ ಮಾತ್ರ ಈ ಸಮಯ ಕಾತುಂತ ಜಬರ್ದಸ್ತ್ ಶಂಕರೆ ಏಪರ್ ರಿಲೀಸ್ ಆಪುಂಡು ಬಂದು ಫೈನಲಿ ನಿಧಾನ ಆದಾಂಡಲ ಸಿನಿಮಾ ತಂಡದಕ್ಲು ರಿಲೀಸ್ ಡೇಟ್ ಪಂಡರ್ ನವೆಂಬರ್ 8 ರಿಲೀಸ್ ಆಪುಂಡು ಬಂದು ಎಲ್ಲ ರಿಲೀಸ್ ಆಪುಂಡು ಎಲ್ಲೇ ಥಿಯೇಟರ್ ಗೆ ಮಾತಾ ತುಳುನಾಡ ಜನಕ್ಲೆ ತುಗಿಯರತಿಕೊಂದುಂಡು ಸೊ ಇತ್ತೆ ನಮ್ಮನ ಕಾರ್ಯಕ್ರಮದ ಪಾತ್ರ ನಮ್ಮೊಟ್ಟಿಗೂ ಜಬರ್ದಸ್ತ್ ಸಿನಿಮಾ ತಂಡದಕ್ಕಲು ಉಳ್ಳೇರು ಅಕ್ಕಳ ಪಾತ್ರ ಗಂಡ ದುಂಬು ನಿಕ್ಲೆ ಮಾತಿರಗ್ಲ ಜಬರ್ದಸ್ತ್ ಶಂಕರ ಕಾರ್ಯಕ್ರಮ ಜಬರ್ದಸ್ತ್ ಎಂಟ್ರಿ ವಿಶೇಷ ಕಾರ್ಯಕ್ರಮ ಮೋಕೆಡ್ ಜಬರ್ದಸ್ತ್ ಆದ ಸೊನ್ನೆಲ್ ಸಂದಾಂದಲ್ಲ ಯಾನು ಪವಿತ್ರ ಪೂಜಾರಿ अरे ಏಪ ಬರ್ಪುಣು ಪಂಡದ ಅಂತೂ ಇಂತೂ ಬತ್ತಿರತ್ತ ನವೆಂಬರ್ 8 ಎಸ್ ಅಫ್ಕೋರ್ಸ್ ಜಬರ್ದಸ್ತ್ ಶಂಕರ ನಮ್ಮನ ಅರ್ಜುನ್ ಕಾಪಿಕಾಡ್ ನಟನೆದ ದೇವದಾಸ್ ಕಾಪಿಕಾಡ್ ಸರ್ ತೆಲುಕಿದ ಬಳ್ಳ ದೇವದಾಸ್ ಕಾಪಿಕಾಡ್ ನಿರ್ದೇಶನದ ಆರ್ಲ ನಟನೆ ಬಲ್ದರ ಸಿನಿಮಾಡ್ ಆಕ್ಷನ್ ಮಾಸ್ ಸಿನಿಮಾ ಪಂಡಲ ತಪ್ಪ ಒಂದು ತುಳುನಾಡದ ಜನಕ್ಕಲು ಕಾತೊಂದಿಪ್ಪುನ ಚಿತ್ನ ಬಾರಿ ಮೋಸ್ಟ್ ಎಕ್ಸ್ಪೆಕ್ಟೆಡ್ ಸಿನಿಮಾ ಜಬರ್ದಸ್ತ್ ಶಂಕರ ಈ ಸಿನಿಮಾದ ಬಗ್ಗೆ ಪಾತ್ರೆ ಮಸ್ತ್ ಪೆರ್ಮೆ ಹಾಕೊಂಡು ದಯಪಂಡ ಆ ನಮ್ನೆ ಆಕ್ಷನ್ ಟೀಸರ್ ಟ್ರೇಲರ್ ಅಲ್ಲಿ ಕೊಡ್ತೇರು ತುಯರ್ನೆ ಮಸ್ತ್ ಪೆರ್ಮೆನೆ ಪೆರ್ರೆ ಎಸ್ ಇತ್ತೆ ನಮ್ಮೊಟ್ಟಿಗೂ ಈ ಸಿನಿಮಾದ ಬಗ್ಗೆ ಪಾತ್ರೆ ಪನೋಡನೆ ಜಿಂಬರ ಬಗ್ಗೆ ಇಂಟ್ರೊಡಕ್ಷನ್ ಕೋರಂಡ ಯಾವು ಸೇಲ ಉಂತಾವು ದುಂಬರನ್ ಪಾತಿರ್ಪ ಒಂದು ಪನ್ವರ್ ದಯಪಂಡ ತುಳುನಾಡದ ರಂಗಭೂಮಿದ ದಿಪ್ಪು ಅತ್ತನ ಸಿನಿಮಾದ ಮೂಲಕ ದಿಪ್ಪು ಅವೇತೋ ಜನಕ್ಕೆ ನುಪ್ಪು ಕೊಡ್ದು ಅಕ್ಲೆಗೊಂಜಿ ಸಾಧಿತೋಷ್ಪದ್ನಾರು ನಮ್ಮ ತಿಳ್ಕಿದ ಬಳ್ಳಿ ದೇವದಾಸ್ ಕಾಪಿಕಡ್ ಸರ್ ಆರಿಂತ ನಮ್ಮ ಕಾರ್ಯಕ್ರಮ ಸುರ್ಕಾದರಿಗೂ ಮೋಕಿದ ಸ್ವಾಗತ ಸರ್ ಅಂಚನೆ ಕನ್ನಡ ಸಿನಿಮಾ ತುಳು ಸಿನಿಮಾ ನಿರ್ದೇಶಕೆ ನಟೆ ಹಾಸ್ಯ ನಟೆ ರಂಗಭೂಮಿದ ಕಲಾವಿದೆ ಸಾಯಿ ಕೃಷ್ಣ ಸರ್ ಗುಂಗುರ್ ಕುಜಾರ್ ಜನತಲ ಸೇಮ್ ಉಂಡು ಸರ್ ಇರಕ್ಲ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಅಂಚನೆ ಈ ಒಂಜಿ ಜಬರ್ದಸ್ತ್ ಶಂಕರ ಸಿನಿಮಾ ಆಯರ ಕಾರಣ ಬೆರ್ಲ ಪನಲ್ಲಿ ಒನ್ ಆಫ್ ದಿ ಪ್ರೊಡ್ಯೂಸರ್ ಲೋಕೇಶ್ ಕೋಟ್ಯಾನ್ ಬೆರ್ ನಮ್ಮೊಟ್ಟಿಗೆ ಇರಕ್ಲ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಸರ್ ಮೂಜಲ್ ಐತೆ ನಮ್ಮೊಟ್ಟಿಗೆ ತಂಡಡುಳ್ಳರು ಪಂಡ ಎಂಕುಲು ಸಿನಿಮಾಗೋಸ್ಕರ ಕಾತುಂತ ಮಸ್ತ್ ಸಮಯ ದಿಂಚ ಬಂದು ಫೈನಲಿ ನವೆಂಬರ್ 8 ಎಲ್ಲ ರಿಲೀಸ್ ಆಗುಂಡು ಏತ್ ಎಕ್ಸ್ಪೆಕ್ಟ್ ದಿ ಒಂದರ ಸಿನಿಮಾದ ಮಿತ್ತು ಎಂಕ್ಲು ಈ ಸಿನಿಮಾ ಸ್ಟಾರ್ಟ್ ಮಲ್ಪನಾಗನೆ ಎಂಕ್ಲೆಗ್ ಬಾರಿ ಎಕ್ಸ್ಪೆಕ್ಟೇಷನ್ ಇತ್ತು ಈ ಸಿನಿಮಾ ಒಂಜಿ ಮಾತ ಸಿನಿಮಾದ ಲೆಕ್ಕತ್ತು ಒಂಜಿ ತುಳು ಚಿತ್ರರಂಗೋಗು ಒಂಜಿ ವಿಭಿನ್ನವಾದ ಸಿನಿಮಾ ಕೊರಡು ಒಂಜಿ ಪ್ಯಾಟರ್ನೇ ಚೇಂಜ್ ಮಲ್ಪಡು ಒಂಜಿ ಬಾಕಿದ ನಮ್ಮ ಹಾಲಿವುಡ್ ಬಾಲಿವುಡ್ ಕೋಸ್ಟಲ್ ವುಡ್ ಈ ಸಿನಿಮಾದ ಲೆಕ್ಕನೆ ತುಳುಟ್ಟುಲ ಈ ನಮ್ಮನೆದ ಒಂಜಿ ಸಿನಿಮಾ ಬರ್ಪಣ ಪನ್ಪಿನ ಒಂಜಿ ಕ್ವಶನ್ ಮಾರ್ಕ್ನು ನಮ್ಮ ಅಭಿಮಾನಿಲೆಗ್ ತೋಜೋಡು ಪನ್ಪಿನ ಉದ್ದೇಶಡು ಬಾರಿ ರಿಸ್ಕ್ಡ್ ಈ ಸಿನಿಮಾ ಬಂದ ದಾಯ ರಿಸ್ಕ್ ದೇತ ಒಂದು ಬಂಡ ನಮ್ಮಡ ತುಳುವೇ ನಮ್ಮ ಬಂಡ ಒಂದು ಕಾಮಿಡಿಯೇ ನಮ್ಮ ಬಂಡವಾಳ ಆದಿತ್ತು ಕಾಮಿಡಿದ ಒಟ್ಟಿಗೂ ನಮ್ಮ ಕೊಡೊಂಜಿ ಸಾದಿಲ ಉಂಡು ನಮ್ಮ ತುಳು ಚಿತ್ರರಂಗ ತುಳು ಕಲಾಭಿಮಾನಿಲೆಗೆ ತೋಜೋಡು ಬಂದ್ಬಿಟ್ಟು ಒಂಜಿ ಉದ್ದೇಶ ಅಂದು ನಿಕ್ ಖಂಡಿತ ಎನ್ನ ಅಭಿಮಾನಿಲು ತುಳು ಅಭಿಮಾನಿಲು ಖಂಡಿತ ಪ್ರೋತ್ಸಾಹ ಕೊಡ್ಪೇರು ದಯವನ್ನಗೆ ಈ ಸಿನಿಮಾದ ಎಂಕಲು ಪ್ರೀಮಿಯರ್ ಶೋ ಮಲ್ತ ಪವಿತ್ರ ಮುರಣಿ ಒಂಜಿ ಸಾರಲ ಒರ್ಮನೊಂದು ಜನ ಈ ಸಿನಿಮಾನು ತುಯೇರು ಬಟ್ ಆ ಸಿನಿಮಾ ಆಯ್ನಟ ಎಂಕಲ್ ಸೈಟ್ ತೂಂದಿತ್ತ ಬೊಕ್ಕ ರಿಯಾಕ್ಷನ್ ತೂಂತ ಪ್ರತಿ ಒಂಜಿ ಅಭಿಮಾನಿನ ರಿಯಾಕ್ಷನ್ಲ ಅವು ಎಕ್ಸೈಟ್ ಆದಿತ್ತು ಸಿನಿಮಾ ಬತ್ತದ ಪಿದಾಯಿ ಬತ್ತಿ ಬೊಕ್ಕ ಅಕ್ಲು ಪನ್ಪಿನ ರೀತಿ ಅಕ್ಲು ಪನ್ಪಿನ ಅಂದು ಸ್ಟೈಲ್ ತೂದು ಎಂಕ್ಲಿಗೆ ಸಿನಿಮಾ ಮಲ್ತಿನ ಸಾರ್ಥಕ ಆತರು ಇನ್ನು ಎಂಕ್ಲು ಬಾರಿ ಬಾರಿ ಫ್ರೀ ಇಲ್ಲ ಎಂಕ್ಲು ವಿಜಯನ ಸಿನಿಮಾದ ಪಾಸ್ ಮಲ್ತಿರ ನನ್ನದು ಬಟ್ ಎಂಕ್ಲು ಯಾಪಲ್ಲ ಸಿನಿಮಾದ ದುಮ್ನಾನಿ ಎಂಕ್ಲು ಬಾರಿ ಚಪ್ಪೆಪ್ಪ ಎಂಕ್ಲು ಅಂಚ ಮಲ್ದ ಮೋನೆ ಬರುವಂತ ಎಲ್ಲಿ ಅದು ಬಾಡ್ದು ಮಾತಾಡ್ಕೊಂಡು ಇನ್ನು ಐಸರು ಉಂಡು ಮಾತೇರ್ನ ಮನೆಯಲ್ಲ ದಯವನ್ನ ಎಂಕ್ಲು ಪ್ರೊಡ್ಯೂಸರ್ನ ಮನೆ ಅಂತ ತೆಲಿಕೆ ಅವ ತೆಲಿಕೆ ಮುರಣಿಯೇ ಸ್ಟಾರ್ಟ್ ಆತ ಅಂದು ಪ್ರೀಮಿಯರ್ ಶೋ ತೂದು ಎತ್ತೋ ಜನ ಅಕ್ಲ ಅರೆಗೆ ಫೋನ್ ಮಲ್ದೇರು ಎಂಕ್ ಫೋನ್ ಮಲ್ದೇರು ಮುರಾಣಿ ರಡ್ಡು ದಿನೊಟ್ಟು ವಾಟ್ಸಪ್ ಆವಡು ಐಟ್ ಆವಡು ನೆಟ್ ಆವಡು ಫೇಸ್ಬುಕ್ ಆವಡು ದಗಡ್ ಶಂಕರ ತುಯಿನತ ಬಗ್ಗೆನೇ ಪನ್ಪೇರು ಎಂಕ್ಲಿಗೆ ಮಲ್ತಿನಕ್ಕೆ ಸಾರ್ಥಕ ಈ ಒಂದು ಟ್ರೇಲರ್ ತುನಗ ನಮಕ್ ಮಾತಾಡ್ಲ ಒಂಜಿ ರೀತಿ ಎಮೋಷನ್ ಉಂಡು ಮಾಸ್ ಆಕ್ಷನ್ ಉಂಡು ಅದರೊಟ್ಟಿಗೆ ಕಾಮಿಡಿ ಉಂಡು ಮಾತ್ರ ಒಂಜಿ ಮಿಕ್ಸ್ ಅಪ್ ಆದಿಪ್ಪು ನಂಚಿನ ಸಿನಿಮಾ ಸರ್ ದಾದ ಪನ್ಪರ್ ಎಂಚಿತ್ತಿನ ಒಂಜಿ ಪ್ಯಾಕೇಜ್ ಎಲ್ಲದ ದಿನಟ್ಟು ಜನಕ್ಲೆ ಕೊಡು ಅಕ್ಲು ಏನು ಜೇರು ಈ ನಮ್ಮ ಅದನ್ನ ಕಾಪಿ ಕಾರ್ಡ್ನ ಸಿನಿಮಾ ಬಂಡಿ ಕೊಡ್ಲಿ ನೆಟ್ಟು ಫುಲ್ ಕಾಮಿಡಿ ಒಂದು ಎನ್ನದು ಬತ್ತಿನಕ್ಲಿ ಕಾಮಿಡಿ ಉಂಡು ಫುಲ್ ಕಾಮಿಡಿ ಉಂಡು ಭರ್ಜರಿ ತೆಲಿಪೋಲಿ ಬಟ್ ಸ್ಟೋರಿ ಜಿಮನ್ಪನಕ್ಲಿ ಒಂಜಿ ಉತ್ತರ ಉಂಡು ಫಸ್ಟ್ ಕ್ಲಾಸ್ ಎಮೋಷನಲ್ ಬಾರಿ ಟಚ್ ಆಪಿನ ಸ್ಟೋರಿ ಉಂಡು
ಯಾನ್ ಮುರಣಿ ಎತ್ತು ಪುಂಜೋಲಿತ್ತೇರು ಎತ್ತು ಅಮ್ಮನಕ್ಲಿತ್ತೇರು ಯಾನ್ ಪ್ರತಿವರ್ನ ರಿಯಾಕ್ಷನ್ ತೋತೆ ರಪ್ಪ ಸೆರಂಗ್ ಕಣ್ಣಿಗೆ ಪೋತನು ಮಾತಿರಲ್ಲ ಹೆಚ್ಚಿನಕ್ಲನ ಸೈಲೆಂಟ್ ಆತಾರೆ ಇಡೀ ಪಿನ್ ಡ್ರಾಪ್ ಸೈಲೆಂಟ್ ಆತನು ಒಂಜಿ ಟೈಮ್ ಉಡು ಬೊಕ್ಕ ಫೈಟ್ಸ್ ಅಂತೂ ಇರೆಗ್ ತಮಿಳು ಪವಿತ್ರ ನಮ್ಮ ತೂಪವ್ರ ಮಲಮಲ್ಲ ಬಜೆಟ್ದ ಸಿನಿಮಾ 300 ಕೋಟಿದ 400 ಕೋಟಿದ ನಮ್ಮ ಎಲ್ಲಿ ಮುಕ್ಕಂಡೆ ಕಾಸು ಕೊಡೋದು ಮಲ್ಪನ ಸಿನಿಮಾ ಬಟ್ ಆ ಸಿನಿಮಾಡ್ಲ ಫೈಟ್ಸ್ ಆ ಲೆವೆಲ್ಡ್ ನಮ್ಮ ತುಳುಕ್ಕೊಂದು ಮಲ್ಪದ ರಡ್ ಮೂಜಿ ಕ್ಯಾಮರಾ ಯೂಸ್ ಮಲ್ದ ಬಟ್ ತುಳುಕು ಒಂಜಿ ಕೊಡುಗೆ ಪಾಡು ನಮ್ಮ ತುಳುವೇರ್ಲದಾಲ ಕಮ್ಮಿಜ್ಜರು ಪನ್ಪಿನ ಒಂಜಿ ತೊಚ್ಪಾಡು ಪನ್ಪಿನ ಉದ್ದೇಶ ಸಾಂಗ್ ರಡ್ಡುಲ ಭಾರಿ ಇಷ್ಟ ಅದನ್ನು ಮಾತಿರಲ್ಲ ಶಂಕರ ಶಿವಲ ಒಂಜಿ ಹೊರಪೊಂಡು ಒಂಜಿ ಅನ್ನ ಬರಿಟೆ ಎಂದು ರಡ್ಡು ಸಾಂಗ್ಲ ಭಾರಿ ಅಡ್ಡೆ ಬಲ್ತೊಂದುಂಡು ಬೊಕ್ಕ ಭಾರಿ ಪ್ರಶಂಸೆ ಬೈದನು ಕೂಡ ಒಂಜಿ ಟೈಟಲ್ ಸಾಂಗ್ ಉಂಡು ಅವಲ ಫಾಸ್ಟ್ ಜನಕ್ಲೆಗ್ ಭಾರಿ ಇಷ್ಟ ಆತನು ಸೊ ಟೋಟಲ್ ಪ್ಯಾಕೇಜ್ ಒಂದೊಂಜಿ 2 ಗಂಟೆ 10 ನಿಮಿಷ ಒಪ್ಪನು 1 ನಿಮಿಷ ಒಪ್ಪನು ಈ ಸಿನಿಮಾ ಎಂಚ ಸ್ಟಾರ್ಟ್ ಆಂಡು ಎಂಚ ಮುಗಿಡೊಂದು ಗೊತ್ತು ಮರಣ್ಣ ಏತೋ ಜನ ಬಂಡೇರು ಲೊಕೇಶನ್ ಹಣ್ಣು ಬಂಡೇರು ಒಂಚೂರು 5-10 ನಿಮಿಷ ಜಾಸ್ತಿ ಬೋಡಿತ್ತು ನಟಮೆ ಅಂಚೆ ಆವಡು ಅವು ಸಕ್ಸಸ್ ನಮ್ಮ ನಲ್ಲ ಬೋರ್ಡ್ ಆವಡು ವ್ಯಾಪಾರ ಮುಗಿಜಿಂದ ಇರವಲ್ಲಿ ಅವು ಎಂಕ್ಲನ್ ಸಕ್ಸಸ್ ಸಾಯಿ ಕೃಷ್ಣ ಸರ್ ತೂಂದುಲ ಟ್ರೈಲರ್ ಕಾಮಿಡಿ ಮಸ್ತ್ ಎಡ್ಡೆಡ್ ಕೊಡ್ತಾರೆ ಇರಗೆಂಚ ಒಂದು ಎಲ್ಲ ಜಬರ್ದಸ್ತ್ ಶಂಕರನ ಎಂಟ್ರಿ ಇಂದಾನಗ ಎಂಗ್ಲೆಗೆ ಮಾಸ್ಟರ್ ಪನ್ಲಕ್ಕನೆ ಎಂಗ್ಲೆಗೆ ಮಸ್ತ್ ಫ್ರೀ ಆದಲ್ಲ ಎಂಕ್ಲು ದಯಬನಗ VIP ಶೋ ಎಂಚ ಆಣತುಲೆ ಐದು ಬೊಕ್ಕ ಎಂಗ್ಲೆಗೆ ಕಂಪ್ಲೀಟ್ ಕಾನ್ಫಿಡೆನ್ಸ್ ಬರ್ತದೆ ಆತನು ಎಂಗ್ಲೆಗೆ ಪಕ್ಕ ಒಂಜಿ ಜಡ್ಜ್ಮೆಂಟ್ ಉಪ್ಪು ಆ ಜಡ್ಜ್ಮೆಂಟ್ ಎಂಕ್ಲೆನ ಮುರಣೆ ತಿಕ್ಕದ ಆತನು ಹೆಚ್ಚಿನವರ ಎಂಕ್ಲು ಪೋಡಿ ಅವೇ ಎಲ್ಲದ ದಿನಕ್ಕೆ ಮಾರ್ನಿಂಗ್ ಶೋ ತೂಪು ನಡೆ ಮುಟ್ಟ ರಿಲ್ಯಾಕ್ಸ್ ದಯಬನಗ 100% ಗೆಂದದಿನದು ಪಿಕ್ಚರ್ ಅಂದ ಎಸ್ ಲೋಕೇಶ್ ಕೋಟೆನ್ ಸರ್ ಇರಗೊಂಜಿ ಒಂಜಿ ಎಲ್ಲಿಯ ಪೋಟಿಗೆಪ್ಪು ಪಂಡ ಕಾಸ್ ಪಾಡ್ದ ನಕುಲು ಏಪಲ ಒಂಜಿ ಚಿತ್ರಗ ಮೇನ್ ಆದ ನಿಕುಲು ಏಪು ನಕುಲು 3 ಜನ ಪ್ರೊಡ್ಯೂಸರ್ಸ್ ಉಲ್ಲಾರ ಎಂಚ ಆವೊಂದು ನಿರಗೆಲ್ಲ ರಿಲೀಸ್ ಅಂದಾನಗ ಸಿನಿಮಾ ಇಲ್ಲ ರಿಲೀಸ್ ಪಂಡಗ ಎಂಕಲ ಮುರಣಿದ ಪ್ರೀಮಿಯರ್ ಶೋ ತೂಯಿನೇರ್ದು ಬಕ್ಕ ಜನಕಲ್ನ ಒಂಜಿ ರಿಯಾಕ್ಷನ್ ಮಸ್ತ್ ಎಡ್ಡ ವ್ಯೂಸ್ ಕೊಡ್ತೇರಿ ಇಂಕ್ಲೆಗೆ ಅಂಚೈನೇರ್ದ ಹತ್ರ ಎಂಕಲ ಒಂಚೂರು ಪೋಡಿಗೆ ಒಂಚೂರು ಕಮ್ಮಿ ಮುರಂದ ರಿವ್ಯೂ ತೂದಾಯಕ ಮಸ್ತ್ ರಿಲ್ಯಾಕ್ಸ್ ಆತರು ಮಾತೆಲ್ಲ ಜೈದೆ ಕೋಣೆ ಮುಟ್ಟು ಕರೆಕ್ಟ್ ಎಂಗ್ಲು ನಿದ್ರೆ ವೈದ್ಯ 2 ದಿನ ಒಟ್ಟು ಕಾಂಡಿನ ಎಚ್ಚರಿಕೆ ಆತಿನತ್ತಂದೆ ಮಿಡ್ಲ್ ಇಡು ತೋರ್ತನಲ್ಲಿ ಎಚ್ಚರಿಕೆ ಬಾರಿ ಟೆನ್ಷನ್ ಫ್ರೀ ಅರ್ಜುನ್ ಭಾನು ಅಂತೆ 2 ದಿನ ಒಟ್ಟು ಯಾನ್ ಜತ್ತಿಲಕ ಇಡೀ ಆಜಿ ತಿಂಗಳು ಜೈಜ ಶ್ರಮ ಹಂಗಮೈದ ಲೈಕ್ ಪ್ರತಿಫಲ ತಿಕ್ಕನಾಗ ಖುಷಿ ಆಗ್ತದೆ ಆರಾಮದ ನಿದ್ರೆ ಹಾಕೊಂಡು ಓಲ ಚಿಂತೆ ಜನ ಸರಿ ಈತು ಪುರ ಮುರಂದ ರೀವಿದ ಬಗ್ಗೆ ಪಾತೆರ್ನಕ ಮುರಡಿ ಎಂಚವರ ರೀವಿತ್ತನ್ ಪಂದುವರ ತೂದು ಬತ್ತ ನೆಡ್ಡತ ಎಸ್ ಆಫ್ ಕೋರ್ಸ್ ಜಬರ್ದಸ್ತ್ ಶಂಕರ ಮುರಣಿ ಪ್ರೀಮಿಯರ್ ಶೋ ಅಂಡ್ ಪಂಡ VIP ಶೋ ಅಂತಿದ್ದಿತ್ತಿರು ಜನಕುಲು ಬಾರಿ ಪೊರ್ಲುಡ ಸಿನಿಮಾನ ಎಂಜಾಯ್ ಮಲ್ದಿರು ಎಂಚೆತ್ತನ ಅಕ್ಲ ಬಾಯ್ದ ವರಕೆ ಎಂದು ಬರ್ಕ ಸೂಪರ್ ಜಬರ್ದಸ್ತ್ ಶಂಕರ್ ಶೋ ಕಾತಂಡು ಎಂಕಲ್ನೇ ಫ್ರೆಂಡ್ ಅನಿಲ್ ಲೋಕೇಶ್ಲ ಒಂದು ತೂವಲಿ ಮೂವಿ ಬಾರಿ ಎಟ್ಟೆತ್ತಂಡು ಫಸ್ಟ್ ಇಂಕ್ ತುಳು ಮೂವಿ ಇಷ್ಟ ಆಯ್ನ ಫಸ್ಟ್ ಮೂವಿ ಪಂಡ ಉಂಡೆ ಎಡ್ತನ್ವಾ ಸೂಪರ್ ಮೂವಿ ಸೂಪರ್ ಸೂಪರ್ ಅರ್ಜುನ್ ಕಾಪಿಗಾಡ್ನ ಸ್ಟಂಟ್ ಸೂಪರ್ ಆತನು ಸಾಂಗ್ಸ್ ಎಲ್ಲ ಸೂಪರ್ ಆತನು ಬೊಕ್ಕ ದೇವದಾಸ್ ಕಾಪಿಗಾಡ್ನ ಅಂಚನೆ ಸಾಯಿ ಕೃಷ್ಣನ ಆ್ಯಕ್ಟಿಂಗ್ ಕೂಡ ಭಾರಿ ಶೋಕ್ ಆತನು ಮಾತೆರ್ಲ ತುಳುನಾಡದ ಜನಕ್ಕೆ ಮಾತೆರ್ಲ ಆ ಪಿಕ್ಚರ್ ತೋಡು ಅಂದು ನಾನು ಆರೈಸುವೆ ಸೂಪರ್ ಆತನು ಇರ್ನ ಫೈಟಿಂಗ್ ಸೀನ್ ಔಸಮ್ ಸೂಪರ್ ಜಬರ್ದಸ್ತ್ ಸೂಪರ್ ಬಾರ್ ಶೋಕ್ ಆತನು ಮೂವಿ ಕಾಪಿಗಾಡು ತುಳುನಾಡು ಆರು ಮಾತೇರನ ತೆಲ್ಪದಿನಾರು ಆರು ಹೂವು ಒಂಜಿ ಮೂವಿ ಮಾತಾಡಲ್ಲ ಇಟ್ಟು ಆವಡೆ ಎಂಗುಲು ಕಾಪಿಗಾಡು ಇತ್ತಿರನ ಯಾಪಲಲ್ಲ ಎಂಗುಲಾರ್ನ ಮಲ್ಲ ಫ್ಯಾನ್ ಸೂಪರ್ ಮೂವಿ ಇಂಚನೆ ಮಾತೇರಲ ಬತ್ತ ತುಳುನಾಡ್ದಾಗಲು ನೇನು ತೂಡು ಬಾರಿ ಲೈಕ್ ಫಿಲ್ಮ್ ಜಬರ್ದಸ್ತ್ ಫಿಲ್ಮ್ ನಮ್ಮ ತುಳುನಾಡದ ರನ್ನಿಗೆ ಅಂದ್ರ ಮಾಡೋಳಿ ಅರ್ಜುನ್ ಕಾಪಿಗಾಡ್ನ ಭಾರಿ ಬರೋದು ಫಿಲ್ಮ್ ಜಬರ್ದಸ್ತ್ ಮೂವಿ ಸೂಪರ್ ಆಯ್ತು ಫ್ಯಾಮಿಲಿ ತೂವಲಿ ಜಬರ್ದಸ್ತ್ ಆದುಂಡು ಶಂಕರ್ ಪೊರ್ಲುಂಡು ಜಬರ್ದಸ್ತ್ ಶಂಕರ್ ಅವರ ತೂವಲಿ ಶೋಕು 100 ಗ್ಯಾರಂಟಿ ಸೂಪರ್ ಮೂವಿ ಅರ್ಜುನ್ ಕಾಪಿಗಾಡ್ ಸೂಪರ್ ಮಾಡಿ ಸೂಪರ್ ಅದನ್ನು ಫಿಲ್ಮ್ ಜಬರ್ದಸ್ತ್ ಇತ್ತು ನಡೆ ಸೂಪರ್ ಜಬರ್ದಸ್ತ್ ಶಂಕರ ಸೂಪರ್ ಲೈಕ್ ಇತ್ತು ಎಡ್ಡೆ ಆಯ್ತು ಸೂಪರ್ ಫಿಲ್ಮ್ ಶೋ
ಶೋ ಸೂಪರ್ ಮೂವಿ ಜಬರ್ದಸ್ತ್ ಸಂಕರ ಸೂಪರ್ ಹಿಟ್ಸ್ ಮಸ್ತ್ ಶೋಕ್ ಆತಂడి ಹಿಟ್ ಅವು ಜಬರ್ದಸ್ತ್ ಆಕ್ಷನ್ ಜಬರ್ದಸ್ತ್ ಕಾಮಿಡಿ ಸೂಪರ್ ಆತನು ಜಬರ್ದಸ್ತ್ ಆತನು ಸ್ಟಂಟ್ ಮೂವಿ ಬಾರಿ ಶುಕ್ ಸೂಪರ್ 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 ಆಯ್ತು ಸರ್ ಜಬರ್ದಸ್ತ್ ಸೂಪರ್ ಸೂಪರ್ ತುಳು ಮೂವಿಯಲ್ಲಿ ಸೂಪರ್ ಇದು ಸೂಪರ್ ಪಿಕ್ಚರ್ ಭಾರಿ ಖುಷಿ ಅಂಡೆ ಇಂಚಿಂತ ತುಳು ಪಿಕ್ಚರ್ ಬರೋಡು ದೇವಣ್ಣ ಕ್ವಾಲಿಟಿ ಪೂರ ಭಾರಿ ಎಡ್ಡೆ ಆದಂಡೆ ಅರ್ಜುನ್ ಕಾಪಿ ಕಣ್ಣೆಲ್ಲ ನಮ್ಮ ಸಾಯಿ ಕೃಷ್ಣ ಎಲ್ಲ ಭಾರಿ ಸೂಪರ್ ಆ್ಯಕ್ಟ್ರಿ ಪೂರ ಟೋಟಲ್ ಅದು ಭಾರಿ ಎಡ್ಡೆ ಬೈತೀನಿ ಪಿಕ್ಚರ್ ಸಾಂಗ್ ಎಲ್ಲ ಭಾರಿ ಎಡ್ಡೆ ಆದಂಡೆ ಜಬರ್ದಸ್ತ್ ಬೈತೀನಿ ಥ್ಯಾಂಕ್ ಯು ಸೂಪರ್ ಪಿಕ್ಚರ್ ಸೂಪರ್ ಮೂವಿ ಮಾತೆಲ್ಲ ತೂಡು నేను ಸೂಪರ್ ಪುಟ ತೂವಲಿ ಬೆಸ್ಟ್ ಮೂವಿ ಎಡ್ಡೆ ಆತನ ಮೂವಿ ಎಡ್ಡೆ ಆತನ ಪೂರಾ ಎಡ್ಡೆ ನಂಬರ್ 1 ಸೂಪರ್ ಸಿನಿಮಾ ತೂವಿನಕ್ಲ ಬಾ ಹಿಡ್ದು ಪುಗರ್ತದ ಬರ್ಸ ಸರ್ ಎಂಚಾಪಣ ಇನ್ಪುರ ಒಂಜಿ ಪುಗರ್ತನ್ ಕೇನ್ನಗ ಇಂಕ್ಲ ಶ್ರಮ ಸಾರ್ಥಕ ಆನಂದಾಪುನು ದಯಪನ್ನಗ ಇಂಕ್ಲೆಗ್ ಮಲ್ದಿನ ಭಂಗ ಅತ್ತು ದಿನ ದುಂಬುಡು ಒಂಜಿ 34 ದಿನ ದುಂಬುಡು ಬೊಕ್ಕ ಬಾಕಿದ ಪೋಸ್ಟ್ ಪ್ರೊಡಕ್ಷನ್ದ ಕೆಲಸ ಅವರ ಚೆನ್ನಾಗಿ ಹಾಡೆಗಿ ಇಡೆಗಿ ಪೂರ ಬಲ್ತದೆ ಒಂಜಿ ರಿಸಲ್ಟ್ ತಿಕ್ಕದು ಜನಕ್ಕೆ ಲೈಕ್ ಖುಷಿ ಕೊಡ್ದು ಸೂಪರ್ ಭಾರಿ ಶೋಕ ಆತನು ನಕಲ್ನಾತಿಗೆ ಪನೊಂದು ಪೋನಾಗ ಬಟ್ ಇಂಕ್ಲೆಗ್ ಆ ರಿಸಲ್ಟ್ ಧನ್ಯ ಸಾರ್ಥಕ ಆತನು ಸರ್ ಈರ್ನ ಪಾತ್ರದಾದ ಈ ಸಿನಿಮಾ ಯಾನೊಂಜಿ ಗ್ಯಾರೇಜ್ ದನಿ ಆಯ್ತು ಗ್ಯಾರೇಜ್ ದನಿ ಬೊಕ್ಕ ಎನ್ನ ಒಂಜಿ ಕಾಸ್ಟ್ಯೂಮ್ಸ್ ಒಂಜಿ ವಿಚಿತ್ರ ಕಾಸ್ಟ್ಯೂಮ್ಸ್ ಓಕೆ ಅವು ದಯ ಪಾಡ್ದೆ ಇಂಕೆ ಗೊತ್ತು ಆ ಸಿನಿಮಾ ತೂಂದುಲ್ಲ ಎಂಗ್ಲ ಊಮಿಲ್ದ ಬಲತ್ತಲ ಕೊಂಡು ಉಂಡು ಬೋಟ್ ಕೊಡ್ಪೆ ದಯವನ್ನಾಗ ಕಂಡಬಟ್ಟೆ ಸೆಕೆಲ್ ಎತ್ತು ನಲಚನೆ ಮಲ್ತೆ ಮುಕ್ಲು ಪೂರ ಬನ್ನಿ ಅನ್ಬಾಡ್ತೀರು ತೂಕ ಸೆಕೆ ಕೊಂಚ ದಾದ ಅವಡು ಬಂದು ಕಾಸ್ಟ್ಯೂಮ್ ಸೈಕ್ ಮೋಡ ಬಿಲಕ ಯಾರಿಗೆ ಒಂಜಿ ಕಂಫರ್ಟಬಲ್ ಆತ ಒರ್ಲು ಗಾಳಿಲ ಒಲ್ಲ ಸೆಕೆ ಹತ್ತಿಜಿ ಅಂಚತ್ತು ಆ ಕ್ಯಾರೆಕ್ಟರ್ ಒಂಜಿ ಗ್ಯಾರಿದ ದನ್ನಕ್ಲು ಕೆಲವು ಸರ್ತಿ ಅನ್ನ ತೂತೆ ಒಂಚೂರು ಅಕ್ಲು ಲೂಸ್ ಪಾಡೊಂದ ಒಂಜಿ ಪೊಟ್ಟದ ಅಂಗಿ ಪಡ ಒಂಜಿ ಟೂವಲ್ ಸೆಟ್ ಪ್ರತಿ ಒಂದು ಐನ್ ತೂತೆ ಅಂಚ ಕ್ಯಾರೆಕ್ಟರ್ಗೆ ಅವು ಆ ಡ್ರೆಸ್ ಸೂಟ್ ಅನ್ನು ಹೆಚ್ಚಿನಕ್ಲು ಅವೇನೇ ಕೇನರೆ ಒಂಜಿ ಡೈಲಾಗ್ಲ ಬರ್ಕೊಂಡಾಯ್ತು ನೆಡ್ದು ನಿಕ್ಕ ರಾವಕ್ಕೆ ಹೊಡೆದಲ್ಲ ಅತ್ತ ಓಕೆ ರಾಗೆ ಬಡಲ್ಲ ತಂದ್ ಮಾಡಿರೋದು ಸರ್ ಇತ್ತೆ ಈ ಸಿನಿಮಾಡ್ಲ ಮಣ್ಣೊಂಜಿ ಗ್ಯಾರೇಜ್ ದನಿ ಅದ ಇಂಕ್ಲಿಗ್ ಒಂಜಿ ಪಂಡ ರಿಯಲ್ ಲೈಫ್ ಅಮ್ಮೆ ಮಗೆ ಅದ ನಿಕ್ಲು ಬಾರಿ ಪೂರದ ಆತ ಪೋನಗ ಬಿಟ್ರೆ ಫ್ರೆಂಡ್ಸ್ ಲೆಕ್ಕ ತೋಜುವರ್ ಅಂಡ್ ಈ ಸಿನಿಮಾಡ್ಲ ಒಂಜಿ ಅಮ್ಮೆ ಮಗನ ಪಾತ್ರ ಪಾಡೋಡು ಇಂಕ್ಲಿ ತೂವೊಂದು ಆಸೆ ಖಂಡಿತ ಇಂಕ್ಲು ಕೋಡೆ ಆ ವಿಷಯ ಪಾತಿರ್ನಿ ಸ್ಕ್ರಿಪ್ಟ್ ಬಂದಿದ್ದೆ ಒಂಜಿ ಸ್ಕ್ರಿಪ್ಟ್ ಓಕೆ ಆಯ್ನದ್ ಬೇಗ ತಿಕ್ಕೋಣ ಸಾಯಿನ ಒಂಜಿ ಸ್ಕ್ರಿಪ್ಟ್ ಉಂಡು ಯಾನು ಅಮ್ಮೆ ಅರ್ಜುನ್ ಮಗೆ ಆಯ್ನದ್ ಬೇಗ ಬರ್ಪುನು ಖಂಡಿತ ಬರಂದಿಲ್ಲ ಸರ್ ಇತ್ತ ನಮ್ಮ ಪಾತಿರ್ರೆ ಒಂಜಿ ಕಾಲರ್ ರೆಡಿ ಇಲ್ಲರಿಗೆ ತಾನು ಬಂದ್ ಪ್ರಿಕೇನ್ಕ ಹಲೋ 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 ಏರುಂದು ಹಲೋ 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 ಓಕೆ ಸಾಯಿ ಕೃಷ್ಣ ಸರ್ ಇತ್ತ ಈರ್ನ ಪಾತ್ರದಾದ ಈ ಒಂದು ಸಿನಿಮಾ ಎನ್ನ ಒಂಜಿ ಪೊಣ್ಣು ತಿಕ್ಕಂದಿನ ಅಂಚಿನ ಒಂಜಿ ನತದೃಷ್ಟ ಅತೃಪ್ತ ಅಂಚಿನೊಂಜಿ ಹಾಸ್ಯ ಪಾತ್ರ ಇವತ್ತಾಯ ಅಪಚ್ಪ ಎಲ್ಪ ಪೊಣ್ಣುದುಂಡಲ್ಲ ಸೋನೆಲ್ಲ ಓಲ ಸೆಟಪ್ ಬಂಡ ಒತ್ತೊಂಜರಿ ಓಕೆ ಅವಾಯ್ತು ಕಂಡಬಟ್ಟೆ ಕುದ್ಯಾಣ ಅಂಚ ಮಾತ ಒಂಜಿ ಕಮೆಂಟ್ಸ್ ಒರಿದು ಬೈ ನಂಚಿನ ಪಾತ್ರ ಎಂಗು ಟ್ರೈಲರ್ ತೂತ ಭಿನ್ನ ವಿಭಿನ್ನ ಗೆಟಪ್ ಉಂಡು ಇರ್ನ ಅಂದ ದಾದಾಯ್ತ ಸ್ಪೆಷಾಲಿಟಿ ಅವು ಹಾಸ್ಯ ಒಂಜಿ ಪೂರಕ ಏನೊಂಜಿ ಗೆಟಪ್ ಮಂತೊಂದಿನ ಪೂರ ಅಂಚ ಪಕ್ಕ ಐಟ್ ಒಂಜಿ ಪಾತ್ರ ಯಾನಂಜಿ ಅವೇ ಲೇಡೀಸ್ ಗೆಟಪ್ ಅಂಡ್ ಬರ್ಪ್ಯಾನ್ ಐಟ್ ಅವು ಥಿಯೇಟರ್ ಬತ್ ತೂಣನೆ ಪೂರ್ಲ ಐತೆ ಒಂಜಿ ಓಕೆ ಸರ್ ಇತ್ತ ಕಾಲರ್ ರೆಡಿ ಇಲ್ಲರಿಗೆ ಏರುದಕ್ಕೇನ್ಕ ಹಲೋ ಹಲೋ ಸೊಲ್ಮೇಲು ಸೊಲ್ಮೇಲು ಸರ್ ಏರ್ ಪಾತಿರ್ನ ಒಲ್ಪಡ್ದು ಕಾಲ್ ಮಂತಂದಿಲ್ಲರು ಯಾನ ಚೇರ್ ಕೈಡಿ ಹಿಡ್ದು ಕುಂದಾಪುರ ಕನ್ನಡ ಅಂಡಲ ಯಾನು ತುಳು ಪಾತಿರ್ವೆ ಓಕೆ ಸೂಪರ್ ಸರ್ ಕುಂದಾಪುರ ಕನ್ನಡ ಅಂಡಲ ಎಂಕುಲು ತುಳುವೇರಂದೆ ಪನ್ಪನಿಕ್ಲೇನು ಪಾತಿರ್ಲಿ ಸರ್ ಎಲ್ಲ ಜಬರ್ದಸ್ತ್ ಶಂಕರ ಸಿನಿಮಾ ಬರಂದುಂಡು ಹಲೋ ದೇವದಾಸ್ ಕಾಪಿ ಕಾಡರ್ನ ಮಿತ್ತ ದಾದ ಪಂಪಿನ ಹಾರ ತುಳುನಾಡದ ಒಂಜಿ ಬಂಗಾರ ಒಂದು ಪಂಡಲ ತಪ್ಪುಜಿ ಅತ್ತೆ ಅರ್ನ ಮಧ್ಯ ಎಂಕ ಒಂಜಿ ಕನ್ನಡ ಹಿಂದಿ ಪೂರಾ ಭಾಷೆ ಮಿಂಚೋಡ್ ಪಂಪಿನ ಅರ್ಜುನ್ ಕಾಪಿ ಕಾರ್ಡ್ ಆಕ್ಷನ್ ಕಿಂಗ್ ಮಸ್ತ್ ಖುಷಿ ಅರ್ನ ಕಾಪಿ ಕಾರ್ಡ್ನ ನಾಟಕ ತೂದೇ ಯಾನಿ ತುಳು ಕಲ್ತೀನಿ
ಓಹೋ ಥ್ಯಾಂಕ್ಸ್ ಅಣ್ಣ ಥ್ಯಾಂಕ್ಸ್ ಯಾನ್ ಕಾಪಿಕಾಡ್ ಪಾತೆರ್ನು ದಾಪಂಡ ಆದಿಪ್ಪರೆಲ್ಲ ಒಂಜಿ ಮಣಿಪಾಲಡ್ ಒಂಜಿ ಉಂದಾದಿತ್ತಂಡೆ ನಾಟಕ ಆದಿತ್ತಂಡೆ ಎಂಕ್ ಎನ್ನ ದೋಸ್ತಿನ ಒಟ್ಟು ಏನ ತೂವರ ಪೋದಿತ್ತೆ ಎಂಕ್ ಕಾಮಿಡಿ ಬರೋಂದಿತ್ತಂಡೆ ಎಂಕ್ ತೆಲ್ತೊಂದಿತ್ತೆ ಯಾನ್ ಅಗಲ ತೆಲ್ತೊಂದಿತ್ತೇರಿ ಯಾನ್ಲ ತೆಲ್ತೊಂದಿತ್ತೆ ಎಂಕ್ ದಾದಂಡೆ ಅರ್ಥ ಒಂದಿತ್ತಿಜಿ ಅದಾಗ ದೋಸ್ತಿಗೆ ನಿಕ್ ದಾದ ಅರ್ಥ ಅಂಡಿ ಕೇಂಡಿ ಎಂಕ್ ದಾಲ ಅರ್ಥ ಇಜ್ಜಿ ಮಾರೆ ನಿಕ್ಲು ಪೂರ ತೆಲ್ತೊಂದಿತ್ತಾರೆ ಯಾನ್ ಐಕ್ ತೆಲ್ತೆ ಐಕ್ ನಿಕ್ ತಾಕತ್ತಿತ್ತ ನಿಕ್ ತುಳು ಕಲ್ಪರ ಆಪುಂಡ ಕೇಂಡಿ ವೆರಿ ಗುಡ್ ಯಾನ್ ಅವೇನೆ ಸವಾಲಾದ ಸ್ವೀಕಾರ ಮಾಡ್ತದೆ ಇಂಕ ಆದಿಪ್ಪರೆಲ್ಲ ಯಾವ ನಾಟಕ ಇಂಕ ಫೇವರೇಟ್ ಎಂಕ ತುಳು ಕಲ್ಪಾಯನ ಒಂಜಿ ದೇವದಾಸ್ ಕಾಪಿಕಾಡ್ನ ಯತ್ನೆ ನಾಟಕ ನಿರ್ದೇಶನ ಅಂದ್ ಗೊತ್ತು ಆ ನಾಟಕ ಆಂಡ ಎಂಕೊಂಜಿ ತುಳು ಕಲ್ಪಾಯನ ಒಂಜಿ ನಾಟಕ ಬಂಡ ಉಂಟು ಆದಿಪ್ಪರೆಲ್ಲ ಯಾವ ಸೂಪರ್ ಥ್ಯಾಂಕ್ ಯು ತುಳು ಕಲ್ತಿನಕ್ ಎಲ್ಲ ಸಿನಿಮಾ ತೋಡು ಎಲ್ಲ ಜಬರ್ದಸ್ತ್ ಶಂಕರ ರಿಲೀಸ್ ಆಪ್ ಇರಾಗ ಎಡ್ಡೆಪ್ಪುಲು ದೇವದಾಸ್ ಕಾಪಿಗಡ್ಗ ಅರೆಗ್ ಒಂಜಿ ಮನೇಲಿ ಬಂಡ ಇರೇಗ ತುಳು ಚಿತ್ರರಂಗ ಅವಡು ನಾಟಕ ದಾದ ಬಂಡದ್ದು ಪೂರೆಲ್ಲ ಗೊತ್ತುಂಡು ಯಾನಿಲ್ಲಿ ದೇವದಾಸ್ ಕಾಪಿಗಡ್ನ ಬೇಗ ಸಮರ್ಥನೆ ಮಲ್ಪೆ ಪಂಡ ತುಳು ಆಡಿಯನ್ಸ್ ಎಂಚ ತೂಪ ಬಂತ ತುಳು ಆಡಿಯನ್ಸ್ ದಾದ ಬಂಡ ಕ್ವಾಲಿಟಿಗೆ ಅವು ನಮ್ಮ ಪ್ರೇಕ್ಷಕರ್ಲ ಮಲ್ಪಡ ಆಗ್ಲ ಸ್ಟೋರಿ ಮಲ್ಪರೆ ಅರೆಗ್ಲ ಗೊತ್ತುಂಡು ದಾದ ಬಂಡ ಸಾಧಾರಣ ಒಂಜಿ 52 ನಾಟಕ ನಿರ್ದೇಶನ ಮಲ್ದೇರು ಬೊಕ್ಕ ಆಲ್ಮೋಸ್ಟ್ ಯಾನ 40 ನಾಟಕದ ಮಿತ್ತಾರ್ನ ತೂತೆ ಬೊಕ್ಕ ಫಿಲ್ಮುಡ್ಲ ಆರ್ನ ಮಜಾವಡ ಆರವಡ ನವೀನ್ ಪಾಟೀಲ್ ಅವಡಿಗೆ ಪೂರ ನಮ್ಮ ತುಳು ಕಲಾವಿದರು ನಮ್ಮ ಕಲಾವಿದರು ನಮ್ಮಗ್ಲ ದಾಪಂಡ ಕಲಾವಿದರ್ನೆಲ್ಲ ತಪ್ಪತ್ತು ಆಡಿಯನ್ಸ್ನೆಲ್ಲ ತಪ್ಪತ್ತು ತುಳುಕು ದೇವದಾಸ್ ಕಾಪಿಕಾಡು ಮನಸ್ಸು ಮಲ್ತುಂಡ ಸ್ಟೋರಿ ನನಲಾಕನೋಲಿ ಬಂಜರ ನಿಲ್ಕೆ ದಾಬಂಡ ಇತ್ತದ ಪರಿಸ್ಥಿತಿ ದಾದಾತನ ಬಂಡ ನನ್ಗೆ ಬಂಜೆ ನಿಲ್ಕೆ ತೆಲಿಕೆ ಬೋಡು ಅದೇನು ಕಾಪಿಕಾಡು ಕೊರೊಂದಿಲ್ಲ ಅರೇನು ಯಾನ್ ಆರು ಸ್ಟೋರಿ ಕೊರ್ ಪೂಜರಲ್ಲಿ ಯಾನ್ ಅರೇನು ದೂಷಣ ಆರ್ಪೂಜ ಆಡಿಯನ್ಸ್ ಏನಕ್ಕೆ ಆರ್ ಕೊರೊಂದಿಲ್ಲ ಜಬರ್ದಸ್ತ್ ಶಂಕರೆಲ್ಲ ಎನ್ನ ಮನಸ್ಸಿಗೆ ಅವು ಫುಲ್ ಎಂಟರ್ಟೈನ್ಮೆಂಟ್ ಆದುಂಡು ಕಾಪಿಕಾಡೇರ್ನ ನಿರ್ದೇಶನದ ನಾಟಕಲ ಫಿಲ್ಮ್ ತೂತೆ ಅರಗೆ ಎಡ್ಡೆಪ್ಪನು ಬಯಕುವೆ ಎಲ್ಲ ಒಂಜಿ ಮನವಿ ದಾದ ಪಂಡ ಕಾಪಿಗಾಡ್ಯಾರ ಈರ ಮಸ್ತ್ ಉಂದ್ ಮಲ್ದಾರ ತುಳು ಭಾಷೆಗೆ ನನಲ ಎಂಕಲೆಗೆ ಒಂಜಿ ಎಡ್ಮನೆ ಪರಿಚಯದಾಗ ಸೇರ್ದಿದ್ದಿ ಈರನ ನಾಟಕಡ ಅವಡ ಈರ್ನ ಫಿಲ್ಮ್ ಅವಡ ಒಂಜಿ ಅವೇನು ಒಂಜಿ ಕಿನ್ನೆ ಪ್ರಯತ್ನ ಅಲ್ಪಲೆ ಕಡೆಕ್ಲ ಗಮನ ಕೊರ್ಲೆ ಯಾನ್ ಇರೇನ್ ದೂಷಣೆ ಮಲ್ಪೂಜಿ ಕಾಪಿಗಾಡ್ಯಾರ ಈರ ಪಂಡದ ಎಂಗು ಗೊತ್ತುಂಡು ಈರ್ನ ಫಿಲ್ಮ್ ತುಳುನಾಡದ ಪೂರಾ ರೆಕಾರ್ಡ್ಸ್ ಬ್ರೇಕ್ ಮಲ್ಪಡು ನನಲ ಕಲಾ ಸೇವೆ ಮಲ್ಪಲೆ ತುಳು ಆಡಿಯನ್ಸ್ ನ ಒಂದುಂಡು ಯಾನ ಕುಂದಾಪುರ ಕನ್ನಡದ ಅದು ಈರೇನ್ ಈತ ಅರ್ಥ ಮಲ್ತಂದ್ರ ನನ್ನ ಈರ್ನ ತುಳು ಪ್ರೇಕ್ಷಕರು ಈರೇನ್ ಎಂಚ ಅರ್ಥ ಮಲ್ತಂದಿಪ್ಪೇರಿ ಈರ ಯೋಚನೆ ಅಲ್ಪಲೆ ತುಳುತ ಮಿತದ ಅಭಿಮಾನಗ ಸೊಲ್ಮೇಲ್ ಸಂದವ ಸರ್ ಎಲ್ಲೇ ಪೋದು ಫ್ಯಾಮಿಲಿ ಸಮೇತ ಜಬರ್ದಸ್ತ್ ಶಂಕರ ಸಿನಿಮಾ ತೂಲೆ ಓಕೆನೆ ಖಂಡಿತವಾದ ತೂಪ ಕಾಪಿಗಾಡಿ ಏರು ನಮ್ಮ ಊರ್ದಾರು ನಮ್ಮ ಮಜಾಟಾಕಿ ಪೊರ್ದು ಬೈದಿನಾರು ನಮ್ಮ ಕೊಂಚ ತುಳುತ ಸಾಂಗ್ನಾರ ಸೃಜನ್ ಲೋಟೇಶ್ ಬಂತಾರೆ ಸೋದಪಾದಿನಾರು ಏರು ನಮ್ಮಾರು ರಾಜ್ಯೋತ್ಸವ ಪ್ರಶಸ್ತಿ ಸಿಕ್ಕದನು ಎಂಕ್ ಎತ್ತು ಖುಷಿ ಆಪುಂಡು ಕಾಪಿಗಾಡು ನಮ್ಮ ಒಂಜಿ ಕುಟುಂಬದ ಸದಸ್ಯರು ಗಬಂಡ ತುಳುನಾಡಿಗೆ ಒಂಜಿ ಸಂಸಾರ ಏನೆಲ್ಲ ಅವಡು ಅರಗೆ ಎಂಕ್ಲು ಬೆರಿ ಸಹಾಯ ಕೊರ್ಪ ನನಲಾತ ಫಿಲ್ಮ್ ಅಲ್ಪಲೆ ತುಳುನಾಡ ಒಂಜಿ ಸಂಸ್ಕೃತಿನ ಉರಿಪವನಂಡ ಕಾಪಿಗಾಡ ಸಾಧ್ಯ ಉಂಡು ದಾದಲ್ ಕಲಾವಿದರ ಭಿನ್ನಾಭಿಪ್ರಾಯ ಇಪ್ಪು ಅದನ್ನ ನಿಗ್ಲು ಮನಸ್ಸುಡು ದೀವ ನಡೆ ತುಳು ಅಪ್ಪನೆ ನಿಗ್ಲು ಸೇವೆ ಮಲ್ಪಲೆ ಕಲಾವಿದರು ನಂಗೆ ಮಾತೆರ್ಲ ಒಂಜಿ ಏರ್ಲ ಹೆಚ್ಚತ್ತು ಏರ್ಲ ಕಮ್ಮಿ ಆತು ಮಾತೆರ್ಲ ಸಮಾನೇರು ತುಳು ಒಂಜಿ ನಾಟಕ ಪಂಡ ಒಂಜಿ ಫಾರಿನ್ಗೂ ಒಂಜಿ ಸೋಜಪಾದಿನ ಒಂಜಿ ಕಲಾವಿದ ಇತ್ತಂದ ಒಂಜಿ ನಮ್ಮ ಕಾಪಿಕಾಡ್ಯರು ಅರೆಗ್ ನನಲ ಅಡ್ಡೆ ಅವಡು ಶರ್ಮಿಲಾ ಡಿ ಕಾಪಿಕಾಡ ಅವಡು ಮಾತೆರ್ಲ ಆರ್ಟಿಸ್ಟ್ ಪೂದರ್ ಬಂಡ ಇಂಗ್ಲಾಗ ಟೈಮ್ ಪೊರ್ತು ಯಾವ್ಜಿ ಕಾಪಿಗಾಡ್ಯಾರ ಇರೇಜನ್ನ ಉಡಲ್ ದಿಂಜಿನ ಸೊಲ್ಮೇಲು ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಇನ್ನ ಪಾತ್ರಕ್ಕೆಂದು ಮನಸ್ಸು ದಿಂಜಿದ್ ಬತ್ತದ ಆತು ಪೊನ್ನುಡು ಪಾತ್ರೆಗೆರು ತುಳು ಕಲ್ಪನೆ ಒಂಜಿ ಪೆರ್ಮೆದ ವಿಷಯ ಎಂಕ್ಲೆಗ್ ನಿಕುಲ್ಪುರ ಮಸ್ತ್ ಸೊಲ್ಮೇಲ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಪಂಡರ್ ಎಂಕ್ಲುಪುರ ಬನ್ನಂತ ರಂಗಭೂಮಿಗೂ
ಎತೋ ಜನ ಕಲಾವಿದರಿಗೆ ನುಪ್ಪು ಕೊಡ್ದು ತಾಂಕಿನಾರು ಇರ್ ಪಂಡದು ಅಂಡ್ ಇಂಚಿನ ಒಂಜಿ ಪಾತ್ರ ತುಳು ಕಲ್ಪೆರ ಈರ್ನ ಒಂಜಿ ನಾಟಕ ಇನ್ಸ್ಪಿರೇಷನ್ ಆಂಡ್ ಪನ್ನಗ ನಿಜವಾದ್ಲ ಖುಷಿತ ವಿಚಾರತೆ ಬಾರಿ ಹೆಮ್ಮೆ ಆಪುಂಡು ಬಾರಿ ಖುಷಿ ಆಪುಂಡು ಮಸ್ತ್ ಕಡೆಟ್ ಅಂಚಿನ ಜೋಕ್ಲೆ ಅಂಚಿನ ಮಸ್ತ್ ಇನ್ಸಿಡೆಂಟ್ ಈ ಜೋಕ್ಲೆಗೆ ಕೆಲವು ಸರ್ತಿ ಇಂಗ್ಲಿಷ್ ಬಂದು ತುಳು ನುಂಚೂರು ಬಾರಿಕಿದಿ ಬೇರೆ ಬಟ್ ಅಕ್ಲಿನ ಡ್ರಾಮಾಲ್ ಎತ್ತೊಂದು ಬರ್ತದೆ ಈ ಗೋಲ್ಡನ್ ಜುಬ್ಲಿ ಹಾಲ್ಡಲ್ ಅವರ ಜೋಕುಲು ಅಪ್ಪೆಮ್ಮೆ ತೆಲಿಪುನಗ ಜೋಕುಲು ಇಂಗ್ಲಿಷ್ ಮೀಡಿಯಮ್ದು ಜೋಕ್ಲೆ ಅರ್ಥ ಆವಜಿ ಬಾಬು ಅವು ಎಂಡ ಬತ್ತುಲಾಯಿ ಪಂತಿನುಂಡು ಅವು ಇದು ಇಂಚಿನ ಕೇನ್ ಆ ಬಾಲೆ ಇಂಚಿನ ನಿಕ್ಲು ಮಾತು ಪಾತ್ರ ಅಂತೀವಿ ಪಾತ್ರ ಅಂತಾರ ದುಬೈಡ್ ಅವರ ಎಕ್ಸ್ಪೀರಿಯನ್ಸ್ ದುಬೈಡ್ ಜೋಕ್ಲೇಟಿಗೆ ಟೆಲಿಫಿಲ್ಮ್ ಪ್ರೊಜೆಕ್ಷನ್ ಮಾಡ್ಬಿನಾಗ ಇಂಟರ್ವೆಲ್ ದಾಪಗ ಅಮ್ಮೇರು ಬಾಲೆಲ್ಲ ತೊಂದು ಬರ್ತೀರು ಆ ಬಾಲೆ ಪಾರ್ವತಿ ಪಂಪನ ಸೀಡಿನ ತೂದೆ ಕಂಪ್ಲೀಟ್ ತುಳು ಈಜಿನ ಅರೇಬಿಕ್ ಬಕ್ಕ ಇಂಗ್ಲಿಷ್ ಮಾತ್ರ ಗೊತ್ತಿತ್ತು ಇಲ್ಲ ತುಳು ಇರುವೆಲ್ಲ ಇಂಗ್ಲಿಷ್ ಪಾಚರ್ನು ಕಂಡ ಅಪ್ಪಮ್ಮೆ ಪಾರ್ವತಿ ನಾಟಕ ತೂದು ಬಾಲೆ ಬನ್ನಿ ರಾಮ ಇದ್ದೆ ನಾನು ತುಳು ರಂಗಭೂಮಿ ಏತುಪುರ ಎಡ್ಡೆ ಬೇಲೆ ತಂಜಿ ಕಾಲರ್ ಎಡಿಲರ್ಗೆ ಜಾಸ್ತಿ ಕಾಪವನ ಪಡ್ಚಿ ಪಾತೆರ್ಗ ಹಲೋ ಹಲೋ ನಮಸ್ತೆ ಮೇಡಮ್ ಒಲ್ದು ಕಾಲ್ ಮಾಡ್ತಂದುಲ್ಲಾರು ಕುದರಿರ್ನ ಅಮಿತಾ ಬಂದ ಅಮಿತಾ ವಾಮಂಚುರುಡ್ದು ಕಾಲ್ ಮಾಡ್ತಂದುಲ್ಲಾರತೆ ಎಲ್ಲ ಜಬರ್ದಸ್ತ್ ಶಂಕರ ಸಿನಿಮಾ ರಿಲೀಸ್ ಆವೊಂದುಂಡು ಎಂಚ ಆವೊಂದುಂಡು ಎರೆಗ್ ಸಿನಿಮಾ ತೂ ಎರ ಏರ್ ಮಾತ ಪೋಂದುಲ್ಲಾರು ಯಾನ್ ಹಸ್ಬೆಂಡ್ ಬಾಲೆ ಮಾತೆಲ್ಲ ಪೋಂದುಲ್ಲ ಫ್ಯಾಮಿಲಿ ಅಂಚ ಅರ್ನ ಪಿಕ್ಚರ್ ಬಂಡ ಬಾರಿ ಇಷ್ಟ ಮಾತಾಡಿಗ್ಲ ಬಂತೀನಿ ಇಂಗ್ಲೆ ಊರು ಉಡುಪಿ ದಾಕ್ಲೆಗ್ಲ ಬಂತೀನಿ ಪಿಕ್ಚರ್ ರಿಲೀಸ್ ಇಂಗ್ಲೆ ಬೋಜಣ್ಣೆ ಬಂದ್ಪೇರು ಜನ ಪಿಕ್ಚರ್ ಬರಲ್ಲುಂಡಿದ್ದು ಅಂಚ ಮಾತಾಡಿಗ್ಲ ಉಡುಪಿ ದಾಕ್ಲೆಗ್ಲ ಬಂತೀನಿ ಎಡ್ಡೆ ಪಿಕ್ಚರ್ ತೂಲೆ ಮಾತೆಲ್ಲ ಹೋಗ್ತೀರು ಓಕೆ ಅರ್ನ ಮಿ ತಾತ ಅಭಿಮಾನ ಉಂಟು ಥ್ಯಾಂಕ್ಸ್ ಅಕ್ಕ ಥ್ಯಾಂಕ್ಸ್ ನಮ್ಮೊಟ್ಟು ದೇವದಾಸ್ ಕಾಪಿಕಾಡ್ ಸರ್ ಇಲ್ಲರು ಪಾತೆರ್ಲೆ ಹಲೋ ನಮಸ್ತೆ ನಮಸ್ತೆ ಅಮಿತಾ ಅಕ್ಕ ಇದು ಬಾರಿ ತೆಲಿಕೆದ ಬೋಲ್ಡಿ ಸಾರ್ ಇವಾಗ ಮಲ್ಲ ಅಭಿನಂದನೆ ಥ್ಯಾಂಕ್ಸ್ ಅಕ್ಕ ಥ್ಯಾಂಕ್ಸ್ ಎಲ್ಲ ತೂಲೆ ಸಿನಿಮಾ ತೂದು ಎಂಕಲ್ ಕೊಡವರ ನಮ್ಮ ಟಿವಿಗೆ ಬರ್ಪ ಅಪ್ಪಗ ಇರು ಕೊಡ ಫೋನ್ ಮನ್ಪ್ಲೆ ಎಂಚಾದ ಪಂಪರ್ ನಮ್ಮ ಗುಡ್ ಎಲ್ಲಿರಿಚಿಲ ಇರ್ನ ಫಿಲ್ಮ್ ನಾಟಕ ಪುರದು ಮಸ್ತ್ ಇಷ್ಟ ಫೇವರೇಟ್ ಥ್ಯಾಂಕ್ಸ್ ಅಕ್ಕ ಜಾನ್ ಬಾಲಂಡ ಅವೆಲ್ಲ ಮಲ್ಲ ಅಂದೆ ಭಾಷದ ಮಿತ್ತ ಆಯನ್ಲ ಒಂಜಿ ಇಂಚನೆ ಕನ್ನಡಿಂದ ಆಸೆಟ್ಟು ಅಂದೆ ಖಂಡಿತ ಓಕೆ ನಿಕ್ಲ ಟೀಮ್ ಬಾರಿ ಇಟ್ಟು ನನ್ನ ಮಸ್ತ್ ಹೈಟ್ ಬೋರ್ಡ್ ಎಂಗ್ಲೆ ಬಂದ್ರ ಸಾಕು ಜಾತ ಹೈಟ್ ಬೋರ್ಡ್ ನಿಂಗ್ಲೆ ಆಸೆ ನಮ್ಮ ಊರ್ದಲ್ಲಿ ಕುಡ್ಲದಾಗ್ಲತ್ತೆ ಅಂಚ ಮಸ್ತ್ ಅಭಿಮಾನ ಥ್ಯಾಂಕ್ ಯು ಮ್ಯಾಮ್ ಕಾಲ್ ಮಾಡ್ತಿದ್ದಕ್ಕೆ ಇಂಚನೆ ಸಪೋರ್ಟ್ ಮಲ್ಪಲೆ ಸಿನಿಮಾಗ್ ನಮ್ಮ ತುಳು ಸಿನಿಮಾ ನಮ್ಮ ಸಿನಿಮಾ ಪಂಡ ನಮ್ಮ ತುಳು ಸಿನಿಮಾ ಪಂಡ ನಮ್ಮನೆ ಕುಟುಂಬದ ಅಂದ್ ಪನೊಲಿ ಆತ್ ಮೋಕೆ ಮಲ್ಪ ನಮ್ಮ ತುಳು ಭಾಷೆನ್ ಪಂದಾಯಕ ತುಳು ಸಿನಿಮಾಗ್ಲ ಒಂತ ನಮ್ಮನ ಮೋಕೆ ಬೋಡಾಪುಡು ಎಸ್ ಸರ್ ಸಾಯಿ ಕೃಷ್ಣ ಸರ್ ಡಪ್ಪ ತಿರ್ಗ ಸರ್ ಈ ಒಂಜಿ ಸಿನಿಮಾ ಐತೆ ನಾವು ಇರಗೊಂಜಿ ಟೋಟಲ್ ಆದ ಈ ಸಿನಿಮಾ ತೂನಗ ಮಾಸ್ ಆಕ್ಷನ್ ಸಿನಿಮಾ ಕಾಮಿಡಲ್ ಉಂಡು ಇರಗೊಂಜಿ ಎಂಚ ಆವೊಂದುಂಡು ಈ ಒಂಜಿ ಸಿನಿಮಾ ತೂನಗ ಎಂಕ್ ಸ್ಪೆಷಲಿ ಮಸ್ತ್ ರಿಲ್ಯಾಕ್ಸ್ ಇಂಚಿನ ಬನ್ನಗ ಯಾನೊಂಜಿಲ್ಲ ಒಂಜಿ ಡೈರೆಕ್ಟರ್ ಏನಿರ್ದವ್ರ ನನ್ನ ಕಾಪಿಕಾಡ್ ಮಾಸ್ಟರ್ ವಿಭಿನ್ನ ಪ್ರಯತ್ನ ಕೈಪಾಡ್ರೆ ಖಂಡಿತ ಸಾಧ್ಯ ಉಂಟು ದಯ ಬನ್ನಗ ಆರು ಈತ್ ಕೊಡ್ತೇ ಇರಲ್ಲ ಇದೇನು ದೆತ್ತೊಂದಿನ ಹಿಡ್ದ ಅವರ ಮಾಸ್ಟರ್ ಕಾಮಿಡಿ ಬುಡ್ದುಲ ಒಂಜಿ ಜಾನರ್ ಮನ್ಪೇರ ಖಂಡಿತ ಆಪುಂಡು ದಯ ಬನ್ನಗ ಆರು ಅವೇನೇ ಪ್ರಯತ್ನ ಮಲ್ತಿದಿತ್ತೇರು ನೆಟ್ ಕಾಮಿಡಿ ಅಂಚ ಬಣ್ಣದ ಕಾಮಿಡಿ ಇಜ್ಜಿನ ಕಾಮಿಡಿ ಕೊಡ್ತೇರು ದಯ ಬನ್ನ ಬಾಕಿದ ಇಂಡಸ್ಟ್ರಿದಾಗ್ಲು ಇಂಚಿನ ಆತನಿದ್ದೆ ಕನ್ನಡ ತೆಲುಗು ಇಂಡಸ್ಟ್ರಿಗಳು ಬೇತೆ ಜಾನರ್ದ ಫಿಲ್ಮ್ ಅನ್ಪೇರು ಏಪ ಒಂಜಿ ತುಳು ಇಂಡಸ್ಟ್ರಿ ಇತ್ತೆ ನಮ್ಮ ಇಂಡಸ್ಟ್ರಿಗೆ ಇತ್ತೆ ಮೇನ್ ಪ್ರಶ್ನೆ ಅವೇ ಮಾತಿರ್ಲಕ್ಕೆ ನಿಕ್ಲು ಅವು ಜಾನರ್ ಬುಡ್ದು ದಾಯಪಿದೆ ಬರಪುಜಾರು ಮಾಸ್ಟರ್ ಕತೆ ಇಜ್ಜಿಂದತ್ತು ಕತೆ ಬೋಡ್ತನಾತುಂಡು ಅಂಡ್ ಮೂಲು ಪೋಡಿಗೆ ಪಾಡ್ನ ಕಾಸು ಬರೋಡತಿ ಕಾಯಿ ಪತ್ತನೆ ಅವು ಇಮೇಜ್ ಕ್ರಿಯೇಟ್ ಆತನ ಅವು ಬೇತದಲತ್ತು ರಂಗಭೂಮಿದ ಈತ ಮಲ್ಲ ನಮ್ಮ ಫೌಂಡೇಶನ್ ಉಂಡು ಐನೇರ್ದವರ ಎಂಕ್ಲಿಗೆ ಮಲ್ಲ ರಿಲ್ಯಾಕ್ಸ್ನೆಸ್ ಮುರಣಿ ತಿಕ್ಕಿನಿ ಅವೇ ಇಂಚಿನ ಸಿನಿಮಾ ಇಷ್ಟೇ ನನ್ನ ಇಂಚಿನ ಪ್ರಯತ್ನ ಎಲ್ಲ ಖಂಡಿತ ದಯಬನ್ನಗ ರಂಗಭೂಮಿ ಎಂಕುಲು 5 ವರ್ಷ ಯಾನೇ ಬರ್ತದ 23 ವರ್ಷ ಮಾಸ್ಟರ್ ಕೆಲವು ಪ್ರಯತ್ನ ಕೊಡ್ತೀರು ನಿಕ್ಲು ಮಾತಾಡಲ್ಲ ಉಲ್ಲರತ್ತ ಪಂಪಿನ ಒಂಜಿ ಅವು ಆಕ್ಚುಲಿ ಅವು ಒಂಜಿ ಇಂಚಿನ ಪ್ಲೇ ಗೊತ್ತು ಕಲಾತ್ಮಕ ಒಂಜಿ ಡ್ರಾಮಾ ಕೊಡ್ತು ತೂತೇರಾರು ಐಕ್ ತಿಕ್ಕ ದಿನ ಅಂಚಿರು ಮಿಶ್ರ ಪ್ರತಿಕ್ರಿಯೆ ತೂದು ಆ ರೈಡ್ ಬಕ್ ಐತ ಟ್ರೆಂಡ್ ಚೇಂಜ್ ಮಾಡ್ತೀರಾ ಅದೇ ಗೊತ್ತಾತನ ಡ್ರಾಮಾ ಬಾಂಬೆಡ್ ನಿಕ್ಲು ಮಾತಿರತ್ತ ಒಂಜಿ ರಡ್ಡ್ ವಾರ ಟಿಕೆಟ್ ಇಜ್ಜಿ ನಿಕ್ಲು ಮಾತಿರತ್ತ ಪಂಡ ಆ ನಮ್ನೆದ ಡ್ರಾಮಾ ಒಂಜಿ ಯಕ್ಷಗಾನ ಕಲಾವಿದನ ಕತೆ ನಿವೃತ್ತಿ ಆಯ್ ಬಕ್ಕದ ಬಂಗ ಐನು ಬಾರಿ ಶೋಕ್ ತೋಚ್ಬದ ನವೀನ್ ಪಾಟೀಲ್ ಬಾರಿ ಶೋಕ್ ಬಾರಿ ಪುರ್ಲಮ್ ಅಂತಿದೆ ಆ ತಂಡ ಅಪ್ಪಗ ನಮ್ಮ ಅಂಚದು ನನ್ನ ಎಂಕ್ಲಿಗೆ ಬಾರಿ ಇಂಚಿನ ಐಡ್ದವರ ಈ ಫಿಲ್ಮ್ ದ ಸಕ್ಸಸ್ ಆಯ್ನ ಒಂಜಿ ರಿಲ್ಯಾಕ್ಸ್ನೆಸ್ ಎಂಕ್ಲಿಗೆ ಐಡ್ ಬೊಕ್ಕ ಕಾಪಿಗಾಡ್ ದಯವನ್ನಾಗ ಮಲ್ಲ ಬ್ಯಾನರ್ ಮಲ್ಲ ಡೈರೆಕ್ಟರ್ ಒಂಜಿ
ಮಲ್ತನ ಒಂಜಿ ಫಿಕ್ಸ್ ಫಾರ್ಮ್ಯಾಟ್ ಅನ್ನು ತುಂಡು ಮಲ್ತನ ಐದು ಬೊಕ್ಕ ಇತ್ತೆ ನನ್ನ ಉಪ್ಪಿನ ಇಂಡಸ್ಟ್ರಿದ ಒಂದು ಆತು ಡೈರೆಕ್ಟರ್ ನಕ್ಲಿಗೆ ಧೈರ್ಯ ಬರ್ಬೋದು ಸರಿ ಕಾಲರ್ ಬಾರಿ ಎಕರ್ಂಚ ಕಾತ್ನುಂತ ಒಂಜಿ ಪಾತೆರ್ದ ಬೊಕ್ಕ ಕಂಟಿನ್ಯೂ ಮಲ್ಪುಗ ಸರ್ ನಮಸ್ತೆ ಏರ್ ಒಲ್ಪರ್ದು ಕಾಲ್ ಮಾಡ್ತಿದ್ಲೇರು ದೀಪು ಶೆಟ್ಟಿಗ ಓ ನಮಸ್ತೆ ಸರ್ ಸಾಮಾಜಿಕ ಹೋರಾಟಗಾರರು ಕಾಲ್ ಮಾಡ್ತಂದುಲ್ಲೇರು ದಾದ ಬಂಪಿರ್ಕೇನ್ಗ ಸರ್ ಎಂಚ ಆವೊಂದುಂಡು ಎಲ್ಲ ಜಬರ್ದಸ್ತ್ ಶಂಕರ ರಿಲೀಸ್ ಆವೊಂದುಂಡು ದಾದ ಪನ್ಪರು ದೇವದಾಸ್ ಕಾಫಿ ಕಟ್ ಸರ್ ಆಲ್ ದ ಬೆಸ್ಟ್ ಪಂತ ಬೊಕ ಫುಲ್ ಟೀಮ್ ಆಲ್ ದ ಬೆಸ್ಟ್ ಪಂತ ಥ್ಯಾಂಕ್ ಯು ಅಣ್ಣ ಬೊಕ ದಾಯಪಂಡ ಯಾನ್ ಕಾಲ್ ಮಾಡ್ತೀನಿ ಮೇನ್ ರೀಸನ್ ಪನ ದೇವದಾಸ್ ಕಾಫಿ ಕಟ್ ಸರ್ ಮಸ್ತ್ ಪಾತ್ರ ಬಂದಿತ್ತು ದಾಯಪಂಡ ನಾನು ಇದ ಮುಟ್ಟ ಪರ್ಸನಲ್ ಆಗಿ ಭೇಟಿ ಆಯ್ತು ಮಸ್ತ್ ಆರ್ನ ನಾಟಕಲೇನು ತೂತ ಬಟ್ ಇನ್ ನೀನು ಹೋರಾಟ ಮಲ್ಪ ಎಂಕೊಂಜಿ ಸ್ಟೇಜಿಗೆ ಬರೋಡು ಪಂದ ಇನ್ಸ್ಪಿರೇಷನ್ ಆಯ್ನೆ ದೇವದಾಸ್ ಕಾಫಿ ಕಟ್ ಆರ್ನ ನಾಟಕ ತೂದು ಒಂಜತ್ತೊಂಜಿ ದಿನ ಎದುರುಪೋದು 10 ಜನ ಎದುರು ಪಾತೆರಡು ತೆಲ್ಪೋಡು ಪಂತಿನಂಚಿ ಒಂಜಿ ಮನೋಭಾವನೆ ಇತ್ತಂದು ಆರ್ನ ನಾಟಕ ಎಲ್ಲಿಯೊಪ್ಪನಾಗ ದಿಂಚಿ ಎಂಕಲೆಗೋ ಬಲೆ ಚಾಪರ್ ಕಾವದು ಕುದರ್ದೀತಿಜ್ಜಿ ಕಾಸೂರು ದೀಪರ ಕ್ಯಾಸೆಟ್ ಇತ್ತ ಸಿಡಿ ಬೈದಿನ ಅಪ್ಪ ಕ್ಯಾಸೆಟ್ ಪಾರ್ದ ರಜೆ ಉಪ್ಪನಾಗ ಪ್ರತಿ ದಿನ ಇಂಕುಲು ಇಲ್ಲ ಕೇನೊಂದು ತೆಲ್ತೊಂದಿತ್ತು ಪಂಡ ಆತು ಒಂಜಿ ಖುಷಿ ಹೊಂದಿತ್ತು ನಾರ್ನ ಒಂಜಿ ಕಾಮಿಡಿ ಸೆನ್ಸ್ ಅವಡು ಪೂರ ಪ್ರತಿಯೊಂದು ಮಸ್ತ್ ಇಷ್ಟ ಹೊಂದಿತ್ತು ಸೊ ಅವೆಂತೂ ಎಂಕುಲು ಒಂಜಿ ದಾದ ಮಲ್ಪೋಡು ಪಂದ್ ಮೇರ್ನ ನಾಟಕದನ್ನೇ ಕೆಲವು ಡೈಲಾಗ್ ನ ಪತ್ತೊಂದು ಕಾಲೇಜ್ MC ಮಲ್ಪಾರ ಕೆಲವು ಸ್ಕಿಟ್ ಮಲ್ಪಾರ ಪೂರ ಸ್ಟಾರ್ಟ್ ಮಲ್ತ ಅವೇ ಎಂಕಲ್ ಒಂಜಿ ಇನ್ಸ್ಪಿರೇಷನ್ ಆದಿ ಇಂಚ ಪಾತ್ರ ಲೆಕ್ಕ ಒಂಜಿ ಸ್ಫೂರ್ತಿ ಆತಂದೆ ಎಂಕ್ ಮಸ್ತ್ ಆಸೆ ಇತ್ತು ನಾರ್ದೊಂಜಿ ಒಂದೇನು ಪನೋಡು ಬಂತು ಬಟ್ ಅವಕಾಶ ಇನಿ ಒಂಜಿ ತಿಕ್ಕಿಂದು ಮಸ್ತ್ ಧನ್ಯವಾದ ದೇವದಾಸ್ ಕಾಪಿ ಕಾರ್ಡ್ ಸರ್ ಮಸ್ತ್ ಜನ ಇನ್ಸ್ಪಿರೇಷನ್ ಆತೇರು ಎಲ್ಲ ಸಿನಿಮಾ ಪೋಂದುಲಾರತ ಖಂಡಿತ ಯಾನ್ ಎಂಕಲ್ ಫ್ರೆಂಡ್ಸ್ ನಗು ಒಟ್ಟಿಗೆ ಪೋಂದುಲ್ಲ ಓಕೆ ಮಸ್ತ್ ಪೋಲೆ ಓಕೆ ಸಪೋರ್ಟ್ ಮಾಡ್ತಿದ್ದೆ ತುಳು ಸಿನಿಮಾಗ ಖಂಡಿತ 100% ಸಪೋರ್ಟ್ ಮಲ್ಪ ಎಂಕು ಪ್ರತಿಯೊಂದಿತ್ತು ಪಂಚನೆ ಸಾಯಿ ಕೃಷ್ಣ ಯಾರು ತೂನಗರ ಅಪ್ಪ ನೆನಪಾತಿ ನೀವು ನಂದಿನಿ ನಿನ್ನ ಸೇರಿದ ಬಣ್ಣ ಸಾಯಿ ಕೃಷ್ಣ ಎಡ್ಡೆ ಅವಾರ್ಡ್ ಫಿಲ್ಮ್ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಸರ್ ಕಾಲ್ ಮಾಡ್ತೀನಿ ಎಸ್ ಕೇಂಡಾರತ್ತ ಸರ್ ಅಂಡ್ ಮೂಲು ಜಬರ್ದಸ್ತ್ ಶಂಕರದ ಪ್ರಮೋಷನ್ ಮಲ್ತಿನ ಸರ್ಗ್ ಮಾತೆಲ್ಲ ಕಾಲ್ ಮಾಡ್ತದ ಅಯ್ಯೋ ರಂಗಭೂಮಿ ಎಂತ ರಂಗಭೂಮಿ ನಾಟಕದ ಎಂಕ್ಲೆ ಇನ್ಸ್ಪಿರೇಷನ್ ಅದೇ ಸರ್ ಇದು ಲೋಕೇಶ್ ಕೊಡಿನ್ ಸರ್ ಎರಡೊಂದು ಒಂಜಿ ಕ್ವಶನ್ಗೆ ಎಂದು ಬೊಕ್ಕ ಏನು ಉಂತದು ಬಿಡುತ್ತೆ ಇದೆ ಸರ್ 3 ಜನ ಪ್ರೊಡ್ಯೂಸರ್ ನಕುಲು ಡಿಸೈಡ್ ಮಾಡ್ತು ಒಂಜಿ ಸಿನಿಮಾ ಜಬರ್ದಸ್ತ್ ಶಂಕರ ಮಲ್ಪೊಡು ಎನ್ನಿಯರ್ಗೆ ಅಂಡ್ ಜಬರ್ದಸ್ತ್ ಶಂಕರ ಕೇಂದ್ರ ನಿಕಲು ದುಂಬು ಸುರುಕು ಪಂಡರಿಗೆ ಎಂಕ್ಲೊಂಜಿ ಮಾಸ್ ಸಿನಿಮಾ ಬೋರ್ಡು ದಾಯ ಮಾಸ್ ಸಿನಿಮಾನೆ ಚೂಸ್ ಮಾಡ್ತಾರೆ ದಯಪಂಡ ಎಂಗ್ ಪಿದೈಡ್ ಮಸ್ತ್ ನಮ್ಮ ಒಂಜೇ ಪ್ಯಾಟರ್ನ್ ಕೇನೊಂದು ಲೇರು ದಾಲ ಚೇಂಜಸ್ ಇಜ್ಜ ಅಂದಿ ಎಂಕುಲು ಆಕ್ಚುಲಿ ಎಂಕಲ ಬೇತೆ ಕೆಟಗರಿ ಬೇತೆ ಎಂಕುಲು ಶಿಪ್ಪಿಂಗ್ ದಿತ್ತಿನಕುಲು ಒಂಜಿ ಮೂವಿಗೆ ಮಲ್ಪುಗಾದ ಬಂದ ಒಂಜಿ ಮನಸ್ಸು ಬಂದಾಗ ಇಂಚಿನ ಒಂಜಿ ಪ್ಯಾಟರ್ನ್ ಹಿಂದಿ ತಮಿಳ್ ತೆಲುಗುಡು ಪೂರ ಮಲ್ಪುನ ಸ್ಟೈಲ್ ಒಂಜಿ ಮೂವಿ ಮಲ್ಪೊಡು ಆಸೆ ಅಂಡಿ ಅಂಚ ಸರ್ಡ ಒಂಜಿ ಇಂಚನೆ ಎಂಕಲ್ ಮಲ್ಪೋಡು ಪಂಪಿನ ಒಂಜಿ ಎಂಕಲ್ ಒಂಜಿ ಬೇಡಿಕೆ ಇತ್ತೀನಿ ಅವನ್ ಪೊರ್ಲು ಮಲ್ತದು ಐಕೊಂಜಿ ಕತೆ ಕೊರ್ದು ಮಾಸ್ಲ ಕೊರ್ದು ಅರ್ಜುನ್ ಮಸ್ತ್ ಹೈಪ್ ಮಲ್ತದು ತೂಪಾದು ಎಂಗಳಿಗೆ ಒಂಜಿ ಎಡ್ಡೆ ಸ್ಟೋರಿ ಕೊರಿಯರು ಫಸ್ಟ್ ಆಫ್ ಆಲ್ ಅದರಿಗೆ ಥ್ಯಾಂಕ್ಸ್ ಪನ್ನೊಂದಿಲ್ಲ ದೇವಣ್ಣ ಎಂಕಲ್ ಒಂಜಿ ಡ್ರೀಮ್ ಪ್ರೊಜೆಕ್ಟೆಡ್ ಅವೇನೇ ಡ್ರೀಮ್ ಕುಲ್ಲಾದೇರಿ ಜನಕ್ಲೆಗ್ಲ ಇಷ್ಟ ಆತನು ಮುರನಿ ನಾನು ಪೂರ ಎಲ್ಲ ತೂದು ಇಷ್ಟ ಆಪುನು ಮನ್ನದೆ ಎನ್ನ ಒಂಜಿ ಆಸೆ ಸರ್ ಇತ್ತೆ ಕಾಮಿಡಿಂದ ಎನ್ನಗ ಇಂಕ್ಲಿಗ್ ನನೊಂಜಿ ತೋಜದು ಬರ್ಪುನು ಸತೀಶ್ ಬದ್ದಲೆ ಸರ್ ಐಟ್ ಅರಿನ್ ತೂನಗ ಒಂಜಿ ಚೂರು ವಿಲನ್ ಶೇಡೆಡ್ ತೋಜಂದುಲೆರ ದಾದ ರೀಸನ್ ಎತ್ತ ಕಾಮಿಡಿಯನ್ ಅತ್ ವಿಲನ್ ಎಂಕ್ ಆ ಪಾತ್ರಗು ಐನು ಎನ್ನನಗನೆ ಎನ್ನ ಮಂಡ್ಯ ಬೈದಿನ ಸತೀಶ್ ಬಂದಲೆ ಒಂಜಿ ವಿಭಿನ್ನವಾಯಿನ ಪಾತ್ರ ಆಯನ ಬಹುಶಃ ಸಿನಿಮಾ ಜೀವನದ ಒಂಜಿ ಎಡ್ಡೆ ಮೈಲಿಗಾಲದ ಪಾತ್ರ ಹೆಚ್ಚೆಜ್ಜಿ ಅಂಡ್ ಒಂತೆಡೆ ಐ ಹೆಚ್ಚ ತೋಜದೆ ಸತೀಶ್ ಅವು ಆ ಎಂಟ್ರಿ ಆವಡು ಆಯನ ಕೆಲವು ಚಡವಳಿಕೆ ಆಯನ ಜೀವಲ ಹಂಚಿನೈತೆ ಅವು ಓಮೇಕ್ಲ ಬೆಂಡ ಅವು ಆಗ ಬಾರಿ ಸೂಟ್ ಅಂಡ್ ಬಗ ಜನಕ್ಕೂ ಆಯ್ನ ಬಾರಿ ದೇತೊಂಡೇರು ಅಂಚಾದ ಪಾತ್ರ ಇಂಕ್ಲು ಬೇತೆ ಏರ್ ಮಂತ್ರ ಎಂದೇನು ಸಾಧ್ಯನೇ ಅವು ಸತೀಶನೇ ಆ ಪಾತ್ರ ಅಂಚ ಐನು ಐಕ್ ಬಾರಿ ಶೋಕ ಮಲ್ದೆ ಬಕ್ಕ ಈ ನೆತ್ತ ಪೂರತ ಈ ಟೋಟಲಿ ಸಿನಿಮಾದ ಕ್ರೆಡಿಟ್ ಗೋಸ್ ಟು ಅರ್ಜುನ್ ಕಾಪಿಗಾಡ್ ದಯಪಣ್ಣಗ ಐತ ಪಿರವದ ಒಂಜಿ ಸ್ಪೈನಲ್ ಕಾರ್ಡ್ ಒಂದು ಪನಲಿ ಹೀರೋ ಮಾತ್ರ ಟೆಕ್ನಿಕಲಿ ಈಸ್ ವೆರಿ ಸೌಂಡ್ ಬಕ್ಕ ಇಂಕ್ಲಿಗೆ ಡೈಲಿ ಶೋ ಇತ್ತು ಮೇನ್ ಅವು ಪಾಯಿಂಟ್ ದಯಪಣ್ಣಗ ಈ ಈತ ಡ್ಯಾಡ್ ಉಪ್ಪು ಇರ್ತದೆ ಡ್ರಾಮಾ ಅದು ಬತ್ತದು ಸ್ಪೆಷಲಿ ಸ್ಕ್ರೀನ್ ಇರಲ್ಲ ಫಿಲ್ಮ್ ತೂದಾಯಕ ಇರೋ ಗೊತ್ತಾವು ಸ್ಕ್ರೀನ್ ಆತ್ ಕೆಲಸ ಬಂದದ್ದು ಇಡೀ ರೆಸ್ಪಾನ್ಸಿಬಿಲಿಟಿ ಇದೆ ತೊಂದೆ ಇತ ಯಾನ ಡೈರೆಕ್ಷನ್ ಫಸ್ಟ್ ಎರಡು ಮೂಜಿ ಮನ್ಪನಾಗ್ಲ ಯಾನ ರೋಲ್ ದೆ ತೊಂದಿನ ಜಾಂಡ್ ದಯಬನ್ನಗ ಡೈರೆಕ್ಟರ್ ನಾಗ್ಲಿ ಆತ್ ಕೆಲಸ
ಅರ್ಜುನ್ ಕಂಪ್ಲೀಟ್ ರೆಸ್ಪಾನ್ಸಿಬಿಲಿಟಿ ಇತ್ತು ಒಂದು ಸ್ಕ್ರೀನ್ಲ ಆತ ಬೆಂತೆ ಪನ್ನಾಗ ಅವು ಅವಳ ನಮ್ಮ ಸೀಮಿತ ಬಜೆಟ್ ಸೀಮಿತ ದಿನಟ್ಟು ಮಲ್ಪನ ಪಿಕ್ಚರ್ ನೆಕ್ ಪೂರ ಬಾಕಿದ ಭಾಷೆದ ಕುಲು ಸ್ವಲ್ಪ ದಿನ ಶೂಟಿಂಗ್ ದೇತು ದಿನಕ್ಕೂ ಒಂಜಿ ಸೀನ್ ಹಾಕೊಂಡು ತಮಿಳು ಕನ್ನಡ ದಿನಕ್ಕೂ ಒಂಜಿ ಸೀನ್ ಹಾಕಿದ್ರೆ ಬಕ್ಕ ಪೋದು ಕ್ಯಾರವೆಂಟ್ ಜೊತೆ ಅವು ಕನ್ನಗ ಆ ಬೋರ್ಡ್ ಆರ್ಟಿಸ್ಟ್ ಎನರ್ಜಿ ಡ್ರಾಪ್ ಆಯ್ರ ಬಲ್ಲಿ ಅದೇ ಇದರಿಂದ ನಾವು ಸ್ಕ್ರೀನ್ ತೋಜುನು ಒಂದು ರಡ್ಡೆ ಇಲ್ಲ ಹೆವಿ ದೇತೊಂದು ಬೇಲೆನ ಅವು ಮಲ್ತಿದಿನ ಟೋಟಲ್ ಯಾನ್ ಪನ್ ಪ್ಯಾನ್ ಸ್ಕ್ರೀನ್ ಪ್ಲೇ ಸ್ಟೋರಿ ಬರೆದುಪ್ಪೆ ಮಲ್ತುಪ್ಪೆ ಬಟ್ ಶಾರ್ಟ್ ಡಿವೈಡ್ ಆವಡ್ ಬಕ್ಕ ಅವಳು ಕ್ಯಾಮರಾ ವರ್ಕ್ ಆವಡು ಲೆನ್ಸ್ ಅವು ಇಂಚಿನ ಬರೋದಿಲ್ಲ ಅನ್ಕೊಂಡಿದ್ದೆ ಅಂದ್ರೆ ಇಂಕ್ ರಾತ್ರಿ ಬಂದಾಗ 3 ಗಂಟೆ 4 ಗಂಟೆ ఇంకా 9 ದಿನಾಗ ಅವು ಒಂದು ಅಂದಿತ್ತನ್ನು ಬಟ್ ಶಾರ್ಟ್ ಡಿವೈಡ್ ಆದ್ಬಿಟ್ಟು ಕಂಪ್ಲೀಟ್ ನಿರ್ದೇಶನ ಕಂಪ್ಲೀಟ್ ಅರ್ಜುನ್ ಯಾನ ನಿರ್ದುಂಬುಲ ಅವು ಎರವಲರಿಗೆ ಪನ್ನಗಲ ಎನ್ ಪ್ರೆಸ್ ಮೀಟ್ ಪನೊಂದೆತ್ತವೆ ಸರ್ ನಿರ್ದುಂಬುಲ ಸರ್ ನ ಇಂಟರ್ವ್ಯೂ ಮಲ್ಪನ ಪಂದಿತ್ತಿರಾರು ಪಂಡ ಯಾನ್ ಒವ್ವೇ ಸಿನಿಮಾ ಆ ಹೀರೋ ಅದು ಡೈರೆಕ್ಷನ್ ಬೇರೆ ಮಾತಾಡ ಐತ ಪಿರೋವು ಅರ್ಜುನ್ ಕಾಪಿಕಾಡ್ ಸರ್ ನ ಸಂಪೂರ್ಣ ಸಹಕಾರ ಸರ್ ಇತ್ತೆ ಈ ಒಂಜಿ 34 ವರ್ಷದ ಕಲಾ ಸೇವೆದಾದ ಉಂಡು ನೆಟ್ ಈ ಒಂಜಿ ಸಿನಿಮಾ ಜಬರ್ದಸ್ತ್ ಶಂಕರ ಎಂಚ ವಿಭಿನ್ನವಾದ ಉಂಟು ಸರ್ ಒಂಜಿ ಮೈಲಿಗಲ್ಲೊಂದು ಪನ್ನೊಲಿ ಎಂಕ್ಲಿ ಇತ್ನಟ ಎಂಚಿನ ಮಲ್ದ ಒಂದು ಬಾಕಿದ ಮತ್ತೆ ಎಂಕ್ಲಿಗೆ ಆತ ಸುಲಭ ಆದ್ರೆ ಇವನು ಚಂಡಿಗೋರಿ ಮಲ್ದ ಬಟ್ ಅವು ಎಂಕ್ಲು ಎನ್ನುದಿತ್ತ ಒಂದು ಇಂಚಿನೇ ಬರೋಡು ಇಂಚಿನೇ ಮಲ್ಕೊಡು ಅವು ಹೀರೋಯಿಸಮ್ ದ ಫಿಲ್ಮ್ ಬಟ್ ಅವು ಸಕ್ಸಸ್ ಆನಾಗ ಎಂಕ್ಲಿಗೆ ಭಾರಿ ಖುಷಿ ಆಂಡು ಐದು ಪಕ್ಕದ ಸಿನಿಮಾ ಪುರ ಆತು ಬಂಗದ ಸಿನಿಮಾ ಆತು ಇನ್ನು ಯಾರೇ ಮರ್ಲಿ ರಾವಡು ಬಂಗದ ಸಿನಿಮಾ ಈ ಯಾರೇ ಮರ್ಲಿ ರಾವಡು ಏರವಲ್ಲರಿಗೆ ಅಂದ್ರೆ ಏರವಲ್ಲರಿಗೆ 14 ದಿನ ಶೂಟ್ ಆತಿನ ಸಿನಿಮಾ ಕೇವಲ 14 ದಿನ ಪೂರ ಸಾಂಗ್ ಪೂರ ಸೇರ್ ಅವು ಆತು ಬಂಗದ ಬಟ್ ಪರ್ಟಿಕ್ಯುಲರ್ ದಿಸ್ ಒಂದು ಈ ಸಿನಿಮಾ ಬಂಗದ ಸಿನಿಮಾ ನೆಟ್ಟು ಭಾರಿ ಜಾಗ್ರತೆ ಅವಡು ಸ್ಕ್ರೀನ್ ಪ್ಲೇಡ್ ಒಂಜಿ ಚೂರ್ಲ ಕುಜಲ್ ಗಡ್ಡ ಮಿಸ್ ಆಯ್ರೆ ಬಲ್ಲಿ ಬೊಕ್ಕ ಭಾರಿ ಜಾಗ್ರತೆ ಬಂಡ ಎಲ್ಲ ಸ್ಕ್ರೀನ್ ಒಂಜಿ ಚೂರು ಸುರುತ್ತ ಕ್ಯಾರೆಕ್ಟರ್ದ ಸೀನ್ ಪೂರ ಓಲ್ಲಬಿನಿ ಅಂಚಿಂಚಿ ಆಂಡ ಇಡೀ ಏಸಿಗೆ ಅವು ಅಂಚೆ ಭಾರಿ ಜಾಗ್ರತೆ ಮಲ್ದಿನ ಸಿನಿಮಾ ಬೊಕ್ಕ ಡ್ರೆಸ್ಸಿಂಗ್ ಆವಡು ಒಂದು ನಮ್ಮ ಕಾಸ್ಟ್ಯೂಮ್ಸ್ದ ಪುರ ಆ ಸೆನ್ಸ್ ಒಂಜಿ ಶೂಟ್ ಆದ ಮನ ಎತ್ತೋದಿ ನೋಡಿದ ಬೊಕ್ಕ ಕುಡೊಂಜಿ ಆನಾಗ ಆ ಡ್ರೆಸ್ ಕಂಟಿನ್ಯೂಟಿ ಇಂದು ಪುರ ತೂಪಿನ ನೆತ್ತ ಭಾರಿ ರಿಸ್ಕ್ ಇತ್ತು ನೆಕ್ ಗಡ್ಡಲ ಎಂಕ್ಲು ಸೆಕೆಂಡ್ ಹಾಫ್ ಒಂಚೂರು ಶೂಟ್ ಒಂಜಿ ಒರಿದು ಬೋತೀನಿ ಗಡ್ಡ ಕುಲ್ಲಾಯ್ತು ಮಕ್ಕ ಬೇರೆಗಳ ಗೊತ್ತಿದ್ದು ಚೀಟಿಂಗ್ ಕೆಲವು ಸರ್ತಿ ಆಪುಂಡು ಬಟ್ ಟೋಟಲಿ ಒಂಜಿ ಪರಿಶ್ರಮದ ಬಂಗದ ಸಿನಿಮಾ ಐನು ಸುಲಭ ಮಲ್ದ ದಯಮನ್ನ ಎಂಗ್ಲ ಟೀಮ್ ವರ್ಕ್ ಎಂಗ್ಲ ಟೀಮ್ ಅಂಚಾಯ್ತು ಕೃಷ್ಣ ಅವರು ಕೃಷ್ಣನ ಆಗ ಶೂಟಿಂಗ್ ಇಂಜಿನಲ್ಲಿ ಕೃಷ್ಣ ಬರುವಂತೆ ದಯಪಂಡ ನಮ್ಮ ಸಿನಿಮಾ ಐಟ ಅವ್ರು ಕೆಲಸ ಮಾಡ್ತವಂತೆ ಬರ್ತದೆ ಪ್ರತಿ ಊರಿಲ್ಲ ಅಕ್ಲನಕ್ಲ ಬೇಲೆ ಅದಿಲ್ಲಡೆ ಗೊತ್ತು ಜೇರು ಬೈದೇರು ಅಂಚ ಎಂಕ್ಲನ ಒಂಜಿ ಜವಣರ್ನ ಒಂಜಿ ಟೀಮ್ ಉಂಡು ತೆಕೋಡೆ ರಿಲೀಸ್ ಆನಾಗ ತೂದು ಪರ್ನಿಕ್ಲ ಊರೆಲ್ಲ ಒಂಜಿ ಆ ದೊಮ್ಮುಡು ಐಟ್ ನೆಟ್ಟು ಒಂಜಿ ಫೈಟರ್ ನಕ್ಲ ಪಿರಾವಡು ಎಡೆಡ್ಡ ಜವಣೀರು ನಮ್ಮನೆ ಊರ್ದ ಜವಣೀರು ಬಹುಶಃ ಒಂಜಿ 14 ದಿನ ಫೈಟಡ್ ಆ ಜೋಕುಲು ಒಂಜಿ ಬಂಗ ದಿನ ಪೊರೆಲ್ ದಿನ ತೋನಾಗ ಎಂಕ್ ಇತ್ತೆಲ್ಲ ತೋಜುನು ಕಣ್ಣು ಒಂಜಿ ಶಾರ್ಟ್ ಮಿಸ್ ಆದ ಫೈಟರ್ನ ಮಿಸ್ಟೇಕ್ ಅವು ಎಂಕಲ್ನ ಫೈಟ್ ಮಾಸ್ಟರ್ನ ಮಿಸ್ಟೇಕ್ ಒಂಜಿ ರೋಲ್ ಆಪಿನ ಒಂಜಿ ಅರ್ಜುನ್ನ ನಿಕ್ ಒಂಜಿ ರೋಲ್ ಆದ ಬೂರ್ನ ಒಂಜಿ ಶಾರ್ಟ್ 17 ಸರ್ತಿ ಆ ಹುಡುಗಿದಾಯಗ ಮಿಸ್ಟೇಕ್ ಒಯ್ಪುನಾಯನ ಕ್ರೈಂದಾಯನ ಬೂರ್ನುಂಬಿ ಪಾಪಾಯ್ ಸಚಿನ್ ದಲ ಅಂತ ರೆಸ್ಟ್ ಇದೊಂದು ಹೆಚ್ಚು ಮಾಸ್ಟ್ರೆ ಮಲ್ಪೆ ಜಂಕದಲ್ಲ ಆತಿಜಿ ಆಕಳು ಏತ್ತೊಂಜಿ ತಾಳ್ಮೇಡು ಬೇಲೆ ಮಲ್ದೇರು ಬಂಡ ಪೂರ ಮಸ್ತ್ ಬಂಗ ಬೆಚ್ಚ ಒಂಜಿ ಮೇಟ್ ನೆಲತ ಬೆಚ್ಚ ಕೆಪ್ಪೆ ನೆಲಕ್ಕೆ ಊರು ಐನ್ ದೀವುಡು ಅವಲಿ ಕ್ಯಾಮರಾ ಕಟ್ ಮಣ್ಣೆಟ ಒಂಚೂರು ಭಾರಿ ಬಂಗ ಮಲ್ದೇರು ಐಕ ಪ್ರತಿಫಲ ದೇವರು ಖಂಡಿತ ಬಂಗ ಮತ್ತನೆ ಕೇವಲ ಪ್ರತಿಫಲ ತಿಕ್ಕೊಂಡೆ ಸಬ್ಕೋಸ್ ಸರ್ ಆಮೇಲೆ ಮಗದ ದೇವದಾಸ್ ಕಾಪಿಕಾಡ್ ಬುಕ್ಕ ಅರ್ಜುನ್ ಕಾಪಿಕಾಡ್ ಮಕ್ಕಳೊಂಜಿ ಕಾಂಬಿನೇಷನ್ ಎಂಚೊಂಡಿ ಈ ಸಿನಿಮಾ ತೂಪ್ನಲ್ಲ ಒಂಜಿ ಸ್ಪೆಷಾಲಿಟಿ ಆಯ್ತಾ ಒಟ್ಟಿಗೆ ನಮಕ್ ಮಾತ್ರ ಟ್ರೈಲರ್ ಅಬ್ಬರಿಸುನಿ ಪಂಡ ಒಂಜಿ ವಿಲನ್ ಅವೇ ಪ್ರತೀಕ್ ಶೆಟ್ಟಿ ಬೇರೆ ಇತ್ತೆ ನಮ್ಮೊಟ್ಟಿಗೂ ಸ್ಟುಡಿಯೋಡು ಪ್ರತೀಕ್ ಶೆಟ್ಟಿ ಲವ್ಲೇರು ಸುರುಕಾದ ಇರ್ಗ್ಲ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಅಂಚನೆ ಒನ್ ಆಫ್ ದಿ ನಾನೊಂಜಿ ಪ್ರೊಡ್ಯೂಸರ್ ಏರ್ಪಂಡ ರಾಜೇಶ್ ಕುಡ್ಲಾಂಬೇರು ಇತ್ತೆ ಆರ್ ನಮ್ಮೊಟ್ಟಿಗೆ ಸ್ಟುಡಿಯೋಡು ಇರ್ಗ್ಲ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಎಸ್ ಇತ್ತೆ ನಿಗುಳ ಪಾತ್ರ ಹಾಕೊಂಡು ಪ್ರತೀಕ್ ಶೆಟ್ಟಿ ಸರ್ ಅಬ್ಬರಿಸೋದು ಕಡಕ್ಕಾದ ವಿಲನ್ ಎಂಟ್ರಿ ಕೊರ್ಪುನ ತೋಂದಿಲ್ಲ ಖಳನಾಯಕ್ ವಿಲನ್ ಓಕೆ ಸರ್ ಎಂಚಂಡು ಇರೋ ಒಂದು ಎಕ್ಸ್ಪೀರಿಯನ್ಸ್ ಎಲ್ಲ ರಿಲೀಸ್ ಆಗುಂದುಂಡ ಮೂವಿ ಮಸ್ತ್ ಎಕ್ಸೈಟೆಡ್ ಉಲ್ಲ ಚೂರ್ ನರ್ವಸ್ನೆಸ್ ಇತ್ತು ಬಟ್ 5th ದೈ ಬೊಕ್ಕ
ಪ್ರೀಮಿಯರ್ ದ ರಿವ್ಯೂಸ್ ತೆಗೆದೆ ಬೊಕ್ಕ ಇತ್ತ ಮಸ್ತ್ ಕಾನ್ಫಿಡೆಂಟ್ ಉಲ್ಲ ಎಂಕುಲ್ ಪೂರೆಲ್ಲ ಆ್ಯಂಡ್ ಎಕ್ಸ್ಪೀರಿಯನ್ಸ್ ಮಸ್ತ್ ಎಲ್ಲ ಆಗಿತ್ತು ಒಂದು ಫಿಲ್ಮ್ ಸರ್ ನೋಟ್ ಕೆಲಸ ಮಲ್ಪೋನ ಯಾನ್ ಮಾತ್ರೆಗಳ ಪನ್ಪೆ ಒಂದೊಂಜಿ ಡ್ರೀಮ್ ಇತ್ತು ಲೆಕ್ಕ ಎಂಕ್ ಏಪಲ 8 ವರ್ಷ ದಿಂಚಿ ಸೊ ನೆಟ್ ಜಬರ್ದಸ್ತ್ ಶಂಕರ ಫುಲ್ಫಿಲ್ ಆಗ್ತದೆ ಡ್ರೀಮ್ ಒಂದು ಪಂಡರ ದಾಯ್ ಡ್ರೀಮ್ ದಾಯಗನ್ ಪಂಡ ಯಾನ್ ಬಾಂಬೆ ಪುಟ್ಟದ್ ಮಲ್ಲಾತೀನಿ ಸರ್ ಏಪಲ ಬಾಂಬೆ ಬರೋದಿರ್ತಾರೆ ಸರ್ನ ಡ್ರಾಮಾ ಒಂದಿತ್ತು ಅಲ್ಪ ಏಪಲ ಸೊ ಅಲ್ಪ ದಿ ಓನ್ಲಿ ಸೋರ್ಸ್ ಆಫ್ ಎಂಟರ್ಟೈನ್ಮೆಂಟ್ ತುಳುತ ನಮ್ಮ ಭಾಷೆದ ಎಂಟರ್ಟೈನ್ಮೆಂಟ್ ಇತ್ತಿನ ಪಂಡ ಡ್ರಾಮಾ ಸರ್ನ ಡ್ರಾಮಾ ಓಲಿತ್ತು ಅಮ್ಮ ಪಪ್ಪ ಅಲ್ಲೊಂದು ಬಂದಿರ್ತಾರೆ ಅಪಗಡ್ದಿಂಚಿ ಸೊ ತೂದು ಮಲ್ಲ ಬೊಕ್ಕ ಯೂಟ್ಯೂಬ್ ಉಡು ಸರ್ನ ಫಿಲ್ಮ್ ತೂಯ ಬಾಂಬೆ ರಿಲೀಸ್ ಆನಾಗ ತೂಯ ಸೊ ಒಂಜಿ ಆಸೆ ಇತ್ತನೆ ಏಪಲ ಸರ್ನ ಒಟ್ಟು ಒಂಜಿ ಬೇಲೆ ಮಲ್ಪಡು ಸೊ ಜಬರ್ದಸ್ತ್ ಶಂಕರ ನೆತ್ತ ದುಂಬ ಏರೋಲೆರ್ಗಡೆ ಒಂಜಿ ಎಲ್ಲಿ ಚಾನ್ಸ್ ಆಂಡಲ್ಲ ಅವಳು ಎಡ್ಡೆ ಇತ್ತು ಅವಳ ಒಂಜಿ ಸೀನ್ ಆಂಡಲ್ಲ ಬಾರಿ ಶೋಕದ ಪರ್ಫಾರ್ಮೆನ್ಸ್ ಇತ್ತು ತರದ ಅಂದ್ ಏರೋಳಿರುತ್ತೆ ಅಂಡ್ ಇಂಕ್ ಏರೋಳಿರ ಇಂದು ತೂನಗ ಇಂಕ್ ಏರೋಳಿರದ ಇಂಕ್ ನೆನ್ ಬತ್ತಿಜಿ ನೇಪಾಳಂದು ಅಡೆಮುಟ್ಟ ಆತನ ಕಡಕ್ಕಾದ ಎಸ್ ಅವೊಂಜಿ ಸಿನಿಮಾ ಮುರಣಿ ಪ್ರೀಮಿಯರ್ ತುಯರ್ ಜನಕುಲು ಬತ್ತ ಎಂಚೈರೆಗ ರೆಸ್ಪಾನ್ಸ್ ಮಲ್ತೇರ್ ತೂದ ಜನಕುಲು ಬತ್ತದ ಯಂಗ್ಸ್ಟರ್ಸ್ ನಕ್ಲೆ ಮಸ್ತ್ ಖುಷಿ ಅಂಡ್ ಅಕುಲು ಬತ್ತದ ಪಂಡ ಅಕುಲೊಂಜಿ ಬೇತನೆ ರೀತಿ ಇಡ್ತುಯರ್ ಕೊಂಜೋನ್ ಅಕುಲು ಬತ್ತ ಮಸ್ತ್ ನೆರಿಯರ್ ಮಸ್ತ್ ಹಿಂಸೆ ಕೊರಿಯಾಗ ನೀತಾಗ ಬೊಕ್ಕ ಅನ್ಸಬೂರ ಸೊ ಬಟ್ ಅಕುಲ್ನ ರೆಸ್ಪಾನ್ಸ್ ಮಾತೇನಲ್ಲ ಎಡ್ಡೆ ಇರ್ತೇನೆ ಗುರ್ತಾಯ್ಜ್ ಅಕ್ಲೆ ಫಸ್ಟ್ ಅಕುಲ್ ಗಡ್ಡೆ ಕಮ್ಮಿ ಆತನ ಕುಜಲ್ ಉದ್ದಾತನ ಸೊ ಅನ್ಸ ಬಟ್ ಬತ್ತದ ಅಕುಲೊಂಜಿ ರೆಸ್ಪಾನ್ಸ್ ಪಂಡ ಎಂಕ್ ಮಸ್ತ್ ಟಯರ್ಡ್ ಆದಿತ್ತು ಇಡೀ ದಿನ ಅಲ್ಪ ಅಂತ ಬಟ್ ಅಕುಲ್ನ ರೆಸ್ಪಾನ್ಸ್ ತೆಕ್ಕಿ ಕೂಡಲೇ ಒಂಜಿ ಮಸ್ತ್ ರಿಫ್ರೆಶಿಂಗ್ ಅಂಡ್ ಪೂರರ್ನಲ್ಲ ರೆಸ್ಪಾನ್ಸ್ ಮಸ್ತ್ ಪಾಸಿಟಿವ್ ಇರ್ತೇನೆ ಸೊ ಇಟ್ ವಾಸ್ ಗ್ರೇಟ್ ಮಸ್ತ್ ಖುಷಿ ಆಯ್ತು ಈ ಸಿನಿಮಾದ ಒಂಜಿ ವರ್ಕ್ ರಾಜೇಶ್ ಕುಡ್ಲ ಸರ್ನ ಒಂಜಿ ಪಾತ್ರ ಬಹಳ ಒಂಜಿ ಮುಖ್ಯ ಬನ್ನಲಿ ದಯಪಂಡ ಬಾಕಿದ ಸಿನಿಮಾಗ ಮ್ಯಾನೇಜರ್ ಆದ ವರ್ಕ್ ಮಾಡ್ತಾ ಇಡಲ್ಲ ಈ ಸಿನಿಮಾಗಾದ ಸುಮಾರು ಸಮಯದಿಂದ ಓ ಸಿನಿಮಾನ ಒಬ್ಬ ಒಂದೇ ಈ ಸಿನಿಮಾಗೋಸ್ಕರ ಬೇಲೆ ಮಲ್ದಾರ ಅಂತ ಕೇಂಡ ಸರ್ ಎಂಚೇತನ್ ಸರ್ ಇದು ನಂಜ್ ಎಕ್ಸ್ಪೀರಿಯನ್ಸ್ ಎಂಚಿನ ಒಂದಿನ ಗೊತ್ತಾಜಿ ಪಂಡ ಒಂಜಿ ವರ್ಷ ಈ ಪ್ರಾಜೆಕ್ಟ್ ಎಂಕ್ಲು ಸ್ಟಾರ್ಟ್ ಮಂದದು ಒಂಜಿ ವರ್ಷ ಏಪಲ ಬುಲ್ಲಿ ಮೂವಿಸೋದು ಎಂಕ್ಲು ಸ್ಟಾರ್ಟ್ ಮಂದ ಬೇಲೆ 6 months ಮುಗಿತೊಂದಿತ್ತ ಈ ಪ್ರಾಜೆಕ್ಟ್ ಪಂಡ ಒಂಜಿ ವರ್ಷ ಪಂಡ ಒಂಜಿ ಹೊಸ ತರ ಬರೋಡು ಪಂಡ ಈ ಏರ್ಲ ಮನ್ಪಂದಿಲಾಕ ಮನ್ಪೋಡು ఒక ತಮಿಳ್ ಎಂಕ್ ಕನ್ನಡ ಏಪಲ ಎಂಕ್ ಮಸ್ತ್ ಪೋಯ್ನಪ್ಪ ಅಂತೇರು ದೆಂಚಿನ ನಿಕಲ ಅವೇ ಪಿಕ್ಚರ್ ಮಂತ್ ಗೊತ್ತು ನಿಕ್ಲೆ ಬೇತೆ ಮಂತ್ ಗೊತ್ತುಜಿ ಅವೇ ಸೇಮ್ ಅಯ್ಯ ಕೊಂಚ ಹೊಸ ತರ ಮನ್ಪೋಡು ಬಂದು ಪಿದಾಡ್ ನೇಟಾದ್ರ ಎಂಕ್ಲು ಒಂಜಿ ವರ್ಷ ಅದು ಭಯಂಕರ ಒಂಜಿ ಬೇತನೆ ಎಕ್ಸ್ಪೀರಿಯನ್ಸ್ ಹೇಳ ಪಂಡ್ರೆ ಆಪುಜಿ ಇಂಕ ಅಂಚಾದ ಪಂಡ ನಿದ್ರೆ ಇಜ್ಜಿ ಎಂಕ್ಲೆ ರಾತ್ರಿ ಬುಲ್ಯ ಉಂಟಲ್ಲ ಕುಲೊಂದಿನ ಯಾನ್ ಅರ್ಜುನ ನೆನ್ನೊಟ್ಟಿಗೆ ಎಪ್ಪಲ ಇದ್ದಾರೆ ಕಂಟಿನ್ಯೂ ಓ ಎಂದು ಮನ್ಮಲ್ಲ ಅರ್ಜುನ ನೆನ್ನೊಟ್ಟಿಗೆ ಇರ್ತಾರೆ ಅರ್ಜುನ ನನ್ನ ಫುಲ್ ಸಪೋರ್ಟ್ ಎಂಕ್ಲೆಗೆ ಕಂಪ್ಲೀಟ್ ಈ ಪಿಕ್ಚರ್ ಹಿಡ್ದೆ ಬಟ್ ಅಣ್ಣೆ ಫುಲ್ ಟೈಮ್ ನಾಟಕ ಪೂರ ಬ್ಯುಸಿ ಇತ್ತಿನ ಅರ್ಜುನ ಅಣ್ಣನೇ ಫುಲ್ ಕಂಪ್ಲೀಟ್ ಟೇಕ್ ಓವರ್ ತಂದು ಬೇಲ ಮಂದ ಇದ್ದಾರೆ ಅಂಚೆ ಎಂಕ್ಲೆಗೆ ಈ ಪಿಕ್ಚರ್ ಬೇತೆ ತರ ಹೊಸತ್ ಈ ಎಂಕ್ಲೆ ರೆಗ್ಯುಲರ್ ಮಂತ್ ಒಂಜಿ 14 ದಿನದ ಶೂಟಿಂಗ್ 15 ದಿನ 20 ದಿನದ ಪೂರ ಮಂತಿನ ಇಂದು ಈ ಪಿಕ್ಚರ್ದ ಸಬ್ಜೆಕ್ಟ್ ಒಂಜಿ ಎಲ್ಪ 10 ದಿನ ಮುಟ್ಟ ಬೋಡಿತಿನ ಸಬ್ಜೆಕ್ಟ್ ಆನಂದೇನು 34 ದಿನ ಮುಗಿತಾ ಬೊಕ್ಕೊಂಜಿಂದೆಟ್ಟು ವಿಶೇಷದಾದ ಪಂಡ ಐನ್ ಫೈಟ್ ಉಂಡು ಐನ್ ಫೈಟ್ 4 ಮಲ್ಲನೆ ಫೈಟ್ ಮಾಸ್ ಮಾದ ಒಂಜಿ ಬೇತೆ ತರನೆ ತುಪ್ಪದೆ ಇರು ತೂಂಡ ತಮಿಳ್ಗ್ಲ ತೆಲುಗುಗ್ಲ ಹಿಂದಿಗ್ಲ ವೈಕ್ಲ ಕಮ್ಮಿ ಜನಲ ಗಮಂತದಂಡು ಐಟ್ ಒಂಜಿ ಕ್ಲೈಮ್ಯಾಕ್ಸ್ ಫೈಟ್ ಒಂದು ಬೇತೆನೆ ತರ ಉಂಡು ಇರು ಪಿಕ್ಚರ್ ತೂತರ ಜಗತ್ತು ತೂತಿ ಜಾನ್ಲ ಎಲ್ಲೆ ಪೋಂದುಲ್ಲೆ ಥಿಯೇಟರ್ ದಯಪಣ ಪ್ರೀಮಿಯರ್ ಶೋ ಬೈಯರ್ ದಿ ಎರಡ ಇಂಕುಲಿಂಚ ಬರ್ಪನತೆ ಕಾಂಡೆ ಬರು ಎಲ್ಲ ಕಾಂಡೆ ಬತ್ತು ಸಿನಿಮಾ ತುಪ್ಪೆ ಇತ್ತೆ ಕಾಲರ್ ರೆಡಿಲರ್ ಗೆ ಅವರ ಪಾತೆರ್ ಗಾರ್ಡ ಹಲೋ ಹಲೋ ನಮಸ್ತೆ ಮ್ಯಾಮ್ ಒಲ್ತು ಕಾಲ್ ಮಾಡ್ತಂದ್ಲಾರು ಏರು ಪುದರ್ ಗುರುಪುರ ಎಡ್ ಮಾಡ್ತಂದಲ್ಲ ಪುದರ್ನ ಜಯಶ್ರೀಯಿಂದ ಜಯಶ್ರೀ ಮ್ಯಾಮ್ ಪಾತೆರ್ಲೆ ಜಬರ್ದಸ್ತ್ ಶಂಕರ ಟೀಮ್ ಉಂಡು ನಮ್ಮೊಟ್ಟಿಗೂ ಓಕೆ ಜಬರ್ದಸ್ತ್ ಶಂಕರ ಟೀಮ್ ಮಾತಾಡಿಗ್ಲೆ ನಮ್ಮೊಕ್ಕಿದ ಸಲ್ಮೆಲೋ ನಮಸ್ತೆ ಮಸ್ತ್ ಖುಷಿ ಆಗೋದು ನಮ್ಮ ಅರ್ಜುನ್ ಕಾಪಿ ಕಾರ್ಡ್ ಫಿಲ್ಮ್ ಬರೋದು ಸರ್ನ ಎಂಕುಲ್ ಎಲ್ಲನೇ ಬರತ್ತು ಒಂದಿಲ್ಲ ಓಕೆ ಓಕೆ ಏರ್ ಮಾತ ಬರಂದುಲ್ಲಾರು ಏರ್ ಮಾತ ಬರಂದುಲ್ಲಾರು ಹಲೋ ಪಲ್ಲೆ ಮ್ಯಾಮ್ ಪಲ್ಲೆ ಸಿನಿಮಾನಲ್ಲಿ ಎಡ್ಡಾತರಿ ತಳಪಡ ಇಂಚಿನ ಮತ್ತು ಸಿನಿಮಾ ಬರೋದು ಎಲ್ಲ ಏನಂದಿಲ್ಲ ಓಕೆ ಮ್ಯಾಮ್ ದಾದಾ ಎಕ್ಸ್ಪೆಕ್ಟ್ ಮಾಡ್ಬೋರು ಸಿನಿಮಾದ ಕಾಮಿಡಿ ಫಸ್ಟ್ ಕಾಮಿಡಿ ಎಕ್ಸ್ಪೆಕ್ಟ್ ಮಾಡ್ಕೊ ಮಾತಿರ್ಲ ಮೋರಲ್ ಒಕ್ಕ ಸ್ಟೋರಿ ಬೋರ್ಡ್ ಮಾತಾ ಉಪ್ಪೋಡು ಪ್ಯಾಕೇಜ್ ಉಪ್ಪೋಡು ಮತ್ತೊಂದು ಓಕೆ ಅವ್ ಮಾತ ಜಬರ್ದಸ್ತ್ ಶಂಕರ ಸಿನಿಮಾ ಉಂಡು ಪೋಲೆ ಖುಷಿ ಆಪುಂಟು ಎರಡ ಓಕೆನಾ ಓಕೆ ಥ್ಯಾಂಕ್ ಯು ಮ್ಯಾಮ್ ಥ್ಯಾಂಕ್ ಯು ಸೋ ಮಚ್ ಕಾಲ್ಡ್ ಪಾತಿರ್ನಿಕ್ ಎಸ್ ಸರ್ ಇದು ಫೈನಲಿ ನಮ್ಮೊಂಜಿ ಎಂದು ಪಾತಿರಡ ದಾದಪಂಡ ಯಾನ್ ಮುರಡಿ ಟೀಸರ್ ಬೊಕ ಟ್ರೈಲರ್ ಐತ ಒಂಜಿ ಕಮೆಂಟ್ಸ್ ಅಂತು ಐಟ್ ಕೆಲವರು ಮಂತಾರೆ ಎಂಕ್ಲಿಗೆ ಮೂಡಿಗೆರೆ ತುಳು ಸಿನಿಮಾ ಪಾಡುದಿಜ್ಜರ್ ನಿಕುಲು ಶಕ್ಲೇಶ್ಪುರ ದಾಖಲು ಪರಂದ್ರೆ ಎಂಕ್ಲಿ ತುಳು ಸಿನಿಮಾ ಪಾಡುದಿಜ್ಜರ್ ನಿಕುಲು ಮುಂಬೈ ಪಾಡ್ಲೆ ದುಬಾಡ್ ಪಾಡ್ಲೆ ಎಂದು ಇತ್ತೆ ಓಲ್ ಮಾತ ಎಲ್ಲ ಸಿನಿಮಾ ರಿಲೀಸ್ ಆವೊಂದು ಗೊತ್ತಾವಡು
ఫుల్ లిస్ట్ ఆర్డర్ ದುಬೈ ರಿಲೀಸ್ ಆವೊಂದುಂಡು ಪೂರ ಮೇಟ್ಲ ಬೊಕ ಮೂಲು ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆ ರಡ್ಡೆ ಜಿಲ್ಲೆಡ್ಲ ಆಪುಂಡು ಕುಡ್ಲಾಡ್ ಎಂಕ್ಲೆಗ್ ಬಿಗ್ ಸಿನಿಮಾ PVR ಸಿನಿಪೋಲಿಸ್ ಆವೊಂದುಂಡು ಉಡುಪಿಡ್ ಆಶೀರ್ವಾದ್ ಆವೊಂದುಂಡು ಮಣಿಪಾಲ ಬಿಗ್ ಸಿನಿಮಾ ಬೊಕ್ಕ ಐನಾಕ್ಸ್ ಆವೊಂದುಂಡು ಪುತ್ತೂರುಡು ಅರುಣ ಬೊಕ್ಕ ಕಾಸರಗೋಡು ಈ ಸಲ ಮಂತೊಂದುಲ್ಲ ಕೃಷ್ಣಾಡ್ ಶ್ರೀಕೃಷ್ಣಾಡ್ ಮೂಡುಬಿದ್ರೆ ಅಮರಶ್ರೀ ಕಾರ್ಕಳ ರಾಧಿಕಾ ಬೊಕ ಪ್ಲಾಟಿನಮ್ ಬೊಕ್ಕ ನಮ್ಮ ಸುರತ್ಕಲ್ ನಟರಾಜ್ ಸುಳ್ಯ ಸಂತೋಷ್ ಬೊಕ ಸಕಲೇಶ್ಪುರ ಪಂಡಾರ ದುಂಬು ಸಕಲೇಶ್ಪುರ ಎಂಕ್ಲೆಗ್ ಕಂಟೆಂಟ್ ಗೆಂಚಿನ ಪ್ರಾಬ್ಲಮ್ ಇತ್ತು ಜಿಯೋಪೋ ಕ್ಯೂಬುಡ್ ಹೊಂದಿತ್ತಂಡು ಈತ ಅಕ್ಲನ ಕಂಟೆಂಟ್ ಬೇತೆ ಕಡೆ ಲೋಡ್ ಆಯಿರೈತಿ ಹತ್ರ ಈತ ತುಳು ಪಿಕ್ಚರ್ ಪಾಡ್ರೆ ಬಂಗ ಒಂದು ಪೋನ್ ಇಜಿನ್ನ ದುಂಬಾಣ ಯುಎಫ್ ಎಂಕ್ಲು ಚಂಡಿಕೋರಿ ಮಂತ್ ಇತ್ತಲ್ಪ ಚಂಡಿಕೋರಿ ಪುರ ರಿಲೀಸ್ ಮಾಡ್ತಾರೆ ಅಲ್ಪ ಕಂಟೆಂಟ್ ಅವು ಬೇತೆ ಅಕ್ಲು ಯುಎಫ್ಒಲೆಜ್ಜಿ ಸ್ಕ್ರಾಬಲ್ಲೆಜ್ಜಿ ಕ್ಯೂಬ್ಲೆಜ್ಜಿ ಅಂಚ ಬೇತೆ ಒಂಜಿ ಬೇತೆ ಹೊಸ ಕಂಪನಿ ಸ್ಟಾರ್ಟ್ ಆತನು ಅಂಚಾರ್ದ ಅಲ್ಪ ಎಂಕ್ಲೆ ಕಂಟೆಂಟ್ ಪಾಡ್ರೆ ಒಂದಿಜ್ಜಿ ಕಾಲರ್ ರೆಡಿಲ್ಲರಿಗೆ ದಾದ ಪನ್ಪೆರ್ಕೆ ಇನ್ಕ ಹಲೋ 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 ಮ್ಯಾಮ್ ನಮಸ್ತೆ ಒಲ್ಪಡ್ದು ಏರ್ ಪಾತಿರುಂದುಲ್ಲಾರು ಯಾನ್ ಆಕ್ಚುಲಿ ಪ್ರತೀಕ್ ನ ಭಾಬಿ ಗುರುಪುರ ಕೈಕಂಬ ಓಕೆ ಪಾತಿರ್ಲೆ ಉಲ್ಲರ್ ಪ್ರತೀಕ್ ಮುಲೆ ಪ್ರತೀಕ್ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಸೋ ಮಚ್ ಹಾ ಪ್ರತೀಕ್ ಎಂಕಲ್ ಇನಿ ಅತ್ತ ಮಸ್ತ್ ವರ್ಷ ದುಂಬೆ ಯಾನಾಗಿ ಹೀರೋ ಲೆಪ್ಪರೆ ಚಾಲು ಮಾಡ್ತಿತ್ತ ಪಿಕ್ಚರ್ ಬಸ್ಸಿನ ಲೇಟ್ ಅಣ್ಣ ಆಕ್ಚುಲಿ ಹೀರೋ ಲೆಪ್ಪರೆ ಶುರು ಮಾಡ್ದಾರ ಅಂಡ ಎಲ್ಲ ಸಿನಿಮಾ ಮಾತ್ರ ವಿಲನ್ ಆದುಲ್ಲೇರು ಬೇಜಾರಿ ಜತೆ ಓಕೆ ನೆಕ್ಸ್ಟ್ ಫೀಚರ್ಡ್ ಹೀರೋ ಆವೇರಾರು ಎಲ್ಲ ಸಿನಿಮಾ ತುಯರ ಪೋಂದುಲ್ಲಾರತೆ ಹಲೋ ಅಂದು ಓಕೆ ಥ್ಯಾಂಕ್ ಯು ಮ್ಯಾಮ್ ದೇವದಾಸ್ ಕಾಪಿಕಡ್ ಸರ್ ಉಳ್ಳೇರು ಅಂಚನೆ ಪಾತ್ರಲಿ ಯಾ ಆಲ್ ದಿ ಬೆಸ್ಟ್ ಸರ್ ಥ್ಯಾಂಕ್ ಯು ಆಲ್ಮೋಸ್ಟ್ ಸೀನಿಯರ್ ಎಂಕ್ಲೆಗ್ ದಾಲ ಪಂತಲಕ್ಕೆ ಪ್ರತೀಕ್ ಜಾಂಡಲ ಅತೆ Yeah, Pratik, all the best. Thank you. Looking forward, and we are very proud of you. Thank you so much. Okay, thank you so much. God bless. Thank you so much. ಇಂಚನೆ ಸಪೋರ್ಟ್ ಇಪ್ಪಡು ತುಳು ಸಿನಿಮಾಗ ಎಸ್ ದೇವದಾಸ್ ಕಾಪಿಕಡ್ ಸರ್ ನಾನೊಂಜಿ ಪನ್ಪುನಂಡ ಈ ಸಿನಿಮಾದ ಮ್ಯೂಸಿಕ್ ದ ಬಗ್ಗೆ ಮಣಿಕಾಂತ್ ಕದ್ರಿಸ್ ಬಾರಿ ಪೊರದ ಮ್ಯೂಸಿಕ್ ಕೊಡ್ತಾರೆ ಬಾರಿ ಪೊರದ ಲಿರಿಕ್ ಕೊಂಡು ಸಿನಿಮಾಡ ದಾದ ಪನ್ಪರ್ ಖಂಡಿತ ಮಣಿ ಎಂಕಲ್ ಒಂಜಿ ಫ್ಯಾಮಿಲಿ ಅವು ಎಂಕಲ್ ಚಾಪರ್ಕ ನೆತ್ತ ಬಳ್ಳಿ ಮೂಸಿದ ಒಂಜಿ ಫ್ಯಾಮಿಲಿ ಎಂಕಲ್ ಅವು ಮಣಿ ಪಂಡಿ ಕೂಡಲೇ ಎಂಕ್ಲೆಗೆ ಒಂಜಿ ಧೈರ್ಯ ಎಂಕ್ಲೆಗೆ ಎಂಚ ಬೋರ್ಡು ಮ್ಯೂಸಿಕ್ ಎಂಕಲ್ನ ಥೀಮ್ ಎಂಚಿನ ಎಂಕಲ್ನ ಸೀನ್ ಎಂಚ ಐನ ಅರ್ಥ ಮಲ್ತೊಂದು ಮಣಿ ಮಾತ್ರ ಅವು ಪಂಡ ಒಂಜಿ ಐನು ಪಿಕ್ಚರ್ ಎಂಕ್ಲು ಒಟ್ಟಿಗೆ ಕೆಲಸ ಮಲ್ತದ್ದು ಅವಿತ್ತೆ ಎಂಕ್ಲೆ ಬಾಯ್ ಬೇಡ ಅದನ್ನು ಅಂಕಲ್ ಮೂಲ ಅಂಚ ಮಲ್ಬೇಕು ಅಂಕಲ್ ಇಂಚ ಮಲ್ಬೇಕು ಅಂಕಲ್ ಅಂಚ ಮಲ್ಬೇಕು ಇಂಚ ಮಲ್ಬೇಕು ಅವು ಆ ಎಂಚಿನ ಮಲ್ಪೇರು ಮಣಿ ಅವು ಪರ್ಫೆಕ್ಟ್ ಆದವು ನೆಟ್ ಸೂಪರ್ RR ಮಲ್ತೇರು RRಲ ಇರ್ನ ಈ ಸಿನಿಮಾದ ಎಂಕ್ಲೆ ಒಂಚೂರು ಎಂಕ್ಲು ಪಿರ ಪೋಯಿನ ಪಣ್ಣಾಗ ಎಂಕ್ಲೆಗೆ ಒಂಜಿ ಕದ್ರಿ ಗೋಪಾಲ್ನಾಥ್ ಪಣ್ಣ ಎಂಕ್ಲೆ ಒಂಜಿ ದೇವರಿ ತೆಲಗಾರ ನಮ್ಮ ತುಳುನಾಡ್ದು ಒಂಜಿ ಅಮೂಲ್ಯವಾಯಿನ ಒಂಜಿ ಸೊತ್ತು ಅವತ್ತು ನಮ್ಮನ್ನು ಬಿಡ್ದು ಪೋಂಡು ಮರಣಿ ಅವು ಎಂಕ್ಲ ಮಣಿನ ಪಪ್ಪ ಈ ಮಣಿಗೆ ಅವಕ್ಕೆಲ್ಲ ಒಂಜಿ ಕಾಂಬಿನೇಷನ್ ಪಣ್ಣ ಅಮ್ಮೆ ಮಗನ ಅವು ಒಂಜಿ ಅಮ್ಮೆ ಮಗೇನು ಬಂದರೆ ಚಾನ್ಸ್ ಹೆಚ್ಚಿ ನಾನು ಏತೋ ಜನಕ್ಕೆ ಉದಾಹರಣೆ ಕೊಡ್ತೆ ದಯಪಂಡ ಅರೆಗೆ ಒಂಜಿ ಮಗನ ಮಿತ್ತು ಒಂಜಿ ಏತು ಓಕೆ ಬಂಡ ಅಕ್ಲಿ ಜೋಕ್ ಲೆಕ್ಕ ಪಾತಿರು ಇರುವೆರ್ಲ ಎಂಕ್ಲ ಐನೇ ಅಂತೂದು ಬಾಕಿ ಅಪ್ಪಾರ ಅವರ ಆತು ಮೋಕೆ ಬಂಡ ಅರೇನು ಬಿಡ್ದು ಪೋಪಿ ಲೆಕ್ಕ ಜಾರಿಗೆ ಹುಷಾರಿಜ್ಜಿ ಆ 2 ತಿಂಗಳು 6 ಪಾಪ ಅರ್ನ ತರಮಿತ್ತೇ ಕುಲೊಂದಿತ್ತೇರು ನೋಡಿ ಎಂಕಲ್ನ ಸಿನಿಮಾದ ಕೆಲಸ ಬಾಕಿ ಇತ್ತು ಎಂಕ್ಲಿಗೆ ಒತ್ತಾಯ ಮಲ್ಪಲೆ ಕಾಲೇಜ್ ದಯಪಂಡ ಅರೇನು ತೂನಾಗ ಬೇಜಾರ ಪಪ್ಪ ಬಂಡಾರನ ಜೀವದ ಗಂಟೆ ಸೊ ಆ ನೈತ ನಡುಟ್ಲ ಈತ್ ಆಲೋಚನೆ ಮಲ್ತದ ಆರು ಮ್ಯೂಸಿಕ್ ಮಲ್ದೇರು ಫ್ಯಾಂಟಾಸ್ಟಿಕ್ ಮೀ ಪುರ ಕೊಕ್ಕಿರ್ನು ಕೆಲವು ಸೀನ್ ಆರು ಕೊಡ್ತೀನಿ RR ಅವು ಎಂಚ ದೇರ್ತ ಬತ್ತನ ಬಂಡ ಸೀನನ್ನು ನಂಗೆ ಒಬ್ಬ ಅಂದ ಕೆಲವು ಗಡ್ಡೆಟ್ ಹಾಕೊಂಡು ಸಿನಿಮಾದ ನಗರಿಗೆ ಪಪ್ಪ ಒಂಜಿ ತೀರ್ದಿನ ಬೇಜಾರ್ ಕರ್ತವ್ಯ ಮುಖ್ಯ ಅಂತ ಬಂದಿರ ನಮ್ಮಡಿ ಬ್ಯಾಂಗ್ಳೂರು ಬಾರಿ ಬಂಗೋಡು ಸಾವು ಎಲ್ಲೇ ಸಾವು ಇನಿ ಬ್ಯಾಂಗ್ಳೂರಲ್ಲಿ ಕಾಂಡೆ ಬತ್ತೀನಿ ಸಾವ್ದೆ ಎಂಗ್ಳು ಒಟ್ಟಿಗಿತ್ತ ಬ್ಯಾಂಗ್ಳೂರು ಅವೆಲ್ಲ ಆಯ್ತಾ ಬ್ಯಾಲೆನ್ಸಿಂಗ್ ಅವು ಒಂದು ತೂದು ರಾತ್ರಿ ಮೂಜಿ ಗಂಟೆ ಅದನ್ನು ಚೆಪ್ಪುನಾಗ ಕಾಂಡೆ 6 ಗಂಟೆಲ್ಲಕ್ಕೊಂದು ಫ್ಲೈಟ್ ಹಿಡಿದು ಬರ್ತದೆ ಮೂಲು ಶ್ರಾದ್ದದ ಕೆಲಸ ಮಾಡಿದೆ ಅಂಚ ಅದು ಆ ಸಿನಿಮಾಗೂ ಸಾಧಾರಣ ಇಡೀ ಸಿನಿಮಾನು ಒಂಜಿ ಸ್ಪೈನಲ್ ಕಾರ್ಡ್ ಅದು ದೇರ್ತು ಬರ್ತದೆ ಮ್ಯೂಸಿಕ್ ಪ್ರತಿಯೊಂದು ಕಲಾವಿದನ ಬದುಕುಡು ಏತ್ ಬೇಜಾರಿಪ್ಪು ಪಂದ ಅತ ಈರ್ನ ಬದುಕುಡ್ಲ ಅಂಚನೆ ಇತ್ತರತ ಇಂಚದ ಗೊತ್ತು ನೆಂಕ್ ಸರ್ ಅಂಚನೆ ಐತೆ ಕಾಲರ್ ರೆಡಿಲರ್ಗೆ ಪಾತಿರ್ಕನೆ ಹಲೋ ಹಲೋ ಏರುಂದು ಒಂದು
ಕುಡ್ಲಾರ್ದು ಪಾತೆರೊಂದುಲ್ಲಾರು ಪುದರ್ ಗೊತ್ತಾಯ್ಚಿ ನಿತಿನ್ ಪಂದ್ ನಿತಿನ್ ಸರ್ ಪಾತೆರ್ಲೆ ನಮ್ಮನೊಟ್ಟು ಜಬರ್ದಸ್ತ್ ಶಂಕರ ಟೀಮ್ ಉಲ್ಲೇರು ಹಲೋ ಹಲೋ ಸರ್ ಪ್ಲೀಸ್ ಒಂಚೂರು ಡಿಸ್ಟರ್ಬೆನ್ಸ್ ಇಜ್ಜನ್ನ ಪ್ಲೇಸ್ ಬತ್ ಪಾತೆರ್ವರೆ ಓಕೆ ಸರ್ ಉಲ್ಲೇರು ಪಾತೆರ್ಲೆ ನಿತಿನ್ ನಮ್ಮ ಜಬರ್ದಸ್ತ್ ಶಂಕರ ಸಿನಿಮಾ ರಿಲೀಸ್ ಆಪುಂಡು ಎಲ್ಲೆ ತೂಪ್ ಜರ ತೂ ಅಂದೆ ಬಕ ತೂಡಿ ಹಲೋ ಹಲೋ ಸರ್ ಏತ್ ಎಕ್ಸ್ಪೆಕ್ಟೇಷನ್ ಉಂಡು ಸಿನಿಮಾದ ಮಿತ್ತಿರಿಗ್ ಹಲೋ ಪಲ್ಲೆ ಪಾತ್ರೊಂದು ಬೋಲೆ ಉದ್ದೋ ಪಾತ್ರೊಂದು ಬೋಲೆ ಅನ್ಕೆ ಬಿ ಕೊರ್ಪೆ ಸಾರಿ ಹಲೋ ಓಕೆ ಕಾಲ್ ಕಟ್ ಆನಂದ ಅಪ್ನು ಇಂಚೂರು ಡಿಸ್ಟರ್ಬೆನ್ಸ್ ದೂರ ಮಾತದ ಬತ್ತೇಡ ನಮಕ್ಲ ಒಂಚೂರು ಪಾತ್ರ ರೆಡ್ ಅಪ್ನು ಎಸ್ ಪ್ರತೀಕ್ ಸರ್ ಇತ್ತೆ ಈರ್ನ ಬೊಕ್ಕ ಅರ್ಜುನ್ ಕಾಪಿಕಟ್ ಸರ್ ಒಂಜಿ ಜುಗಲ್ ಬಂದಿದ ಪನ್ಪ ಈ ಸಿನಿಮಾ ತೋಜಿದ್ ಬರೋದುಂಡು ಎಸ್ ಈರ್ನ ಒಂಜಿ ಪಾತ್ರದ ಬಗ್ಗೆ ಪನ್ಪಣದ ಅನ್ಪರ್ ಪೂರ ಬಂದು ಕೊರ್ಪುಜೆಡೆ ಪಾತ್ರದ ಬಗ್ಗೆ ಒಂತೆ ಬನ್ನಿ ಯಾವ ಹೈಲೈಟ್ ಬಟ್ ಒಂದೊಂಜಿ ಒಂಜಿ ಡಿಫರೆಂಟ್ ಪ್ರಯೋಗ ವಿತ್ ದ ವಿಲನ್ ದಾಯಪಂಡ ಯೂಶ್ವಲಿ ಇನ್ನಿ ಮುಟ್ಟ ಆತಿನ ಫಿಲ್ಮ್ಸ್ ಇಡು ಹೀರೋಸ್ ವಿಲನ್ಸ್ ಒಂಜಿ ಬ್ಯಾಲೆನ್ಸ್ ಮೇಂಟೈನ್ ಮಲ್ಪರೆ ಟೈಮ್ ಮಲ್ಪರೆ ಬಟ್ ನೆಟ್ ಏತ್ ಇಂಪಾರ್ಟೆನ್ಸ್ ಹೀರೋ ಕೊಡ್ತೇರು ಆತೆ ಇಂಪಾರ್ಟೆನ್ಸ್ ಹೆಂಗ್ ಏನ ರೋಲ್ಗಳ ಕೊಡ್ತೇರು ಬೊಕ್ಕ ನಾಟ್ ಜಸ್ಟ್ ಅರ್ನ ಕ್ಯಾರೆಕ್ಟರ್ ಬಟ್ ಆ ವಿಲನ್ ಲುಕ್ ಆವಡು ಮ್ಯಾನರಿಸಮ್ ಆವಡು ದಾದ ಪಾಡುವೆರೆ ಇಂಚ ನಡಪೆರ ಅವು ಪೂರ ಸರ್ ಅರ್ಜುನ್ ಬಾಯ್ ಪೂರ ಬಂದು ಕೊರ್ದು ಇಂಚನೆ ಪೋಡ್ ಪಂಡ ಅಂಚ ಒಂಜಿ ಮ್ಯಾನರಿಸಮ್ಸ್ ಹೆಂಗ್ ಬಂದು ಕೊಡ್ತೇವೆ ಸೊ ಒಂದು ಡಿಫ್ರೆಂಟ್ ಕ್ಯಾರೆಕ್ಟರ್ ಒಂದು ಒಂಜಿ ಇರ್ತುಲೆ ಎಲ್ಲ ಫಿಲ್ಮ್ ತುಲೆ ಗೊತ್ತಾ ಮಾತೆಲ್ಲ ಫಿಲ್ಮ್ ತುಲೆ ದಾದ ಗೊತ್ತಾಪ ಎಸ್ ಕಾಲರ್ ರೆಡಿಲರ್ಗೆ ದಾದ ಮಲ್ಪರಿ ಕೇನ್ಗ ಹಲೋ ಹಾಯ್ ಹಲೋ ಏರಂದು ಹಾಯ್ ಒಂದು ನಿಲೇಶ್ ಶೆಟ್ಟಿ ಅಂತ ಬಾಂಬೆ ಬರ್ತೀನಿ ಓಕೆ ಸರ್ ಪಲ್ಲೆ ಜಬರ್ದಸ್ತ್ ಶಂಕರ್ ಎಲ್ಲ ರಿಲೀಸ್ ಆവുന്നുണ്ട് And then we are all excited here. I mean, we've seen the earlier movies and it's crazy. These guys are doing a fabulous job. Tamil Nadu, the movie industry is moving because of actors like these who were dynamic, who are like charming. There's a following among a lot of Tulu guys and girls among all these guys. So it's fabulous. We're looking forward to watching this movie. And I'm sure it's going to be a blockbuster. Okay, sir. Thank you, sir. Thank you so much. Thank you, Nilesh. Thank you so much. Friend, Thank you. Good. Okay. Okay, Pratik sir, all paaterle. Hello. Pradeep is here. Okay, call cut. Yes, sir. Thank you so much, sir. Call maltine sir. Ite Pratik sir ite ireg review muranda sadar Pratik. Okay. Review tikkada adippote ireg. Illal dada alla pandera. ಇಲ್ಲಡ್ ಏನ ಇಲ್ಲದಕ್ಕೂ ಆಕ್ಚುಲಿ ಬಾಂಬೆ ಡುಪ್ಪನ್ ಬಟ್ ಏನ ಫ್ಯಾಮಿಲಿ ಎಕ್ಸ್ಟೆಂಡೆಡ್ ಫ್ಯಾಮಿಲಿ ಮೂಲ ಉಲ್ಲೇರು ಬೈತಾರೆ ಕುಲ್ಪುರ ಪ್ರೀಮಿಯರ್ಗೆ ಒಂಜಿ 25 ಜನ ಇರ್ತೇವೆ ಮಸ್ತ್ ಖುಷಿ ಅಂಡಕ್ಲಿಗೆ ಆ್ಯಂಡ್ ಅಕುಲು ಒಂಜಿ ಜನಕ್ಕೆ ಬತ್ತದ ಆಕ್ಟಿಂಗ್ ಮಲ್ಪೋಡ ಅಂಡ ಐಕ್ ಮಸ್ತ್ ಬ್ಯಾಕ್ ಗ್ರೌಂಡ್ ಸಪೋರ್ಟ್ ಇರಗೆ ಮಸ್ತ್ ಸ್ಟ್ರಾಂಗ್ ದಾಯ್ಪಂಡ ಪೂರೆಲ್ಲ ಮೋಟಿವೇಟ್ ಮಲ್ಪುಜೆರ್ ಆಕ್ಟರ್ ಆಪಾರ ಇಂಚ ಅಂಚ ಬಟ್ ಇನ್ನ ಫ್ಯಾಮಿಲಿ ಮಸ್ತ್ ಸಪೋರ್ಟ್ ಮಲ್ತಾರೆ ಹಿಂಗೆ ಮುಟ್ಟಲ್ಲ ಆ್ಯಂಡ್ ಏನ ಪೂರ ಫ್ಯಾಮಿಲಿ ಏನ ಪಪ್ಪನ ಮೆಗ್ಗನ ಕುಲು ಮಮ್ಮಿನ ಕಸಿನ್ ಕುಲು ಪೂರೆಲ್ಲ ಬೈದಿರ್ತಾರೆ ಪಡು ಬಿದ್ರಿ ಅಲ್ತು ಮುಲ್ತು ಪೂರ ಬೈದಿರ್ತಾರೆ ಸೊ ಪೂರೆಲ್ಲ ಬತ್ತದು ಮಸ್ತ್ ಪುಗಾರಿಯರು ಆ್ಯಂಡ್ ಒಂಜಿ ಅಪ್ರಿಸಿಯೇಷನ್ ತಿಕ್ಕೊಂಡತ್ತೆ ಪ್ರೇಕ್ಷಕ ತಿಕ್ಕೊಂಡು ಅಭಿಮಾನಿ ನಕ್ಕಲ ತಿಕ್ಕೊಂಡು ಬಟ್ ಏಪ ನಮ್ಮ ಫ್ಯಾಮಿಲಿ ಮೆಂಬರ್ಸ್ ಬತ್ತ ನಂಗೆ ಪನ್ಪೇರ್ ಎಂಗ್ಲೆ ಮಸ್ತ್ ಪ್ರೌಡ್ ಫೀಲ್ ಅಂಡ್ ಬಂದು ಸೊ ಐತ ಒಂಜಿ ಖುಷಿ ಬೇರೆ ಸೊ ಮಸ್ತ್ ಅಮ್ಮ ಬತ್ತಿತ್ತೇರು ಬಾಂಬೆ ಮಂಡ್ಯ ಪುಷ್ಪಕ ನೈಮಾನ ತೇರು ಬತ್ತಿತ್ತು ಅಲೆಂತೂಲೆ ಪಂದ್ ಅರ್ಜುನ್ ಸರ್ ತೂಯಿನಿ ಮಾತ್ರ ಕಾವ್ಯ ಮ್ಯಾಮ್ನು ಇತ್ತೆ ನಮ್ಮ ಸ್ಟುಡಿಯೋಡು ಅರ್ಜುನ್ ಕಾಪಿಕಾಡ್ ಸರ್ ಉಳ್ಳೇರು ಜಬರ್ದಸ್ತ್ ಶಂಕರ ಸಿನಿಮಾದ ಹೀರೋ ಇರಿ ಕಾರ್ಯಕ್ರಮ ಸ್ವಾಗತ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಸಿನಿಮಾಡು ದ್ವಿಪಾತ್ರಡ್ ಅಭಿನಯ ಮಲ್ದರು ಕೇಂದ ಎಂಚಾತನು ವೆರಿ ಗುಡ್ ಎಕ್ಸ್ಪೀರಿಯನ್ಸ್ ಒಂದು ಎನ್ನ ಒಂಜಿ ಎಂಕಿತ್ತ ಸ್ಟಾರ್ಟಿಂಗ್ ಎನ್ನ ಕರಿಯರ್ ಒಂಜಿ ಮಸ್ತ್ ಲರ್ನಿಂಗ್ ಎಕ್ಸ್ಪೀರಿಯನ್ಸ್ ಒಂಜಿ ಸಿನಿಮಾಡು ರಡ್ ಪಿಕ್ಚರ್ ಅಂತಿಲ್ಲ ಕಾತ್ನೆ ಪಂಡತಿಲ್ಲ ಈಗ ಅರ್ಥನೆ ಒಂಜಿ ಸಿನಿಮಾ ರಡ್ ಸೊ ಟೋಟಲ್ ಆದ ಒಂಜಿ ಸಿನಿಮಾ ರಡ್ ಪೇಮೆಂಟ್ ಕೊಡ್ತಿದ್ದೀರ ವಿಷಯ ಬೇರೆ ಒಂಜೇ ಪೇಮೆಂಟ್ ಕೊಡ್ತೀನಿ ಬಟ್ ಒಂದು ಸಿನಿಮಾಡ್ ಮಸ್ತ್ ಕಲ್ಪೆರ ದಿಕ್ಕಂಡು ಒಂಜಿ ಚಾಲೆಂಜಿಂಗ್ ಸಬ್ಜೆಕ್ಟ್
ಪ್ರತಿಯೊಂದು ಚಾಲೆಂಜ್ ಇರ್ತಲ್ಲ ವೆರಿ ಇಂಪಾರ್ಟೆಂಟ್ ಚಾಲೆಂಜ್ ಹಾಕ್ಲಿಕ್ಕೆ ಇಷ್ಟ ಅನ್ಪುನ ಸೊ ಅವೇನು ಮುರಣಿ ಅಂಕಲು ಸಕ್ಸಸ್ ಆಯ್ತು ಇನಿ ಆರಾಮಡುಲ್ಲ ಎಲ್ಲದ ರಿಲೀಸ್ ಇಜಿ ನಾನು ಎಲ್ಲದ ರಿಲೀಸ್ ಅಂಡ ಪಾತ್ರನಾಗೆ ಪುರುಂಗು ಮುಚ್ಚದಲ್ಲ ಉಲ್ದು ಇನಿ ಮಾತ್ರ ಬಾರಿ ಖುಷಿ ಅತ ಪೇಮೆಂಟ್ ಒಂಜೆ ಕೊಡ್ತಾರ ಪಂಡರ ಗುರ್ತದಾರತ ಅಂಚ ಅದು ಒಂಜೆ ಕೊರಿಯರ್ ಓಕೆ ತೆ ದ್ವಿಪಾತ್ರ ಪನ್ನಗ ಐತೆ ಎಂಕುಲ್ ತುಪ್ಪ ಒಂಜೆ ಪುನರ್ಜನ್ಮ ಆದಿಪ್ಪುಡು ಎಜಿನ ಅಮ್ಮೆ ಮಗೆ ಆದಿಪ್ಪುಡು ಈ ಒಂಜೆ ಸಿನಿಮಾ ಎಂಚಿತ್ತಿನ ಪಾತ್ರ ಬಟ್ ಈ ಸಿನಿಮಾ ಉಂಡತೆ ಯಾನು ಒಂಜಿ ಮಾತ್ರ ಮಾತೆರೆಗ್ಲ ಪ್ರಾಮಿಸ್ ಮನ್ಪ ಈ ಸಿನಿಮಾ ತೂದು ಶಬ್ಬಾಶ್ ಒಂದು ಎಂಕಲ್ ಅಪ್ಪೆ ಭಾಷೆದ ಪಿಕ್ಚರ್ ಅಂದ್ ನಿಕಲ್ ಮಾತೆರ್ಲ ಮನ್ಪಾರ್ ಏರೆಗೆ ಮಾತ್ರ ತುಳು ಭಾಷೆದ ಮಿತ್ ಪ್ರೀತಿ ಉಂಡ ಎರೆಗೆ ಮಾತ್ರ ನಮ್ಮ ತುಳು ಭಾಷೆದ ಕಲಾವಿದರ ಮಿತ್ತು ಬರಡು ಬಂದು ಮನಸ್ಸು ಉಂಡ ಅಕ್ಲೆಗೆ ಮಾತೆರೆಗ್ಲ ಈ ಸಿನಿಮಾ ನಿಗಂಟು ಇಷ್ಟ ಇನ್ನು ಮಾತ್ರ ಒಂದು ಎನ್ನ ಕಾನ್ಫಿಡೆನ್ಸ್ ಇಡ್ಕೊಂಡು 120% ಕಾನ್ಫಿಡೆನ್ಸ್ ಇಡ್ಕೊಂಡು ಎಂಕ್ಲು ಡೈರೆಕ್ಟರ್ ಪಾತ್ರಿಯ ಪ್ರೊಡ್ಯೂಸರ್ ಪಾತ್ರಿಯ ವಿಲನ್ ಪಾತ್ರಿಯ ಹೀರೋಡ ಪಾತ್ರಿಯ ಅಂಡ ಹೀರೋಯಿನ್ ಅಕ್ಲ ಬಗ್ಗೆ ಇತರದ್ದು ಪಾತ್ರದ ನೆಜ್ಜ ಅಂಚದ ಈರೆ ಪೊನಡ ಆಪುಂಡು ನೀತಾ ಬೊಕ್ಕ ರಾಶಿ ಹೀರೋಯಿನ್ ಆದುಲ್ಲೆರ್ ಸಿನಿಮಾಡ್ ಅಕಲ್ ಒಂಜಿ ಪಾತ್ರ ಎಂಚೊಂದು ಪನಲ್ಯ ಅಕಲ್ನ ಪಾತ್ರ ಇರೆಗ್ ಪಂಡುಂಡದೆ ಬಹುಶಃ ಒಂದು ಅಕ್ಲಿಗಿಂದೇ ಸೃಷ್ಟಿ ಆತಿ ನಾವು ಬಹುಶಃ ಎಂಕುಲು ಯಾನ್ ಫಸ್ಟ್ ನರೇಶನ್ ಕೊರ್ದುಪುನಾಗ ಸೆಕೆಂಡ್ ದ ರೋಲ್ ಎಂಕ್ ಯಾನ್ ನೀತನ ಒಂಜಿ ನೀತ ಆಕ್ಚುಲಿ ನಾ ಜೂನಿಯರ್ ಸ್ಕೂಲ್ ಸೊ ಯಾನ್ ಎನ್ನದಿತ್ತೆ ಅಲ್ಲ ಸೀರಿಯಲ್ ತೆಗೆದುಪುನಾಗ ಇಂದು ಕರೆಕ್ಟ್ ಸೂಟ್ ಆಪುನ ಸೊ ಐಕ್ ಅಲ್ಲೇನ್ ಫಾಲೋ ಅಪ್ ಮನ್ಪರೆ ಎಂಕುಲು ಕಮ್ಮಿಲ್ ಗಮಂಜಿ ಒಂಜಿ ತಿಂಗಳು ಜಾಸ್ತಿ ಪೋತ ಸೊ ಫೈನಲಿ ನೆಕ್ಸ್ಟ್ ಏನನ್ನ ದೆಪ್ಪುಗ ಅಂದ್ ಪಣ್ಣಾಗ ಆಂಡ್ರೆ ಹೆಂಗ್ ಮನಸ್ಸಿಜ್ಜಾಂಡ್ರಿ ಮೂರ್ತದಾನಿ ಲಾಸ್ಟ್ ಗೆ ಫೈನಲ್ ಆಂಡಲ್ ಸೊ ಅವು ಅಲೆಗಂದೆ ಸೃಷ್ಟಿ ಆತಿನ ಪಾತ್ರ ಅವನು ಪ್ರತಿಯೊಂದು ಎಕ್ಸ್ಪ್ರೆಷನ್ಸ್ ಆದ ಪಡೆ ಎಂಕಲ್ ಪಂತಿನಂಚಿಂದ ಒಂಜಿ ಎಕ್ಸ್ಪ್ರೆಷನ್ಸ್ ಇಲ್ಲ ಏತ್ ನೀಟ್ ಆದ ಕನ್ವೆ ಮಂದಲ್ ಐತೊಟ್ಟಿಗೆ ರಾಶಿ ವರ್ಸಟೈಲ್ ಆಕ್ಟ್ರೆಸ್ ಅಲ್ಲಿ ನಮ್ಮ ಅರೆ ಮರ್ಲೆ ಸಿನಿಮಾ ತುರು ಇಂಟ್ರಡ್ಯೂಸ್ ಆಯ್ನಿ ಅದಕ್ಕೆ ಸೀರಿಯಲ್ಸ್ ಆದ ಪಡು ಕನ್ನಡ ಸಿನಿಮಾ ಪಡು ಕಂಟಿನ್ಯೂಸ್ ಮಂತಂದಲ್ಲ ಈ ಸಿನಿಮಾಗ್ಲ ಈ ಅಲ್ನ ರೋಲ್ಗೆ ಎಂಚಿನ ಡಿಮಾಂಡ್ ಆತನ ಐದು ಶೋ ಕೂಡ ಎಂಕ್ಲೆಗೆ ಪೊರ್ಲು ಆಕ್ಟ್ ಮಂತ್ ಕೊಡ್ತಾಳೆ ಎಸ್ ಈ ನೀತಾ ಮ್ಯಾಮ್ ನ ಹೀರೋಯಿನ್ ಬಗ್ಗೆ ಪರೋಡಾಂಡ ಆರ್ ನಮ್ಮ ಪೊಂಜು ನಟ್ಲೆ ಒಂಜಿ ಕೈತಲ ಆಪುಂಡು ಯಶೋದೆಂದ ಸೀರಿಯಲ್ ಇತ್ತದ ಐತಾ ಹೀರೋಯಿನ್ ಆದ ಐಟ್ ಇತ್ತಿರ ಅಂಚನೆ ರಾಶಿ ಬೇರೆ ಬಗ್ಗೆ ಪರೋಡಾಂಡ ಅರೆ ಮರ್ಲೆ ಸಿನಿಮಾದ ಹೀರೋಯಿನ್ ಐತ ಒಟ್ಟಿಗೆ ಇಷ್ಟ ದೇವತೆ ಪನ್ಪುನ ಒಂಜಿ ಕನ್ನಡ ಸೀರಿಯಲ್ ಹೀರೋಯಿನ್ ಆದಿತ್ತರು ಇತ್ತೆ ಪೊಂಜು ನಟ್ಲೆ ಅಂತ ಕೈತಲ ಮಸ್ತ್ ಕೈತಲ ಸೀರಿಯಲ್ ಪನ್ನಗ ತುಂಬ ಓಕೆ ಆಗ್ಲಿಕ್ಕೆ ಎಸ್ ಇತ್ತೆ ಕಾಲರ್ ಅಡಿಲರಿಗೆ ಪಾತಿರ್ಕನ ಹಲೋ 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 ಸರ್ ನಮಸ್ತೆ ಪಾತಿರ್ಲೆ ಸರ್ ಫಿಲ್ಮ್ ಪುರ ಟ್ರೇಲರ್ ಪುರ ಪುದರ್ ಗೊತ್ತಾಯ್ಜಿರ್ನ ಪುದರ್ ನಿತಿನ್ ಬಂದಿ ಕಾರ್ಲಾ ಓಕೆ ನಿತಿನ್ ಕಾರ್ಲಾರ್ದು ಕಾಲ್ ಮಾಡ್ತಂದುಲಾರ ಜಬರ್ದಸ್ತ್ ಶಂಕರ ಎಲ್ಲ ರಿಲೀಸ್ ಪೋಂದುಲಾರ ಸಿನಿಮಾಗ್ ಪೋಂದುಲ ದಿನಾಲ ಎಲ್ಲ ಪೋಂದುಲಾರ ಸಿನಿಮಾಗ್ ಸರಿತೆ ಅರ್ಜುನ್ ಕಾಪಿಕಾಡ್ ಸರ್ ಉಳ್ಳೇರ ಅಂಚನೆ ಸಿನಿಮಾದ ವಿಲನ್ ಪ್ರತೀಕ್ ಉಳ್ಳೇರ ಪ್ರೊಡ್ಯೂಸರ್ ಉಳ್ಳೇರ ಪಾತಿರ್ಲೆ ಹಲೋ ಅಣ್ಣ ನಮಸ್ತೆ ನಮಸ್ತೆ ಎಲ್ಲ ಪಿಕ್ಚರ್ ತೋಡು ಜಬರ್ದಸ್ತ್ ಶಂಕರ ಕಾರ್ಲಾಡೆ ಓ ಪಿಕ್ಚರ್ ರೆಡ್ ಆತಂಡು ಪಿಕ್ಚರ್ ಈ ಬೈತಾನ ಮುರಣಿ ಅಂದೆ ಓಹೋ ಸರ್ ಎಂಚಾತನ್ ಸರ್ ಸಿನಿಮಾ ಎಂಕ್ಲೆ ಕ್ಯೂರಿಯಾಸಿಟಿ ಉಂಟು ಪಲ್ಲೆ ಹಲೋ ಹಲೋ ಕೇನಜೆ ಸರ್ ಇರ್ ಪನೋಡು ಎಂಚಾತನ್ ಸಿನಿಮಾ ಅಂದು ಪಿಕ್ಚರ್ ರೆಡ್ ಆತಂಡು ಎಡ್ಡಾತನ್ ದಾದ ಇಷ್ಟ ಆಡಿರೆಗ್ ದಾದ ಇಷ್ಟ ಆನ್ ಸಿನಿಮಾಡು ಪೆಟ್ಟು ರೆಡ್ ಆತಂಡು ಓಹೋ ಟೋಟಲ್ ಆದ ಸಿನಿಮಾ ಎಂಚ ಜಬರ್ದಸ್ತ್ ಉಂಡಾ ನಿತಿನರ ಹಲೋ ಹಲೋ ಸಿನಿಮಾ ಎಂಚ ಜಬರ್ದಸ್ತ್ ಉಂಡಾ ಜನ ಪ್ಲೇಸ್ ಬತ್ ಪಾತಿರ್ಲೆ ಜನತೆ ಕಾಲ್ ಕಟ್ಟ ಬಾಪಣ ಕಾರ್ಕಲ್ ಅಡಿತಿನ ಮಾತ ನಮ್ಮ ಜಬರ್ದಸ್ತ್ ತುಳುನಾಡದ ಕಲಾಭಿಮಾನಿಲೆಗೆ ಇರ್ಬೋದು ಪನೋಡು ಸಿನಿಮಾ ತೂಲೆ ಪನ್ಬರತ್ತ ಓ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಅರ್ಜುನ್ ಸರ್ ಇದೆ ಮಾತಾಡಲಿಕ್ಕೆಂದ ಮುರಣಿ ರಿವ್ಯೂ ತೂದಾಯಕ ಎಂಚಾಡ್ನಿಕ್ಲೆಗೆ ಪಂಡದ ಪ್ರೀಮಿಯರ್ ಶೋ ಪಂಡ VIP ಶೋ ಇತ್ತದ ರಿವ್ಯೂ ತೂದು ಜನಕುದಾದ ಪಂಡೇರಿರೆಗ್ ಅವು ಇರ್ಗ ಯಾನ್ ಸತ್ಯ ಬನ್ಪ ಆನಿದ ದಿನ ಯಾನ್ ಕಾಂಡಿರ್ತದಲ್ಲ ತಿಂತೀಜಿ ಪಂಡ ಪೋಡಿಗೆ ಮಕ್ಕಳು ಕಲ್ತದ ಎನ್ನ ಕೈತಲ ದೀಂಡಲ್ಲ ಯಾನ್ ಒನಸು ಅಂತೀಜಿ ದಯಪಂಡ ಎಂಕ್ ಎನ್ನ ಸಿನಿಮಾ ಅಂದ ಪಣ್ಣಗೊಂಡದೆ ಅವು ಯಾನ್ ಆತ್ ಭಂಗ ಬಿಡುದು ಪೋಯ್ಕ್ ಎಂಕ್ ದಾದ ಮನ್ಪುನ್ ಇಂಚಿನ ಅಂದ ಆಪುಜಿ ಅಕಲ್ ಒಂಜಿ ರಿವ್ಯೂ ತಿಕ್ಕಂದ ಬಹುಶಃ ಎಂಕ್ ಹೊರ ಸಿನಿಮಾದ ಒಂಜಿ ಫಸ್ಟ್ ಶೋ ಬುಡ್ದು ಸಿನಿಮಾದ ರಿವ್ಯೂ ತಿಕ್ಕಣದೆ ಎಂಕಾನಿ ಬಡಲ್ ಆತಿಜಿ ದಾಲ್ ಆತಿಜಿ ಆ ನಮ್ನೆದ ಪ್ರೀತಿ ಆ ನಮ್ನೆದ ಮೋಕೆ ಎಂಕುಲು ಎಂಚಿನ ಪಂದು ಒಂಜಿ ಸಿನಿಮಾ ಇಂಚ ಬರೋಡು ಎನ್ನದಿತ್ತಾನ ಎಂಚಿನ ಜನಕ್ಲೆಗ್ ಇಷ್ಟ ಆವಡು ಎಂಚಿನ ಜನಕ್ಲ ಕಮೆಂಟ್ಸ್ ಬರೋಡು ಈ ಸಿನಿಮಾ ತುದು
ಅವೇ ಕಮೆಂಟ್ಸ್ ಎಂಕಲ್ ಅಭಿಮಾನಿ ನಕಲು ಕೊರಿಯರ್ ಸೊ ಐದು ಮಿತ್ ದಾದ ಬೋಡು ಕುಡ್ಲದ KGF ಒಂದು ಬಂಡೇರಿ ಇಂಕ ಐದು ಮತ್ತ ಒಂಜಿ ಹೆಮ್ಮೆ ಬೋಡೆ ಇಂಕ ಖಂಡಿತವಾದ್ಲ ಕುಡ್ಲದ KGF ಪಂಡ ಒಂಜಿ ಸ್ಟೆಪ್ ನಿಜವಾದ ಒಂಜಿ ಬಾರಿ ಮಲ್ಲ ಪಾತೆರ ಸಿ ದೇ ಆರ್ ಕಾಮನ್ ಆಡಿಯನ್ಸ್ ಟೆಕ್ನಿಕಲ್ ದಾಲ ಅಕುಲ್ ಸಿನಿಮಾನ ಬತ್ತದ ಕಾಸು ಕೊರದು ಪೊರ್ಲೋಡು ತೂದ ಎಂಜಾಯ್ ಮಂತ್ ಬೋಪಿನ ಅಕುಲು ಅಕುಲ್ ಹೆಂಗ್ ಅಂಚಿಂದ ರಿವ್ಯೂ ಕೊರಿಯರ್ ಪಂಡ ಅಕುಲು ಸಿನಿಮಾದೊಲೆ ಏತು ಪೋದುಪ್ಪೇರು ಸೊ ಕುಡ್ಲದ KGF ಮಲ್ದಾರಿ ಸೂಪರ್ ಆತನಂದು ಮಂಡದ ಆ ಪಂಡ ಫೋನ್ ಅವನದೆ I was really happy. ಅವೆ ದೇವದಾಸ್ ಕಾಪಿಕಾಡ್ ಸರ್ಲ ಪಂಡೇರು ಆತ್ನೆಟ ನಿದ್ರೆ ಮಲ್ಪಂದ ಇತ ರಡ್ಡ ದಿನಟ್ಟು ಬಾರಿ ಶೋಕದ ನಿದ್ರೆ ಬರಂದು ಪಂದು ಆತ ರಿಲ್ಯಾಕ್ಸ್ ಆತ ಅಂದಪ್ಪ ಅಂದ ನಿಗಂಟವು ಯಾನ ಜೈದಿನ ಮರತದಿತ್ತೆ ಯಾನವೇ ಪಂಡೆ ಕಳ್ಳಿ ಯಾನ್ ಜೆಪ್ಪುನೇನು ಮರತದಿತ್ತೆ ಇತ್ತೆ ಮಾತ್ರ ಒಂಜಿ ಎನ್ಮಾರ್ ವರ್ಮಾಂಟನ ನಿದ್ರೆ ಆರ್ಕೊಂಡು ಪಂಡ ಮುರಂದ ಪ್ರೀವಿಯಸ್ ಶೋ ಆತನತ್ತೆ ಧೈರ್ಯ ತುವಿನ ಜನಕ್ಲೆಗ್ ನಮ್ಮ ಜಬರ್ದಸ್ತ್ ಶಂಕರ 100% ಇಷ್ಟ ಆಪುಂಡು ಯಾನ್ ಈತ ಕಾನ್ಫಿಡೆನ್ಸ್ ವಾ ಸಿನಿಮಾಗಳ ಪಾತೆರುಜಿ ಬಟ್ ಎನ್ನ ರಿವ್ಯೂ ಎಂಕ್ ರಿಸಲ್ಟ್ ತಿಕ್ಕಿನೇರ್ದವರ ಯಾನ್ ಕಲಾಭಿಮಾನಿಲ್ಡ ಪನ್ಪಿ ನೀತೆ ಈ ಸಿನಿಮಾಗ್ ರಡ್ಡ್ ಸತಿ ಯೋಚನೆ ಮನ್ಪಂದೆ ಬಲೆ ಖಂಡಿತ ನಿಕ್ಲೆಗ್ ಇಷ್ಟ ಆವಡೆ ಆಪುಂಡೆ ಒಂದು ಆ ಧೈರ್ಯ ಪನ್ಪರ್ ಓಕೆ ದಾದ ಮತ್ತ ಉಂಡು ಒಂದು ಸಿನಿಮಾ ಪನ್ಪರ್ ಈ ಸಿನಿಮಾ ದಾದ ಇಜ್ಜಿಂದ ಪೂರಲ್ಲ ಉಂಡು ತುಲೆ ಇರೆಗ್ ತುಳು ಸಿನಿಮಾ ಅಂದ ಪಣ್ಣಗ ದೇವದಾಸ್ ಕಾಪಿಕಾಡ್ನ ಸಿನಿಮಾ ಅಂದ ಪಣ್ಣಗ ಅರ್ನ ಸಿನಿಮಾ ಕಾಮಿಡಿ ಇಂದ ಎಕ್ಸ್ಪೆಕ್ಟ್ ಮಲ್ಪನಕ್ಲು ಐಕ್ ದಾಲ ಕೊರತೇಜ್ ಈ ಮೇಟ್ ಡ್ಯಾಡಿ ದೇವದಾಸ್ ಕಾಪಿಕಾಡ್ ಸರ್ ಈ ಮೇಟ್ ಸಾಯಿ ಕೃಷ್ಣ ಸರ್ ಸಚಿನ್ ತೆಂಡೂಲ್ಕರ್ಲ ವೀರೇಂದ್ರ ಸೆಹ್ವಾಗ್ಲ ಒಂಜಿ ಟೈಮ್ ಇಂಡಿಯಾದ ಬ್ಯಾಟಿಂಗ್ ಇತ್ತು ನಂದೆ ಸಕ್ಸಸ್ಫುಲ್ ಪಾರ್ಟ್ನರ್ಶಿಪ್ ಅವು ಅಕ್ಕಲು ಫೀಲ್ಡ್ ಜೊತೆ ಒಂಜಿ 100 ರನ್ ಹಾಕಿರ್ ಮಂಡ ಇಂಡಿಯಾ ವಿನ್ ಲೆಕ್ಕ ಒಂದು ಮೊಕ್ಕಲು 100 ರನ್ ಆತು ಒಂದು 200 300 ಆ ನಮ್ನೆ ಹಾಕೊಂಡ್ ಬೋತೀರಿ ಟೆಸ್ಟ್ ಮ್ಯಾಚ್ ಹೋಗಿಲ್ಲ ಸೊ ಇರ ಕಾಮಿಡಿಗೆ ದಾಲ ಕಮ್ಮಿಜ್ಜಿ 100% ಪನ್ಪ್ಯಾನ್ ಐತೊಟ್ಟಿಗೆ ಒಂಜಿ ಸಬ್ಜೆಕ್ಟ್ ಬಂದು ಒಂಜಿ ಹಿಡಿತ ಅಂದಪ್ಪುಂಡು ಎಂಗೇಜಿಂಗ್ ಫ್ಯಾಕ್ಟರ್ ಅಂದು ಪನ್ಪ ನಮ್ಮ ಸಿನಿಮಾ ಇರ್ ಸಿನಿಮಾ ತೂನಾಗ ಇರ್ ಸಿನಿಮಾ ತೂಂದಪ್ಪುನಾಗ ಓಹ್ ಇಂಕೊಂಚ ಅರ್ಜೆಂಟ್ ಫೋನ್ ಬತ್ತನಂದು ಪಂದು ಪೋಯರ ಇರ ಈ ಸಿನಿಮಾ ಬಿಡ್ಬಿಟ್ಟು ದಯಗಂದು ಪಂಡ ದಾದನ ಒಂಜಿ ದುಂಬು ಪಂಡುಪ್ಪ ಎಂಕುಲು ಅವು ದಾದ ಅಂದು ಗೊತ್ತಾವಂದು ಇರ್ಬೋ ಬಿಜಾರು ಅವು ದಾದ ಅಂದು ಗೊತ್ತಾಪಿ ನಿಕ್ಲೆಗ್ ಲಾಸ್ಟ್ ಲಾಸ್ಟ್ ಮಾತ್ರ ನಿಕ್ಲೆ ಗೊತ್ತಾಪಿ ಸೊ ನಿಕ್ಲೇನ ಎಂಗೇಜಿಂಗ್ ಆದಿಪ್ಪು ಕುಡಂಜಿ ನಮ್ಮ ಬಿಸಿ ಶೆಡ್ಯೂಲ್ ಅಂದೆ ಇರ್ಲಾತ ಬಿಸಿ ಪರ್ ಯಾರ್ನಾತ ಬಿಸಿ ಪರ್ ನಂಗೆ ಒಯ್ಕಲ ಒಂಜಿ ಪುರ್ಸೋತ್ ಒಂಜಿ 10 ನಿಮಿಷ ಕೊರ್ಪುನು ಮಂಡಲ್ ನಮ್ಮ ಮೂಜಿ ಸತಿ ಎನ್ನು ಈ ಸಿನಿಮಾ ಎಂಕಲ್ ನೋಪುನು 2 ಗಂಟೆ 7 ನಿಮಿಷ ಅವಲ ಟೈಟಲ್ ಕಾರ್ಡ್ ಸೇರ್ದು ಟೋಟಲ್ ಒಪ್ಪುನು 2 ಗಂಟೆ 2 ನಿಮಿಷ ಇರ್ ಕಣ್ಣು ಇಂಚ ಮಂತದ ಇಂಚ ತೋಡನ ಸಿನಿಮಾ ಮುಗಿಯುಂಡು ಐತೊಟ್ಟಿಗೆ ಆತ್ತು ಮತ ವಿಷಯಗಳನ್ನು ಪಾಡ್ದ ಎಂಕಲು ಆ ಸಿನಿಮಾದೊಲೆ ತೆಲಿಪಾದ ಫೈಟ್ಸ್ ತೋಷ್ಪಾದ ವಿಜುವಲ್ ಟ್ರೀಟ್ ತೋಷ್ಪಾದ ಒಂದು ಪ್ರಾಪರ್ ಕಮರ್ಷಿಯಲ್ ಎಂಟರ್ಟೈನ್ಮೆಂಟ್ ನೆಕ್ ಬೋಡದಕ್ಕೂ ತೂವಡೆ ತುಳು ಟಿಂಚಿಂದ ಹೊಸ ಪ್ರಯತ್ನ ಒಂದೇ ನಾನು ಓಲ್ಲ ಬರ್ಬೆ ಪ್ರಾಯದಾಗಲ ಮಟ್ಟಲು ತೂವಲಿ ಬೈದೇರು ಕುಟುಂಬ ಸಮೇತ ತೂಪುನಂಚಿತ್ನ ಪ್ರೀಮಿಯರ್ ಶೋತ ಒಂಜಿ ಅಜ್ಜಿ ಪಾಪಾರು ಅರ್ನ ಮಗೆಲ್ ಎತ್ತೊಂದು ಬೈದಿನಾರೇನು ಆರು ತಿರ್ತ ನರ್ತೊಂದು ಬಂದಾಗ ಯಾನ್ ಎದುರುಡಿತ್ತೆ ಅರ್ಡ ಮೈಕ್ ಹಿಡ್ಕೊಂಡು ರೆಡ್ ಒಂದು ಬಂಡೇರ ಎದುರು ಬಂದಾಗ ಯಾನು ಇಲ್ಲತೆ ಅರ್ನ ಇಲ್ಲದ ಅರ್ನ ಪುಲ್ಲಿನಾರ ಏತ ಮೋಕೆ ಮನ್ಪೇರು ಅವೇ ಮೋಕೆಡು ಎಡ್ಡೆ ಮಂತ ಮಗ ಅಂದ್ ಬಂಡದಾರ ಅರಾದ ಪತ್ತನ ಕೊಂಡದೆ ಬಾಕಿ ಅರ್ನ ಎಂಕ ಧೈರ್ಯ ಬತ್ತದ ಒಂದು ಸಿನಿಮಾ ಪ್ರತಿ ಒರಿಯಾಗ್ಲ ಇಷ್ಟ ಆಪುಂಡು ಅಸಿದ ಒಂಜಿ ಕಾಲರ್ ಡ ಪಾತೆರ್ಗನೆ ಹಲೋ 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 ನಮಸ್ತೆ ಸರ್ ಏರುಂದು ನಮಸ್ತೆ ಮೇಡಮ್ ಪನ್ಲೆ ಸರ್ ಜಬರ್ದಸ್ತ್ ಶಂಕರ ಒಕ್ಕಡೆ ಜಬರ್ದಸ್ತ್ ಶಂಕರ ತಗೊಂಡಿಲ್ಲ ಟ್ರೈಲರ್ ತಗೊಂಡಿಲ್ಲ ಓಕೆ ಸರ್ ಎಲ್ಲ ಪೋಂದಿಲ್ಲ ಮೂವಿಗೆ ಕಾಪಿಕಾಡ ಪಾತ್ರ ಹೊಡೆದಿತ್ತು ನಮ್ಮಲ್ಲೇ ಅರ್ಜುನ್ ಬರ್ತೀರ ಎರಡು ಪಾತ್ರಗ ಒಂಜೆ ಕಂಪನಿ ನಂದು ಕಂಪನಿ ಒಂಜೆ ಮಾಡೆಲ್ ಬೇತೆ ಅದೇ ಹಲೋ ಹಲೋ ಅಣ್ಣ ಎಲ್ಲ ಸಿನಿಮಾ ನಮ್ಮ ಜಬರ್ದಸ್ತ್ ಶಂಕರ ನಮ್ಮ ಎಂಕಲ್ನತ್ತು ಎಂಗ್ಳೂರ್ ಪೂರ ಮುಲ್ಪೊಂಜಿ ಗ್ಯಾಂಗ್ ರೆಡಿ ಆತ ಇಲ್ಲ ಸೂಪರ್ ಸರ್ ತೂಲೆ ಒಂದು ಯಾನ್ ನಿಕ್ಲೆಗ್ ಭರವಸೆ ಕೊಡ್ದು ಪನ್ಪೆ ಏತ್ ಜನಲ ಪೋಲೆ ಈ ಸಿನಿಮಾ ನಿಕ್ಲೆಗ್ ಇಷ್ಟ ಆಪುಂಡೆ ಒಂದು ನಮ್ಮ ಸಿನಿಮಾ ಎಂಕಲ್ನ ಸಿನಿಮಾ ಒಂದು ನಮ್ಮ ಸಿನಿಮಾ ಮುಲ್ಪ ಎಂಕಲ್ ಒಂಜಿ ಯುವ ಶಕ್ತಿ ಒಂಜಿ ಗ್ಯಾಂಗ್ ಪಿದರ್ದು ಎಲ್ಲ ಸೂಪರ್ ಸರ್ ಸೂಪರ್ ಪೂರ ಒಟ್ಟಿಗೆ ಬರಡುಂದುಲ್ಲ ಓಕೆ ಸರ್ ಬೊಕ ಆರ್ನ ಬಂದರಣ ಸೀನ್ ತಿಯ ಬೊಕ ಕೋನೆ ಬೇತು ಒಂದು ಕೇನ್ ಒಂಜಿ ಸೂಪರ್ ಸೀನ್ ಮಾರ್ಯವು ಓಕೆ ಸರ್ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಸಪೋರ್ಟ್ ಮನ್ಪುಲ ಎಂಚಿನ ಸಿನಿಮಾಗ ಓಕೆನಾ ಓಕೆ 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 ಥ್ಯಾಂಕ್ ಯು ತೆ ನಮಕ ಸಿನಿಮಾ ಮಸ್ತ್ ಹೈಲೈಟ್ ಆಪುನ ಡಿಕ್ಕಲ ಹೀರೋ ಬೊಕ್ಕ ವಿಲನ್ ಎಂಕ್ಲೆ ತೋಚಿದ್ ಬರ್ಪುನ ಈ ಒಂಜಿ ಕಾಂಬಿನೇಷನ್ ಎಂಚೊಡ್ ಪನ್ನೆ ಸಿ ಒಂದು ಒಂಜಿ ಪವರ್ಫುಲ್ ಹೀರೋ ಬೋರ್ಡ್ ಉಂದಾಂಡ ಒಂಜಿ ಪವರ್ಫುಲ್ ವಿಲನ್ ಬೋರ್ಡೆ ನಂದು ಇಂಚಿಂದ ಫಿಲ್ಮ್ಗೆ ಬೋರ್ಡೆ ಬಕ್ಕ ಪ್ರತಿಕ್ನ ಪರ್ಸನಾಲಿಟಿ ಆದುಪಡು ಪ್ರತಿಕ್ನ ವೆಯ್ಟೇಜ್ ಆದುಪಡು ಪ್ರತಿಕ್ನ ಆಕ್ಟಿಂಗ್ ಆದುಪಡು ಪ್ರತಿಯೊಂದು ಎಂಕಲ್ನ ಸಬ್ಜೆಕ್ಟ್ ಬೋರ್ಡ್ ಆಯ್ಲಕನೆ ಇತ್ತಂಡು ಎಂಕ್ ಸೆಕೆಂಡ್ ಥಾಟ್ ಇಜ್ಜಂಡು ಯಾನ್ ಫಸ್ಟ್ ಎಂಕ್ ವಿಲನ್ ಬಂದಾಗ ನಾನು ಪಂತಿನ ಬುದ್ಧರ್ ಪ್ರತೀಕ್ ದಯಪಂಡ ಪ್ರತೀಕ್ ಎಂಕ್ ಗುರ್ತಾಯಿನಿ ಒಂಜಿ ಎಂಕಲು ಕ್ರಿಕೆಟ್ ಮ್ಯಾಚ್ ಸೊ ಆ ನಿರ್ದ ಬಕ್ಕ ಒಂಜಿ ಫಸ್ಟ್ ಎಂಕ್ ಮೇಜರ್ ಅಟ್ರಾಕ್ಷನ್ ಪ್ರತೀಕ್ನ ವಾಯ್ಸ್
ಒಂಜಿ ವಾಯ್ಸ್ ಗಿಫ್ಟೆಡ್ ವಾಯ್ಸ್ ಅವು. ಸೆಕೆಂಡ್ ಎಂಕ್ ಮೇಜರ್ ಅಟ್ರಾಕ್ಷನ್ ಪ್ರತೀಕ್ನ ಪರ್ಸನಾಲಿಟಿ, ಐದು ಬೊಕ್ಕ ಪ್ರತೀಕ್ನ ಮ್ಯಾನ್ಲಿಸಮ್. ಸೊ ಆ ಮ್ಯಾನ್ಲಿಸಮ್ ಎಂಕುಲು ಯೋಚನೆ ಮಂತಿದ್ ನಂಚಿಂದ ಕ್ಯಾರೆಕ್ಟರ್ಗೆ ನೀಟ್ ಸೂಟ್ ಆನ್. ಸೊ ಐದು ಬೊಕ್ಕ ಆನ್ ಸೆಕೆಂಡ್ ಥಾಟ್ ಎದಿತ್ತಿಜಿ ಅಂಡ್ ಪ್ರತೀಕದಲ್ಲ ಎಂಕುಲು ಪಂಡದ ಕೊರ್ಪು ನಂಚಿಂದ ದಾಲೇಜ್ ಅಂಡ್ ಬಟ್ ಎಂಕುಲು ಈತ ಬನ್ನದಿತ್ತ ಒಂದು ಕ್ಯಾರೆಕ್ಟರ್ ಇಂಚ ಈ ಕ್ಯಾರೆಕ್ಟರ್ ಇಂಚ. ಸೊ ಐಕ್ ಬೋರ್ಡ್ ಐಲಕನೆ ಅಭಿನಯ ಮಂದೆ ಪ್ರತೀಕ್. ಸೊ ಇಸ್ ಅ ವೆರಿ ಗುಡ್ ಆಕ್ಟರ್. ಇದು ಒಂಜಿ ಕಾಲರ್ ಉಳ್ಳೇರು ಲಾಸ್ಟ್ ಒಂಜಿ ಕಾಲರ್ ಪಾತಿರ್ಗನೆ. ಹಲೋ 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 ನಮಸ್ತೆ ಸರ್, ಏರುಂದು? ನಮಸ್ತೆ ನಮಸ್ತೆ, ಯಾನ್ ಶರತ್ ಶೆಟ್ಟಿ ಪಾತಿರ್ನು ಬಾಂಬೆಡ್ದು. ಜಬರ್ದಸ್ತ್ ಶಂಕರ ಪ್ರತೀಕ್ ಶೆಟ್ಟಿ ಉಲ್ಲೆ ರೈಟ್ ಅತೆ ಒಂದು ಜಬರ್ದಸ್ತ್ ಜೋಡಿ ಉಂಡಾಯ್ತು. ಜಬರ್ದಸ್ತ್ ಜೋಡಿ ಉಂಡು. ಹಾ ಪಾತಿರ್ಲೆ, ಹಾ ಪಾತಿರ್ಲೆ ಸರ್ ಅಕಲ್ಡ. ಹಾ ಹಲೋ ಹಲೋ ಶರತನ ನಮಸ್ತೆ. ನಮಸ್ತೆ ನಮಸ್ತೆ. ಅಲ್ಲೇ ಉಲ್ಲೆ ಪ್ರತೀಕ್. ನಮಸ್ತೆ ಬಾಯ್. ನಮಸ್ತೆ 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 ಅಣ್ಣ ಎಂಚೊಲ್ಲಾರು? ಸೌಖ್ಯ ಸೌಖ್ಯ ಅಣ್ಣ. ಕಲ್ ರಿಲೀಸ್ ಆದ ಫಿಲ್ಮ್ ಎಲ್ಲ ರಿಲೀಸ್ ಆಂದುಂಡು ಫಿಲ್ಮ್. ಅಂದ್ ಆಲ್ ದಿ ಬೆಸ್ಟ್ ಇರೆಗ್ಲ ಬಕ ಅರ್ಜುನ್ ಸರ್ ಇರ್ಲ. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು ಸೋ ಮಚ್. ಮುಂಬೈಗ್ಲ ಬರ್ಪಾ ಸರ್, ಮುಂಬೈಗ್ಲ ಬರ್ಪಾ. ಆನ್ ಬಿಹಾಫ್ ಆಫ್ ಬನ್ಸಂಗ ಯೂತ್ ವಿಂಗ್ ನಿಕಲೆ ಮಾತರೆಗ್ಲ ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಸೋ ಮಚ್. ಮುಂಬೈ ಬರೋದಿಲ್ಲ ಬೇಗ ಹೋಗು. ಮುಂಬೈ ಎಂಕಲೆ ಒಂಜಿ ಚಾನ್ಸ್ ಕೊರ್ಲೆ ತೂವರೆ ನಿಕಲ್ನ ಮೂವಿ ಎಂಕಲ್ ಚಾನ್ಸ್ ಕೊರ್ಪಿನತ್ತ ಸರ್ ಈ ರೆಂಗ್ಲೆ ಸ್ವಲ್ಪ ಚಾನ್ಸ್ ಮಲ್ಕ ಕೊರೋಡು ರಿಲೀಸ್ ಮಾಡ್ತಾರೆ. ಮಲ್ಪುಗ ಮಲ್ಪುಗ ನಿಕಲ್ನ ಶೋ ಫುಲ್ ಮಲ್ಪುಗ ಏತುಂಡು ಬಾಂಬೆ ಪೂರಾ ಶೋ ಫುಲ್ ಮಲ್ಪುಗ. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಬಾಂಬೆ ದಕ್ಲ ತೋಳು ಬಾರಿ ಪೋರ್ಲು ಸರ್ ಏಪ ರಿಲೀಸ್ ಆಪನ್ ಬಾಂಬೆ ಬಾಂಬೆಡ್ ಐತೆ ಅಲ್ದ ಡಿಸ್ಟ್ರಿಬ್ಯೂಟರ್ ಪ್ರೇಮ್ ಶೆಟ್ಲ ಮೇರ್ಲ ಪ್ರಕಾಶ್ ಶೆಟ್ಟಿ ಸುರತ್ಕಲ್ ಮಂತದಲ್ಲೇರು ಎಂಕುಲು 2 weeks ಬೊಕ್ಕ ಅವಲು ಆಕ್ಚುಲಿ ಮಾತ್ರ ಆಲ್ರೆಡಿ ಶೋ ಬುಕ್ ಆತನೆ ನಮ್ಮ ಮುರನಿ ಪ್ರೀಮಿಯರ್ ಶೋ ಆಡತೆ. ಪ್ರೀಮಿಯರ್ ಶೋ ಒಂದು ನಮ್ಮ ರಿವ್ಯೂಸ್ ಅನ್ ಪುರ ತೂದು ಆಲ್ಮೋಸ್ಟ್ 13 shows ಬುಕ್ ಆಂಡ್ ಬಾಂಬೆ. ಅವು ಎಂಕ್ಲೆ ಕುಡಂಜಿ ಬೂಸ್ಟ್ ಅವು ಕೂಡ ಗುಜರಾತ್ ಪಾತಿರ್ದೇರು, ಗೋವಾ ಪಾತಿರ್ದೇರು, ಪೂನಾ ಬುಕ್ ಆತನ ಆಲ್ರೆಡಿ ಬುಕ್ ಆತನ. ಓಕೆ ನಲ್ಲೊಂಜಿ ಬೂಸ್ಟ್ ತಿಕ್ಕಿದನು ಸಿನಿಮಾ ಬೂಸ್ಟ್ ಇಲ್ಲ ಈ ಸಿನಿಮಾ ಯಾನುಂಡತೆ ಇವನ್ ಧೈರ್ಯ ಪಾತೇನೊಂದುಲ್ಲ ಯಾನ್ ದಾಲ ಹೂ ನಮ್ನೆದಲ್ಲ ಮುಂಜಿ ಎಂಚಿನ ಡೌಟ್ ಇಜ್ಜಂದೆ ಪಾತೆರೊಂದುಲ್ಲೆ ಯಾನ ಜನಕುಳ್ಳ ಈತೆ ಪನ್ಪಿನಿ ಎರ್ನಲ ಪಾತೆರಕ್ಕೆ ಏನಂದೆ ಈ ಸಿನಿಮಾದ ಮಿತ್ತ ಧೈರ್ಯದ ಇದು ಬಲ್ಲೆ ಈ ಸಿನಿಮಾ ನಿಕ್ಲಿಗೆ ಇಷ್ಟ ಆಪನು ಯಾನ್ ಗಡಿಗಡಿಂದೇನು ಪನ್ನೊಂದುಲ್ಲೆ ಯಾಕಂದ್ ಪಂಡ ಎಂಕುಲ್ ಮಂತಿನ ಎಫರ್ಟ್ಸ್ಗೆ ಆ ಸಿನಿಮಾ ಅಂಚನೆ ಬೈದಂಡೆ ಜನಕ್ಲೆಗೆ ಇಷ್ಟ ಆಪಿಲ್ಲಕನೆ ಬೈದರು. ಅತ್ತ ಸರ್ ವೈರ್ದ್ಲ ಪ್ರೊಡ್ಯೂಸರ್ ಹ್ಯಾಪಿ ಅಂಡ ಬೊಕ ಬಾಕಿ ದಕ್ಲ ಪುರ ನಿರರ್ಗಳವಾದಿ ಪೋಲಿ ದಾಪಂಡ ಪ್ರೊಡ್ಯೂಸರ್ ಬಾರಿ ಖುಷಿ ಇಲ್ಲ ಪಂಡತೆ ಅವನ ನೆನಪು ಏನೇ ನಿಜವಾದ ದಟ್ 34 ದಿನ ರಡ್ ಶೇಡ್ ವರ್ಕ್ ಮಾಡ್ಬಿಡ್ತಾನೆ ಕಂಟಿನ್ಯೂ ಶೂಟಿಂಗ್ ಈಜಿನ ಬ್ರೇಕ್ ಕೊರ್ದು ಪುರ ಮಾಡ್ಬಿಡ್ತಾನೆ ಅವಳ 14 ದಿನ ಇಟ್ಟು ಫೈಟ್ ಕಂಟಿನ್ಯೂ ಮಂತದೆ ದಯಮಾಡಿ ಫುಲ್ ಕಂಪ್ಲೀಟ್ ಎಂಗ್ಲೆ ಫುಲ್ ಸಪೋರ್ಟ್ ಆದ ದಯಮಾಡಿ ಬಜೆಟ್ ತುಳುಕು ಏತ್ ಬಜೆಟ್ ಲಿಮಿಟೆಡ್ ಬಜೆಟ್ ಮಂತ್ಪಡ ಆ ಬಜೆಟ್ ವರ್ಕೌಟ್ ಮಂತದ ಮಂತದೆ ಎನಕಾಡಿ ಫಸ್ಟ್ ಸ್ಟಾರ್ಟಿಂಗ್ ಬತ್ತಲಾಗನೆ ಮಂಡೆ ಎಂಗ್ಲೆ ಫುಲ್ ಸಪೋರ್ಟ್ ಎಂದಿಟ್ಟು ಅರ್ಜುನ್ ಸರ್ ಏತ್ ಬಜೆಟ್ ಇಂದ ಕೇಂದ್ರ ಬಲ್ಯ ಈ ಪಿಕ್ಚರ್ ತೂದು ಈರೆ ಪನೋಡು ಈರೆ ಒಂಜಿ ಏನದು ಪ್ಲೇಂದಿಕ್ಕೆ ಏತಾದು ಓಕೆ ಸರ್ ಇತ್ತೆ ಫೈನಲ್ ಅದು ಎಲ್ಲ ರಿಲೀಸ್ ಆವಂದುಂಡತೆ ಸಿನಿಮಾ ಜನಕ್ಕಳ್ಳದ ಆದ ಪನ್ಪರ ಜನಕಲು ಮೂಲೆಂಕ್ಲೆಗ್ ಬಿಗ್ ಸಿನಿಮಾ ಬೊಕ್ಕ PVR ಸಿನಿ ಪೊಲೀಸ್ ಈ ಥಿಯೇಟರ್ಗೆ ಬತ್ತದ ಪಿಕ್ಚರ್ ತಗೋಡ ದಯಮಾಡಿ ಯಾನ್ ಬಿಗ್ ಸಿನಿಮಾ ಪಾತಿರ್ದೆ ಲೋಕ್ ಒಂದು ಎಂಕ್ಲೆಗ್ ಸಿಂಗಲ್ ಸ್ಕ್ರೀನ್ ತಿಕ್ಕಂದಿನ ಹೇಳಿದ್ರೆ ಬಿಗ್ ಸಿನಿಮಾಡು ಸೋಮವಾರದ ಬೊಕ್ಕ ಸೋಮವಾರದ ಗುರುವಾರದ ಮುಟ್ಟ ಕಾಣದ ಶೋಟು ಟಿಕೆಟ್ ರೇಟ್ಲ ಕಡಿಮೆ ಮನ್ಪೇರು ಜನಕ್ಲೆಗೋಸ್ಕರ ಬೊಕ್ಕ ಎಂಕ್ಲೆಗ್ ಉಡುಪಿಡ್ಲ ಅಂಜನೆ ಉಡುಪಿಡ್ ಆಶೀರ್ವಾದ ಓಡಾಪುಣಕ್ಲು ಮಣಿಪಾಲ ಐನಾಕ್ಸ್ ಬೊಕ್ಕ ಬಿಗ್ ಸಿನಿಮಾ ಉಂಟು ಮಾತೆರ್ಲ ಎಂಕ್ಲೆ ತೂದು ಎಂಕ್ಲೆಗ್ ಸಪೋರ್ಟ್ ಮನ್ಪಡ್ದೆ ಬೇಡ ಈ ತರ ಅಕ್ಲು ಪ್ರತಿ ಅಕ್ಲು ಎಂಚಿನ ಕೇಂದ್ರ ಅವಿನ ಈ ಪಿಕ್ಚರ್ ಮಂದದ ಅಕ್ಲು ಏಪಲ ಕೇಂದ್ರ ನಿಗಲ್ ರೆಗ್ಯುಲರ್ ಪಿಕ್ಚರ್ ಬಿಡುದು ಬೇತೆ ಪ್ಯಾಟರ್ನ್ ಮನ್ಪ್ಲೆ ಆ ಪ್ಯಾಟರ್ನ್ ಹೊಸತ್ ತರ ಎಂಗ್ಲು ಮಂತದ ಅವೇನು ಅಕ್ಲು ತೂದು ಎಂಕ್ಲೆ ಸಪೋರ್ಟ್ ಮನ್ಪಡು. ಪ್ರತೀಕ್ ಸರ್ ದಾದ ಮನ್ಪರ್ ಒಂದು ಸ್ಪೆಕ್ಟಾಕ್ಯುಲರ್ ಫಿಲ್ಮ್ ಔಟ್ ಆಫ್ ದ ಬಾಕ್ಸ್ ಥಿಂಕಿಂಗ್ ಬೊಕ್ಕ ಒಂಜಿ ಪ್ಯಾಕೇಜ್ ಉಂಡು ಪೂರ ತಲ ಬ್ಯಾಲೆನ್ಸ್ ಉಂಡು ಕಾಮಿಡಿ ಆಕ್ಷನ್ ರೊಮ್ಯಾನ್ಸ್ ಡ್ರಾಮಾ ಪೂರಾಲ ಉಂಡು. ಸೊ ನಿಕ್ಲಿಕ್ ಡಿಸಪಾಯಿಂಟ್ಮೆಂಟ್ ಆಪಿನ ಓಲ ಸ್ಕೋಪ್ ಇಜ್ಜಿ ನೆಟ್ ಓನ್ಲಿ ಸ್ಯಾಟಿಸ್ಫ್ಯಾಕ್ಷನ್ ಹ್ಯಾಪಿನೆಸ್ ಆ್ಯಂಡ್ ಒಂಜಿ ವಿಜುವಲ್ ಟ್ರೀಟ್ ಇತ್ತಿಲ್ಲಕ್ಕೆ ಒಂದು ಫಿಲ್ಮ್. ಸೊ ಎಲ್ಲ ರಿಲೀಸ್ ಆವೊಂದುಂಡು ಎಂಕುಲ್ ಜಾಸ್ತಿ ಎಲ್ಲ ಬಂದ್ಪೂಜ ಎಲ್ಲ ನಿಕುಲ್ ಥಿಯೇಟರ್ಸ್ಗೆ ಬಲೆ ರಾಜೇಶ್ ಅನ್ನ ಪನಿ ಲೆಕ್ಕ ಕೊಡಿ ಕಡೆ ರಿಲೀಸ್ ಆವೊಂದುಂಡು. ಸೊ ನಿಕುಲ್ ಗೋಡಿ ಆನ್ ನಿಯರೆಸ್ಟ್ ಥಿಯೇಟರ್ ಆ್ಯಂಡ್ ವಾಚ್ ಜಬರ್ದಸ್ತ್ ಶಂಕರ್ ಆ್ಯಂಡ್ ಎಂಕ್ಲಿಗೆ ಸಪೋರ್ಟ್ ಮಲ್ಪಲೆ. ಅರ್ಜುನ್ ಸರ್ ಯಾನ್ ತುಲೆ ಈತೆ ಪನ್ಪೆ ಎನ್ನ ಮಂತಿನಂಚಿಂದ ಪ್ರತಿ ಒಂಜಿ ಸಿನಿಮಾಗ್ಲ ಕಲಾಭಿಮಾನುలు ಏನನ್ನು ಬುಡ್ದು ಬರ್ತಿದ್ದೀರಿ ಒಂಜಿ ಈತೆಲ್ಲ ಕಲಾವಿದ ನೆತ್ತಿನ ಎರ್ದಿತ್ತೆ ಒಂತೆ ಎಂಕ್ ಪ್ರೋತ್ಸಾಹನೆ ಕೊರ್ದು ಏನನ್ನು ಬೆಳೆಪೊಂದುಲ್ಲೇರು ಎಂಕ್ ಆತ ಮೋಕೆ ಕೊರೊಂದುಲ್ಲೇರು ಈ ಸಿನಿಮಾ ಯಾನ್ ಧೈರ್ಯಡ್
ಅಕ್ಲೆಗ್ ಭರೋಸೆ ದಿದ್ದು ಪನೊಂದುಲ್ಲೆ ಎಂಕಲ್ನ ಸಿನಿಮಾ ಜಬರ್ದಸ್ತ್ ಶಂಕರ ನಿಕ್ಲೆಗ್ ಒಂಜಿ ಈತ್ ಒಂಜಿ ಮಟ್ಟಗ್ಲ ಬೇಜಾರ್ ಕೊರ್ಪುಚ್ಚಿ ನಿಕ್ಲು ಬತ್ತಿನೇಕ್ ಅಲ್ಪ ಕಾಸು ಕೊರ್ದು ತೂಯಿನೇಕ್ ನಿಕ್ಲೆಗ್ ಪ್ರಾಪರ್ ಎಂಟರ್ಟೈನ್ಮೆಂಟ್ 100% ಪೈಸಾ ವಸೂಲು ಸಿನಿಮಾ. ಸೊ ದಯಮಂತದ ನಮ್ಮ ತುಳುನಾಡದ ಕಲಾಭಿಮಾನಿಗಳು ಪ್ರತಿ ವರಿಲ ಅವಳೊಂದು ರಿಲೀಸ್ ಆತಿನ ಟೈಮ್ ಬಾರಿ ಎಡ್ಡ ಟೈಮ್ ಪ್ರತಿ ವರಿಲ ಫೆಸ್ಟಿವಲ್ ಆದೈತೆ ಒಂಜಿ ಮಾತೆಲ್ಲ ಒಟ್ಟುಗು ಸೇರ್ನಂಚಿಂದ ಒಂಜಿ ತಿಂಗೋಲೊಂದು ಪೂರ ನಮ್ಮ ಬಾಂಬೆ ದಾವದಾಕಲು ಮಾತೆಲ್ಲ ಬರ್ಪಿನಂಚಿಂದ ತಿಂಗೋಲು ಮಾತೆಲ್ಲ ಸೇರ್ದು ನಮ್ಮ ಜಬರ್ದಸ್ತ್ ಶಂಕರ ಸಿನಿಮಾ ತೂಲೆ ನಿರ್ಮಾಪಕ ಅವು ಯಾನ್ ಏಪಲ ಪನೊಂದು ಬೇದೆ ಸ್ಟಾರ್ಟಿಂಗ್ ಹಿಡಿದೆ ಪನೊಂದು ಬೇದೆ ಒಂದು ಎಂಕಲ್ನ ಸಿನಿಮಾ ಒಂದು ನಮ್ಮ ಸಿನಿಮಾ ನಮ್ಮ ತುಳುನಾಡದ ಸಿನಿಮಾ ನಮ್ಮ ತುಳು ಅಪ್ಪೆ ಭಾಷೆದ ಸಿನಿಮಾ ಬೇತೆ ತರ ತೂಪಾದಿನ ಹತ್ರ ನಿಖಲನೆ ಫಿಲ್ಮ್ ಆಕಲ್ ಪಂತಿನೇ ಡಿಫರೆಂಟ್ ಆದ ಒಂದು ಸಿನಿಮಾ ಬೋರ್ಡ್ ಒಂದು ಪನಂತರ ಅಂಚಿನ ಒಂಜಿ ಸಿನಿಮಾ ನಿಕಲ್ ಕೊಡ್ತಾರೆ ಅಫ್ ಕೋರ್ಸ್ ಜನಗಳು ಕೈ ಬುಡಾಯರ್ ಪಂದು ಯಾಲ್ನ ಒಂಜಿ ನಮ್ಮೊಂದಲ್ಲೇ ಅಂಚನೆ ನಿಕುಲ್ಲ ಕಾರ್ಯಕ್ರಮ ಬರ್ತದೆ ಇದು ಬರ್ತ ಪಾತೆರಿಯರು ಅರ್ಜುನ್ ಸರ್, ಪ್ರತೀಕ್ ಸರ್, ಅಂಚನೆ ರಾಜೇಶ್ ಕುಡ್ಲ ಸರ್, ಕಾಪಿಗಡ್ ಸರ್ ಬಿದ ಇಲ್ಲರು. ಓಕೆ ಮಾತು ರೆಗ್ಲಾ ಸೊಲ್ಮೇಲೆ ಸಂದರ್ಭದಲ್ಲಿ ಥ್ಯಾಂಕ್ ಯು ಜಬರ್ದಸ್ತ್ ಶಂಕರೆ ಎಲ್ಲೆ ನವೆಂಬರ್ ಎನ್ಮ ಸಿನಿಮಾ ಥಿಯೇಟರ್ಗೆ ಬರಂದಿಲ್ಲ ನಿಕಲ ಕೈತಲ್ಲ ಥಿಯೇಟರ್ಗೆ ಜಬರ್ದಸ್ತ್ ಶಂಕರೆ ಎಲ್ಲೆ ಸಿನಿಮಾ ಡಿಪ್ ಎಸ್ ಎಂಚ ಉಂಡು ಮೂವಿ ಪಂಡದು ನಿಕುಲ್ ಥಿಯೇಟರ್ ಪೋತು ಓಡು ಮಾತೆರ್ಲ ಪಂಡರು ಎಂಚ ಇಪ್ಪುಣು ಪಂಡದು ನಿಕ್ಲೆ ಮಾತೆರಗ್ಲ ಸಿನಿಮಾದ ಒಂಜಿ ಬಗ್ಗೆ ಐಡಿಯಾ ಗೊತ್ತಿಪ್ಪುಂದೆನಿದೆ ಆಲ್ರೆಡಿ ಟೀಸರ್ ಟ್ರೈಲರ್ ತೂದು ಮಾತೆರಗ್ಲ ಇಷ್ಟ ಆತನ ಮ್ಯೂಸಿಕ್ ಎಸ್ಪೆಷಲಿ ಪರೋಡ ಮಸ್ತ್ ಇಷ್ಟ ಆತನ ಸೊ ಅಂಚಾದ ಎಲ್ಲೆ ಥಿಯೇಟರ್ ಪೋದು ಸಿನಿಮಾನ್ ತೂಲೆ ಸಿನಿಮಾಗ ನಲ್ಲಾತ ಪ್ರೋತ್ಸಾಹ ಮಲ್ಪುಲೆ ನಮ್ಮ ಸಿನಿಮಾ ಅಂದು ಪಂಡರೆ ನಮ್ಮ ಸಿನಿಮಾ ಪಂದದೆ ನಮ್ಮ ಮಾತೆರ್ಲ ತೂಕ ಮಾತೆರ್ಲ ಸಪೋರ್ಟ್ ಮಲ್ಪುಗ ಪನೊಂದು ನಿರಂತರ ಸುದ್ದಿ ಬೊಕ್ಕ ಮನೋರಂಜನೆಗೆ ತೂವೊಂದಿಪ್ಪುಲೆ ನಮ್ಮ ಕುಡ್ಲ ನ್ಯೂಸ್ 24/7 ವಿಶ್ವಾಸದ ಪ್ರತಿಬಿಂಬ.